ನಮಸ್ಕಾರ. ಅಡ್ಡಂದ ಗೆಲ್ಲು ನುರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜಿ ಸಯ್ಯುಂಗುಳೇನಗ ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರ್ನಗ ಸತ್ಯತ್ತಿನಾಯ ಒತ್ತುದು ಬಾಯಿತ್ತಿನಾಯ ಬೆಳಗನಗ ಗಟ್ಟೊಡು ಸಿರಿಮಿಡಿ ಸಮುದ್ರೊಡು ಸಿರಿಪಾದ ಆನ ತರೆಡ್ದು ಪೊಣ್ಣನೇರಿಕು ನಾಲ್ಕಾರು ನಡೆಡ್ದು ಎರಡು ಕಾರು ನರಮಾನೆ ವರೆಮುಟ್ಟೋ ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳುಕುಳ್ಳಾದ ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಕಾರಣಿಕದ ಸತ್ಯುಳೆಗೆ ನಮ್ಮ ಬೆತೆ ಒರುಟು ಸೇವೆಲೆನು ಕೊರೊಂದು ಬತ್ತ ಅವು ಪರ್ಬಾದಿಪು ಚೌತಿಯಾದಿಪು ತಂಬಿಲಾದಿಪು ಸಂಕ್ರಾಂತಿ ಆದಿಪು ಹೋಮ ಆದಿಪು ನೇಮ ಆದಿಪು ಜಾತ್ರೆ ಆದಿಪು ಉತ್ಸವ ಆದಿಪು ಬೆತೆ ಒರುಟು ನಮ್ಮ ಶಕ್ತಿಯಾನುಸಾರ ನಮ್ಮ ಭಕ್ತಿಯಾನುಸಾರ ದೈವದೇವರನ ಆರಾಧನೆ ಮಲ್ತೊಂದು ಅಕ್ಲಿಗೆ ಈ ಸೇವಾದಿ ಕೈಂಕರ್ಯ ನಮ್ಮ ನಡಪ ಒಂದು ಬತ್ತ ಅಂಚಿತ್ತಿನ ದೈವದೇವರಿಗೆ ಇಂಚಿತ್ತಿನ ಉತ್ಸವ ನೇಮ ನಡಾರಿ ಒಂದೇನು ಪೂರ ಕೊರಡುಂದಂಡ ಐಕೊಂಜಿ ಕಲ ಆ ಕಲನೇ ದೈವದ ಕಲ ಅಂದು ಪಂಡೊಂದು ಬತ್ತ ಈ ದೈವದ ಕಲಟ್ಟು ಆ ಸತ್ಯ ದೈವಳನ್ನ ಸೇವೆ ಮಲ್ಪೆರೆ ಒಂಜಾತು ಚಾಕಿರಿ ವರ್ಗ ನಮ್ಮ ಹಿರಿಯಾಕರು ನಿರ್ಮಾಣ ಮಲ್ತೊಂದು ಬತ್ತೇರು ಅಂಚಿತ್ತಿನ ಚಾಕಿರಿ ವರ್ಗ ಇನಿ ಬಾರಿ ವಿಶೇಷವಾದ ನಿಸ್ಪೃಹರಾದ ದೈವಳನ್ನ ಸೇವೆ ಪಂಪನ ಹೊರಟು ಅವೇನು ನಿರಂತರವಾದ ಮಲ್ತೊಂದು ಬರ್ತದೆ ಆ ದೈವಳನ್ನ ಅನುಗ್ರಹರ್ದಾವರ ಇಡೀ ನಮ್ಮ ತುಳುನಾಡಿಗೆ ನೆಮ್ಮದಿ ಬರ್ಪುನಲ್ಕ ಆಕಲ್ನ ಬದುಕನ್ನು ಗಂಧದೋಪಾದಿಡು ತರೆತಿದ್ದೇರು ಅಂಚಿತ್ತಿನ ದೈವದ ಕಲತ ಬಗ್ಗೆ ಜನಮಂದಿಗೆ ತೆರಿಪವಡು ತನ್ಮುಖೇನ ದೈವದ ಕಲತ ಕಷ್ಟ ನಷ್ಟ ಬೇನೆ ಬೆಸರು ನೆತ್ತ ಬಗ್ಗೆ ನಮ್ಮ ಚರ್ಚೆ ಮಲ್ತೊನಡು ದೈವದ ಕಲಟ ಆಯಿನಂಚೆತ್ತನ ವ್ಯತ್ಯಾಸಲಿನ ನಮ್ಮ ತುಳಿಪು ಕೊರಡು ಅವೇನು ತಿದ್ದುಪಡಿ ಮಲ್ಪಡು ಪಣಪನ ಮಲ್ಲ ಉದ್ದೇಶದವರ ನಮ್ಮ ಟಿವಿ ಈ ಲಾಕ್ಡೌನ್ದ ಸಂದರ್ಭಡು ವಿಶೇಷವಾದ ಕಲಾವಿದರ್ನ ಒಂಜಿ ಸಂದರ್ಶನದ ಹೊರಟು ಇಲ್ಲಲು ಕುಲ್ದಿನ ಕಿಲೆಗಲ ಒಂಚೂರು ಗೇನದ ಬಡವನ ಅರಪೈರೆ ಅವಕಾಶ ಆವಡು ಪನ್ಪನ ನಿಲೆಟ್ಟು ಕಟ್ಟಿನಂಚಿತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಡು ತುಳುನಾಡಿಡೆ ವಿಶೇಷವಾದ ಅಪ್ಪೆ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭಡು ಮಾಯಕದ ಹೊರಟು ಉಂಡಾದ ಕೌಡೂರ ಬೊಮ್ಮನ ಅಮ್ಮೆ ಎಂದು ಸಂಕಲ್ಪ ಮಲ್ತೊಂದು ತುಳುನಾಡದಾದ್ಯಂತ ಊರುಗು ದಾತೆ ಮಾರಿಗು ದೂತೆ ನಂಬಿನ ಆಕಲೆಗೆ ವೈದ್ಯನಾಥೆ ಆದ ಮೆರವೊಂದು ಬತ್ತನಂಚಿತ್ತನ ಕಾರ್ಣಿಕದ ದೈವರಾಜೆ ಬಬ್ಬುಸ್ವಾಮಿನ ಒಂಜಿ ಕಲ ಅವು ಕಂಬೆರ್ಲ ಕಲ ಆ ಮಾಮಲ್ಲ ಕಾರ್ಣಿಕದ ಕಲೆ ನಿಲೆತ ನೆಲ ಅಂಚಿತ್ತಿನ ನೆಲಟ್ಟು ತುಳುನಾಡು ಮಾತ ದೈವಳ್ನ ಒಂಜಿ ನೇಮ ನಡಪುಂಡಾಂಡ ಅವಳು ಆಯಾಯ ಕಲಕು 14 ವರ್ಗದ ಕಲಿಪೇರು ಅಂಡ ಇಡೀ 14 ವರ್ಗದ ಚಾಕಿರಿನಿ ಮಲಪುನಂಚಿತ್ತಿನ ಏಕೈಕ ಸಮುದಾಯ ಇತ್ತಂಡ ಅವು ಮುಂಡಾಲ ಸಮುದಾಯ ಆ ಮುಂಡಾಲ ಸಮುದಾಯದ ಅಕುಲು ತನ್ಕಲ್ನ ಅಪ್ಪೆಗೆ ಸಮಾನವಾಗಿ ನಂಚುತ್ತಿನ ಧರ್ಮ ದೈವಳ್ನ ಪ್ರತಿ ಒಂಜಿ ಚಾಕಿರಿನ ತನ್ಕುಲೆ ಮಲ್ಪೇರು ನೇಮ ಕಟ್ಟು ನಾವೇನು ಒಂಜಿ ಬುಡ್ದು ಬಕ ಪ್ರತಿ ಒಂಜಿ ಚಾಕಿರಿನ್ಲ ಇಂಚಿತ್ತಿನ ಈ ಮುಂಡಾಲ ಸಮುದಾಯದ ಕುಲು ಒವೇ ಕಾರಣಗೂ ನೂಲದಾತ ನುಗುತೆ ಬಾರದಾತ ಕೋರೆದಾಂತ ನಲ್ಕ ದೈವ ಕಟ್ಟಿಗೆ ಚ್ಯುತಿ ಬರಂದ ನಲ್ಕ ದೈವ ಅವೇನು ಪುಗೆಲ್ಡತ್ತು ದೈವನು ತರೆಟ್ಟು ತುಂಬೊಂದು ನಡಪುನಂಚಿತ್ತಿನ ಒಂಜಿ ಜನಾಂಗ ಇತ್ತಂದಂಡ ಅವು ಮುಂಡಾಲ ಸಮುದಾಯ ಅಕುಲ ಆರಾಧನೆ ಮಲ್ತೊಂದು ಬರ್ಪನ ಅಪ್ಪೆ ಕೋರ್ದಬ್ಬನ ಕಲ ಅವು ಎಂಚ ಪಣಪನೆತ್ತ ಬಗೆಟ್ ನಮ್ಮ ಅಂಜಾತು ತುಳಿಪು ಕೊರ್ರೆ ಬೋಡದು ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ಲತ್ತು ಪ್ರಾಯದ ಜವಣೆ ಇನಿ ಮಧ್ಯಸ್ಥೆ ಆದ ದೈವದ ಕೊಡಿಯಟ್ಟು ಮಧ್ಯಸ್ಥೆ ಆದ ಪಾತಿರ್ನವು ದೈವದ ಪರಿಪೂರ್ಣ ಚರಿತ್ರೆಯನ್ನು ತೆರೆದು ಆ ಕಟ್ಟುಪಾಡಿನ ನಮ್ಮ ಬದುಕಡ ರೂಢಿಸ ಒಂದು ಪಾಲಿಸ ಒಂದಿಪ್ಪುನಂಚಿತ್ತಿನ ಪ್ರಶಾಂತ್ ಮಧ್ಯಸ್ಥರು ನಮ್ಮೊಟ್ಟಿಗುಳ್ಳೇರೆ ರಾಜೇಶ್ ಮಧ್ಯಸ್ಥರು ನಮ್ಮೊಟ್ಟಿಗುಳ್ಳೇರೆ ಅರೆನ ಮೋಕೆಡಿ ಎದ್ಕೊಳೋದಿಲ್ಲ ನಮ್ಮೊಟ್ಟಿಗೆ ರಾಜೇಶ್ ಉಳ್ಳೇರೆ ಅಂಚನೆ ಇನಿ ಕೋರ್ದಬ್ಬು ದೈವದ ಪಾತ್ರೆ ಆದಿತ್ತೊಂದು ಇನಿ ಕೇವಲ ನೇಮ ನಡತಿ ನಡೆದು ಬೊಕ್ಕೋ ಅವು ತಡಪೆದ ಬುಳ್ಳಿ ಆದಿಪ್ಪು ಅತಂಡ ಅಗೆಲ ಆದಿಪ್ಪು ತಂಬಿಲಾದಿಪ್ಪು ಪರ್ವ ಆದಿಪ್ಪು ಪ್ರತಿ ಒಂಜಿ ಸಂದರ್ಭಡ್ಲ ಕೋರ್ದಬ್ಬೇ ಸಾಕಾರ ಆದ ಜನಕುಲ್ನ ಕಷ್ಟೋನು ಕರಿತದು ಇಷ್ಟೋನು ಕೊರಿಯರೆ ಇನಿ ಪಾತ್ರಿನ ಹೊರಟು ಬರ್ತದು ವಿಶೇಷವಾದ ಜನಕುಲ್ನ ಮಾತ ಕಷ್ಟೊಳೆನ ಪರಿಹಾರ ಮಲ್ಪೆರೆ ಇಂಬು ಕೊರ್ಪು ನಲ್ಕ ತನನೇ ತಾನು ತೊಡಗಿಸ ಒಂದು ಬತ್ತನಂಚಿತ್ತಿನ ಈ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಒಂಜಿ ಪ್ರಖ್ಯಾತ ಪಾತ್ರೆಡು ಒರಿಯಾಯಿನಂಚಿತ್ತನ ಗೌರವಾನ್ವಿತ ಪ್ರಶಾಂತ್ ಪಾತ್ರೆಲು ನಮ್ಮೊಟ್ಟಿಗುಳ್ಳೇರೆ ಅರೇನು ಇಲ್ಲೆಸಿಗೆ ಮೋಕೆಡಿ ಎದ್ಕೊಳೋದಿಲ್ಲ ವಿಶೇಷವಾದ ನಮ್ಮ ಕಂಬೆರ್ಲ ಕಲಾದಿಪ್ಪು ಕೋರ್ದಬ್ಬು ಕಲಾದಿಪ್ಪು ಈ ಕಲಟ್ಟು 14 ಪಣಪುನಂಚಿತ್ತನ ಸಂಖ್ಯೆಗೆ ಬಾರಿ ವಿಶೇಷವಾಯಿನಂಚಿತ್ತನ ಮಹತ್ವ ಉಂಡು ಐಟು 14 ಬರಿ ಉಂಡು 14 ಕಟ್ಟುಂಡು ಅಂಚೆನೆ 14 ಯಜಮಾನಿಕೆದ ಸ್ಥಾನಮಾನ ಉಂಡು ಐಟ್ ಗುರಿಕಾರೆ ಪಣಪುನಂಚಿತ್ತನ ಸ್ಥಾನದೆತ್ತೊಂದುಂಡ್ಲ ಐಕುಲ ವಿಶೇಷವಾಯಿನಂಚಿತ್ತನ ಕಟ್ಟುಪಾಡುಲುಂಡು ಅಂಚಿತ್ತಿನ ಮಾತ ಕಟ್ಟುಪಾಡಲೆಗೆ ತರೆ ಕೊರ್ದು
ದೈವದ ನಿಯಮಗಳಿಗೆ ಪೂರ ಮನಸ್ಸು ಕೊರ್ದು ನಡಪನಂಚಿತ್ತಿನ ಒಂಜಿ ಗುರಿಕಾರ್ಯರು ಗೌರವಾನ್ವಿತ ಹೊನ್ನಯ್ಯ ಗುರಿಕಾರ್ಯರು ಆರ್ ನಮ್ಮೊಟ್ಟಿಗುಳ್ಳೇರು. ಆತ್ಮೀಯ ವೀಕ್ಷಕ ಬಂದುಳೆ ಮುಗುಳ ಮಾತಿರಡ್ಲ ಊರುಗುದಾತೆ ಮಾರಿಗುದೂತೆ ವೈದ್ಯನತೆ ಆಯಿನಂಚಿತ್ತಿನ ಕೋರ್ದಬ್ಬು ಕಲತ ಬಗ್ಗೆ ತುಳುನಾಡದ ದೈವಾರಾಧನೆದ ಬಗ್ಗೆ ಆಚಾರ ವಿಚಾರದ ಬಗ್ಗೆ ಚರ್ಚೆ ಮಲ್ಪುಗ ನಿಕಲು ಮಾತಿರಲ ಲೆಪ್ಪು ಕೊರ್ಲೆ 08244141117 ನೆಕ್ ಕರೆ ಕೊರ್ಲೆ ಮುಗುಳ ಪಾತಿರ್ಗ ಒಂಜಾತ್ ದೈವಾರಾಧನೆದ ತುಳಿಪು ಕೊರಕ ಬಲೆ ನಮ್ಮ ಮುಗುಳ ಮಾತಿರಲ ಪಾತಿರಂದ ಬರಕ ಗೌರವಾನ್ವಿತ ಹೊಣ್ಣಯ್ಯ ಗುರಿಕಾರ್ರೆ ಇನಿ ಕೋರ್ದಬ್ಬು ಕಲ ಕಂಬೇರ್ಲೆ ಕಲ ನಮ್ಮ ತೂಂದುಳ್ಳ ರಾಮೇಶ್ವರರ್ದು ನೀಲೇಶ್ವರರ್ದು ಅಂಕೋಲವರೆ ಮುಟ್ಟ ತುಳುನಾಡುದಾದ್ಯಂತ ಸಾಧಾರಣ ಎನ್ನಲೆಕ್ಕೊಡು 1,000 ಮಿತ್ತು ಕೋರ್ದಬ್ಬು ದೈವದ ಕಲಕುಲಲ್ಲ. ಈ ಕೋರ್ದಬ್ಬು ದೈವದ ಕಲಕಲಿಡು ಯಾನು ತೂಪನೆ ಇನಿವರೆ ಮುಟ್ಟ ಅಲ್ತ ಕಟ್ಟಿಗೆ ವ್ಯತ್ಯಾಸ ಆತಂಡು ಚ್ಯುತಿ ಬತ್ತಂಡು ಅತ್ತಂಡ ಐತುಳೆ ಚಾಕಿರಿಗೆ ಜನ ಕೊರತೆ ಆತಂಡು ಪನ್ಪನವು ಇನಿವರೆ ಮುಟ್ಟ ನಮ್ಮ ಓಲ್ಲ ಕೇಂತನ ವೆಚ್ಚಿ ಇನ್ನು ಚಾಕಿರ್ದ ಇಜ್ಜಂದೆ ಕಸುಬು ಬಾಕ್ಯಾಂಡಿಗೆ ಅವು ಬಾಕ್ಯಾಂಡಿಗೆ ಪಣಪನಂಚಿತ್ತನ ಕಟ್ಟುಪಾಡಜ್ಜೆ ಅಂಚಿತ್ತಿನ ಈ ಕೋರ್ದಬ್ಬು ದೈವದ ಕಂಬೆರ್ಲು ದೈವಳ್ನ ಈ ಪುಣ್ಯ ಸಾನ್ನಿಧ್ಯದ ಒಂಜಿ ಗುರಿಕಾರ್ಯ ಅದು ಇನ್ನ ಬದುಕಡು ಒಂಜಿ ಅವಕಾಶ ತೆಗೆದಂಡು ಏನು ಪನ್ಪಿನ ಭಾಗ್ಯ ಅಂತ ಅಂಚಿತ್ತನ ಅವಕಾಶ ತೆಗೆದಂಡು ಈ ಗುರಿಕಾರ ಸ್ಥಾನಗೂ ಈರು ಏತು ಸಮಯದಿಂಚ ಬೈದಾರೆ ಐಡ್ದು ಬೊಕ್ಕ ಈ ಗುರಿಕಾರ ಸ್ಥಾನದ ಒಂಜಿ ಜವಾಬ್ದಾರಿದಾದ ಗುರಿಕಾರ ಸ್ಥಾನದ ಜವಾಬ್ದಾರಿದಾದ ಈ ಗುರಿಕಾರ ಸ್ಥಾನ ತಿಕ್ಕೊಡಂದ ನಿಖಲ್ನ ಕಟ್ಟು ಕ್ರಮ ಕುಲದಾದ ನೆತ್ತ ಬಗೆಟೀರು ತೆರಿಪವಡು ಮುಖ್ಯವಾದ ನಮ್ಮ ಕೋರ್ದಬ್ಬು ದೇವಸ್ಥಾನದ ಕಲಟು ಇದು ಪಲ್ಲಕನೆ ಗುರಿಕಾರ ಸ್ಥಾನ ತಿಕ್ಕೊಡುದಂಡವು ಸಾಧಾರಣ ರೂಪಡು ತಿಕ್ಕುಜವು ಒರಿ ಗುರಿಕಾರ್ಯ ಜೀವಂತವಾದ ಉಪ್ಪುನಟ ಕುಡೋರಿಯನ್ನು ಗುರಿಕಾರ್ಯ ಮಲ್ಪುನ ಪ್ರಶ್ನೆನೇ ಒರಿ ಗುರಿಕಾರ್ಯ ಆದಿತ್ಯರಂದಂಡ ಆರ ಬದುಕದಿಪ್ಪುನಗ ಅಂದು ಆರಿಗೆ ಆರೋಗ್ಯ ಸರಿ ಇಜ್ಜಿಡ ಆರೋಗ್ಯ ಸರಿ ಇದ್ದಿಲ್ಲ ಆರು ಅರೇನು ರಡ್ಡನೆ ಗುರಿಕಾರ್ಯ ಬಂದು ಮಲ್ಪೇರು ಆಂಡಲ ಶಾಸ್ತ್ರೋಕ್ತ ಬಂಡ ದೈವ ಒಪ್ಪಿದ್ದು ಮಲ್ಪೋಡಪ್ಪನು ಓವ್ಲ ಒತ್ತು ಗುರಿಕಾರ್ಯ ಎಂದು ಮಲ್ಪೇರು ಒತ್ತು ಗುರಿಕಾರ್ಯ ಆದ ಮಲ್ಪೊಲ್ಲಿ ಅತ್ತಂದೆ ಗುರಿಕಾರ ಸ್ಥಾನ ಬರೋಣಂಡ ಆರ್ನ ದಿನ ಅದು ಬಾರೆ ಮಗರಂದೆ ಕುರ್ಲೆಗು ಕೊಡಿ ಕಟ್ಟಿನ ಕ್ರಮ ಅದ್ಭುತ ಒಂಜಿ ರಡ್ಡನೆಂಚ ಬಂಡ ಒವೇ ಗುರಿಕಾರನ ನೇಮಕ ಮಲ್ಪುನುಂದಾಂಡ ಕೋರ್ದಬ್ಬನ ದೇವಸ್ಥಾನೋಡು ನೇಮಕ ಮಲ್ಪುನಾಂಡ ಸುರೂಟು ಗ್ರಾಮ ಒಪ್ಪೋಡು 19 ಮಲ್ಪಲ್ಲಮ್ಮ ತುಳುಟು ಪಾತ್ರ 19 ಒಪ್ಪೋಡು 19 ಒಪ್ಪಿ ಬಕ್ಕ ತೀರ್ಮಾನ ಆಯ್ ಬಕ್ಕ ಅವನು ಸ್ವಾಮಿಂಡ ಬಬ್ಬು ಸ್ವಾಮಿಂಡ ದರ್ಶನೋಡು ಬರ್ಪಾದು ದರ್ಶನೋಡು ಬರ್ಪಾದ ಆ ಕ್ಷೇತ್ರೋಡು ಓ ಪಾವಿತ್ರತೆ ಉಂಡು ಇಂಥ ಉದಾಹರಣೆ ಎಂಕ್ಲೆ ಬಾಬು ಗುಡ್ಡಡು ರಡ್ಡು ದೈವನು ಬರ್ಪಾವ ಮುಖ್ಯವಾದ ಗುಲಿಗಾಲ ಜಾಗ ಸ್ಥಳದ ಗುಳಿಗೆ ಬಾರಿ ಪಾವಿತ್ರ ಪೋಯಿನಂಚಿನ ಗುಳಿಗೆ ಕಾರ್ಣಿಕದ ಗುಳಿಗೆ ಅಂಚಿನ ಕೋರ್ದಬ್ಬುಲ್ಲ ಬರ್ಪಾದು ಕೋರ್ದಬ್ಬನು ಎನ್ನ ಅದು ಸ್ವಾಮಿನ ಒಪ್ಪಿಗೆ ಉಂಡಂದಕ್ಕೆ ನೋಡು ಸ್ವಾಮಿ ಒಪ್ಪಿಗೆ ಕೊರಡು ಆ ಒಂದು ಒಪ್ಪಿಗೆ ಕೊರಡು ಉಂಡಲ್ಲ ಅವಳು ಒಂದು ಪ್ರಶ್ನೆ ಬರ್ಬೋದು ಎಂಚ ಬಂಡ ಸ್ವಾಮಿಗೆ ಏನುಂಡು ಈ ಕುಟುಂಬದ ಪಂಜುರಿಡ ಕುಟುಂಬದ ಮೂಲೋಡು ಬೋದು ಕೇಂದಲ್ಲ ಒಂಜಿ ಸ್ವಾಮಿ ಪಂಡಯ್ಯರು ಬಬ್ಬು ಸ್ವಾಮಿ ಸರಿ ಎಂಗ್ಲು ಬಂಡ ನಮ್ಮ ಗೌರವ ಅಂಚ ಸ್ವಾಮಿ ಬರ್ಪುಂಡವಳು 19 ಸೇರ್ದು ಅಥವಾ ಗುತ್ತು ಬರಕೆತ್ತಿಂದಾಂಡ ಅವಳು ಸೇರ್ದು ಯಾನು ಒಪ್ಪಿಗೆ ಕೊರಡುಂದಾಂಡ ಸುರೂಟು ನಿನ್ನ ಕುಟುಂಬದ ಮುದ್ದೆಲ್ಗೆ ಬೋದು ಕುಟುಂಬದವಳು ನಿನ್ನ ಪಂಜುರ್ಲಿ ನಿನ್ನ ನಿಖಲ ಕುಟುಂಬದ ಪಂಜುರ್ಲಿ ಒಪ್ಪಿಗೆ ಕೊಡ್ಡೆ ಬಕ್ಕ ಅದ್ಭುತ ವಿಷಯ ನಿಖಲ್ನ ಕುಟುಂಬದ ಪಂಜುರ್ಲಿಡ ಕೇಂದ್ರ ಒಂದು ವೇಳೆ ಕುಟುಂಬ ಸರಿಪುಜಿ ಕೆಲವು ಕುಟುಂಬ ಭಿನ್ನ ಮೂಲ ಒಂದು ಪೇರು ಮೂಲದವರು ಮೂಲ ಪಂಡ ಕಚ್ಚೂರು ಕತ್ತು ಕುಟುಂಬದ ಒಂಜಿ ಮೂಲ ಒಪ್ಪುಂಡು ಕುಟುಂಬಗೂ ಕುಡೊಂಜಿ ಮೂಲ ಒಪ್ಪುಂಡು ಅಂಚೆ ಮೂಲದಡೆ ಬೋಡು ಮೂಲದವ್ಲ ಪಂಜುರ್ಲಿ ಒಪ್ಪುಂಡು ಬೇತ ದೈವಲ್ಲ ಒಪ್ಪುಂಡು ಅವಳು ಬೋದು ಆ ದೈವರ ಅವಳು ಪಂಜುರ್ಲಿಡಕ್ಕೆ ಎಂದು ಒಪ್ಪಿಗೆ ದತ್ತೊಂದು ಜೇಟನ ಎಂಕ್ಲ ಕುಟುಂಬದ ಮೂಲದ ಜೇಟಲ್ಲಿ ಜೇಟ ಪಂಡದ ಕುಟುಂಬದ ಹಿರಿಯ ನಮ್ಮ ತುಳು ಭಾಷೆ ಕುಟುಂಬದ ನಮ್ಮ ಗ್ರಾಮದ ಗುರಿಕಾರ ಎತ್ತಿಲ್ಲಕ ಕುಟುಂಬದವ್ರ ಜೇಟೆ ಬಂದುಲ್ಲೆ ಜೇಟೆ ಬಂಡ ಜೀವಂತ ಹಿರಿಯರ ದುಪ್ಪೆರಾರು ಬಂಡ ಕೊಡಿ ಬಲಸನ್ ಪ್ರತಿ ಒಂದು ಕಾರ್ಯಕ್ರಮ ಆರೆ ಮಲ್ಪೇರು ಕುಟುಂಬದವರು ಅಂಚ ಅರ್ನ ಒಪ್ಪಿಗೆ ಜೊತ್ತೊಂದು ಅರೆನ್ನು 11 ಬರೋಡು ದೈವ ಮೂಲ ಪುನಃ ಗ್ರಾಮಡು ಏನನ್ನು ಒಪ್ಪಿಗೆ ಜೊತ್ತೊಂದೆ ಎಂಕ ಪಂಜುರೆಲ್ಲ ಒಪ್ಪಿಗೆ ಆತಂದು ಎಂಕ್ಲ ಕುಟುಂಬದ ಪೂರೆಲ್ಲ ಒಪ್ಪಿದೇರು ಪನ್ಪಿರೇನು ಯಾನು 19 ಬತ್ತದು ಗ್ರಾಮಡು ಯಾನು ತೆರಿಪಾವಡು ಬಂಡ ಎಂಕಲ್ನ ಕೂಡು ಕಟ್ಟಡು ತೆರಿಪಾವಡು
ಕೂಟು ಕಟ್ಟಡು ತೆರಿಪಾಯ ಬಕ್ಕ ಕೂಟು ಕಟ್ಟಡು ಒಂದು ತೀರ್ಮಾನ ಅಂತ ತಂದುವೇರು ಎಂಚ ಪಂಡ ಆವು ಅಪ್ಪ ಒಪ್ಪಿಗೆ ತಂಡ ಒಂದು ಎಡ್ಡಂಜನ ಪಾತ್ರೆನು ನೇಮಕಾಲ್ಪೇರು ಕೋರ್ದ ಪಾತ್ರೆ ನೇಮಕಾಲ್ಪೇರು ಆನೆ ದಿನಮಾನಿದ್ದು ನಮ್ಮ ಆನೆ ಬಬ್ಬುನ ಸ್ವಾಮಿನ ಕೂಡ ಬರ್ಪಾವು ಬಬ್ಬು ಸ್ವಾಮಿನ ಬರ್ಪಾದ ಬಕ್ಕ ಆನಿಕೇನು ಬಬ್ಬು ಸ್ವಾಮಿ ನಿನಕ್ಕೆ ಅಪ್ಪೆಮ್ಮಂಡ ಅಕ್ಲು ಬೈದಾರ ಅಪ್ಪೆಮ್ಮ ತಮ್ಮನುಂಡ ಆರು ಬೈದಾರ ಇನ್ನು ಕುಟುಂಬದ ಜೇಟ ಬೈದಾರ ಬೈದಾರ ಪೂರರ ಉಲ್ಲೇರು ಮನ್ಪಿನ ಒಂದು ಒಪ್ಪಿಗೆ ದೈವಗು ಮನಸ್ಸಿಗೆ ಅನ್ನನಾಡ ಬಕ್ಕ ಒಪ್ಪಿಗೆ ಕೋರ್ಪುಂಡು ಒಪ್ಪಿಗೆ ಕೋರ್ಪಿನ ದುಂಬು ಸ್ವಾಮಿಲ ಸಕನ ರಾಪದೆ ತೂದೆ ಒಪ್ಪಿಗೆ ಕೋರ್ಪಿ ಕೂಡ ಅವಳು ಸಕನ ತುಯ್ಯಾರ ಸಕನ ತುಯ್ಯಾರ ಬೇರೆ ಆಪುಂಡ ಆಪೂಜ ಆಪೂಜ ಒಯ್ಟ್ ಈ ಸಕನ ಬಂಡ ಕೆಲವು ನಮ್ಮನೆ ಸಕನ ಪಿಂಗಾರ ಎಪ್ಪುಂಡು ಬೂಳ್ಳಿ ಎಪ್ಪುಂಡು ಪಂಡ ಬಚ್ಚಿರದ ಸಕನ ವಾ ರೀತಿ ಸಕನ ತುಪ್ಪ ಹೆಚ್ಚಾದ ಕೋರ್ದಬ್ಬು ಕಲೊಟ್ಟು ಹೆಚ್ಚಾದ ಉಪ್ಪುನು ಬಚ್ಚಿರಡೆ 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 ಪಂಚೋಲಿ ಪಂಚೋಲಿ ಬಚ್ಚಿರಡೆ ಒಂಜೋಲಿ ಬಚ್ಚಿರಡೆ ಕೋರ್ದಬ್ಬುಗು ಬೋರ್ಡು ಅಥವಾ ಸ್ವಾಮಿ ಅವನು ತೀರ್ಮಾನ ಬೋರ್ಡು ದಂಡ ಮರಂಕನೆ ಬರುಂಡು ಬೊರ್ಚಿಂದಂಡ ಕಂಕನೆ ಕಂಕನೆ ಬರುಂಡು ಬಕ್ಕ ಚರ್ಚೆನೆ ಮೂಜಿ ಸಲ ರಾಪ ಅವನು ಮೂಜಿ ಸಲ ರಾಪ ಬಕ್ಕ ಗ್ರಾಮಡಿಜ್ಜಿ ಕೆಲವತ್ತಿ ಕಡೆ ಆಪುಂಡು ದೈವದ ದೇವರಡಕ್ಕೆ ಮನ್ಕೊಂಡು ದೇವರಡಕ್ಕೆ ಇರ್ಬಲ್ಲಕ್ಕೆ ಮೂಜಿ ಸಲ ಕಬ್ಬೆ ಬೂರ್ನಾಡ ಗ್ರಾಮದ ಕಳ್ಳಕ್ಕೆ ಎಂಚ ಅಂದು ಎಂಚ ನಿಕ್ಲಿಗೆ ಆರು ಬೋರ್ಡ ಬೊಚ್ಚ ಅನ್ಪಿನ ಗ್ರಾಮದ ಕಳ್ಳಕ್ಕೆ ಕ್ರಮ ಉಂಡು ದೈವ ಕೊಡೋರ ಅಪ್ಪಗ ಪಿಂಗಾರ ಹೊಡೆದುಕೊಂಡು ಪಿಂಗಾರ ತಗೊಂಡು ಹೆಚ್ಚಾದ ಬಚ್ಚಿರಡೆ ಮಲ್ಕೊಂಡು ಈಚಿನವರ ಪಿಂಗಾರ ಎದುಕೊಂಡು ಪಿಂಗಾರ ಹೊಡೆದುಕೊಂಡು ಅಪ್ಪಗ ಸಕನ ತಿಕ್ಕೊಂಡೆ ದೇವ ಬೋರ್ಡು ನಾಡು ಮನಸ್ಸು ಇಡೀ ಊರು ದಾಖಲು ಬೋರ್ಡೊಂದು ಬನ್ನಾಗ ಅಂದು ಅಪ್ಪಗ ಆ ಯೋಗ ಇಜ್ಜನ್ಲ ಊರು ದಾಖಲ ಭಕ್ತಿಗೆ ಯೋಗ ಕೂಡ ಅದು ಬಬ್ಬು ಸ್ವಾಮಿ ಕೊಡ್ತೆ ಅಪ್ಪ ಪಿಂಗಾರಡು ಪಿಂಗಾರಡು ಬತ್ತಂಡ ನೀಕ್ತಿ ಒಂದು ವೇಳೆ ಪಿಂಗಾರಡು ಬತ್ತಿಜಿಂಡ ಆಪಿಂದ ಜಾಪಿ ಜಾಪು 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 ಒಪ್ಪಿಗೆ ಜಿಂದಂಡ ಆಪು ಅಂತ ಅಂಚ ನಿಗಲ್ನ ಆಯ್ಕೆ ಬೊಕ್ಕ ಎಂಡೊಂಜಿ ಐತೊಟ್ಟಿಗೆ ಪ್ರಶ್ನೆ ಉಂಡು ದಾದಗೆಂಡ ಒಂಜಿ ವೇಳೆ ಆಯಗ ಅಂಗಚ್ಛೇದನ ಆದಿತ್ತಂಡ ಆಪರೇಷನ್ ಆದಿತ್ತಂಡ ಆತಂಡ ಮದಿಮೆ ಆದಿಪ್ಪೋಡೋ ಅವು ಒಂಜಿ ಕ್ರಮ ಇಪ್ಪಡು ಮತ್ತೆ ಗುರಿಕಾರಡು ಕೆಲವು ಮದಿಮೆ ಆದೇ ಪೋಡೋ ಅಥವಾ ಮದಿಮೆ ಆವಂದಿನ ಕಲೆಗಳ ಗುರಿಕಾರ ಪಟ್ಟ ಎಂಕಲ್ನ ಕಟ್ಟಲ ಪ್ರಕಾರ ನಮ್ಮ ಜಾತಿ ಮುಂಡಾರದ ಕಟ್ಟ ಕೊರ್ದಬ್ಬು ಸಾನೋಡು ಚಾಕಿರ್ ಮಾತ್ರ ಒಂದಿನ ವಿಧಿ ನಿಯಮದ ಪ್ರಕಾರ ಹಾಗೆ ಒವೇ ಎಣ್ಣೆ ಪತ್ತೋಡು ಹಾಗೆ ಮದ್ಮೆ ದುಪ್ಪೋಡು ಒವೇ ಒಂದೇ ಆಯಗೆ ಎಣ್ಣೆ ಬತ್ತಾರೆ ಅಂಗಚ್ಛೇದನ ಆದಿತ್ತಂಡ ಒಂಜಿ ವೇಳೆವರೆಗೆ ಬೀರಿಯಲ್ ತೊಂಡು ಅವು ಈಗಲೇ ಆಪರೇಷನ್ ಅದು ಅಂದು ಮೂಲ್ಯಾದಿಗೆಗಳು ಇಜ್ಜಿ ಅಂಗಚ್ಛೇದನ ಆದಿತ್ತಂಡ ವಿಧವೆ ಆದಿತ್ತಂಡ ಇಜ್ಜಿ ಸರಿ ನಮ್ಮ ನೆತ್ತ ಬಗ್ಗೆ ಪಾತ್ರೆಗೆ ಒಂಜಿ ಕರೆಗಾತಂದುಂಡು ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಪಾತ್ರೆಂದುಲ್ಲಾರು ಹೋಲ್ತಿರೋದು ನಮಸ್ಕಾರ ಕತ್ತಲ್ ಸರ್ ನಾನು ಶಿಶಿರ್ ಶೆಟ್ಟಿ ಪಡ್ಡೋಡಿ ಗೊತ್ತು ಶಿಶಿರಣ್ಣ ನಮಸ್ಕಾರ ಪಡ್ಡೋಡಿ ಗುತ್ತದ ಗುರುಕಾರ್ಲೆಗೆ ಸೊಲ್ಮೇಲು ನಮ್ಮೊಟ್ಟಿಗೆ ಈರು ಬಾರಿ ಮೋಕೆ ಮಲ್ಪುನಂಚಿತ್ತಿನ ಒಂಜಿ ದೈವರಾಜೆ ಕೋರ್ದಬ್ಬು ಸ್ವಾಮಿನ ಚಾಕಿರ್ದಾಕಲು ನಮ್ಮೊಟ್ಟಿಗೆ ಒಳ್ಳೆಯರು ಚಾಕಿರ್ದಾಕಲು ಮಲ್ಲ ಶಬ್ದತ್ತೆ ಅಂದ್ ನಮ್ಮೊಟ್ಟಿಗೆ ರಾಜೇಶ್ ಅಣ್ಣಲ್ಲೇರು ಪ್ರಶಾಂತ್ ಪಾತ್ರಲ್ಲೂಲ್ಲೇರು ಹೊಣ್ಣಯ್ಯ ಗುರುಕಾರ್ಲೂಲ್ಲೇರು ದಾದ ಬಣ್ಪರ್ಯರು ಮಾತಾಡಕ್ಲ ಸೊಲ್ಮೇಲು ಪಲ್ಲೆ ದಾದಪನ್ನಾಗ ಇತ್ತ ಕೋರ್ದಪ್ಪನ ಚಾಕಿರಿ ಮನ್ಪೋಡುಂದ ಅಂಟ ಎಂಕ್ ತೇರಿನ ಪ್ರಕಾರ ಅಕ್ಕಲೊಂಜಿ ಕಂಬೆರ್ಲೆನ ಕಲೊಟ್ಟು ಕಲಮಂಜ ಸೇರೋಡು ಪಂಪಿನ ಒಂಜಿ ಕಟ್ಟುಂಟು ಕಲಮಂಜ ಸೇರೋಡು ಕಂಬೇರ್ಲೆಲ್ಲ ಕಲಟು ಕಲಮಂಜ ಸೇರೋಡು ಐತ ಬಗ್ಗೆ ಮಕ್ಕಳು ಒಂಚೂರು ನಮ್ಮ ವೀಕ್ಷಕರಿಗೆ ಒಂಚೂರು ಮಾಹಿತಿನ ಕೊರೋಡು ಸರಿ ಬೇತದಲ್ಲ ಕೇಂದ್ರಂಡೆ ಅಣ್ಣ ಅಂಚನೆದೇನಂದನ್ನ ಬಾರಿ ಪೊರ್ಲುಡು ಮೂಡ್ದು ಬರೋದೊಂದು ಕಾರ್ಯಕ್ರಮ ನಮ್ಮ ಹೊಸ ಜವನಿಯರಿಗೆ ದೈವಾರಾಧನದ ಬಗ್ಗೆ ನನಾತ್ ತೆರಿಪಾದು ಕೊರೊಂದುಲ್ಲರು ಇಂಚೆನ ಒಂದು ಕಾರ್ಯಕ್ರಮ ತುಂಬುಬೋಡು ಮಸ್ತ್ ಜವನಿಯರಿಗೆ ನನಾತ್ ಗೇನದ ಬೊಲ್ಪುನು ನಿಕಲು ಪುಷ್ಪಾಲೆ ಬಂದು ಪೂರ ನಿಕಲ್ನ ಅಭಿಮಾನ ಅಣ್ಣ ಸೋಲ್ಮೇಲೆರಿಗೆ ಮೇರೆ ಪಡ್ಡೋಡಿ ಗೊತ್ತು ನಮ್ಮ ತಾರಬರಿಕಲ್ ಅವಲ ನಮಕ್ ಕೋಡ್ದಬ್ಬುಗು ಸಾನ ಅಂದಿತ್ತಂಡ ನಮಕ್ ತಾರ ಅಡೆ ಪುದಾರ್ ಉಂಡ ಇಂಚಿನ ಕಡಂಬಿ ಸಾನ ಕಡಂಬಿ ಸಾನಗ್ ಆ ತಾರಬರಿಕ 5 ಗ್ರಾಮ್ ಒಂಜಿ ಸಂಬಂಧಪಟ್ಟಾರು ಬಾರಿ ಬೊಕ್ಕ ಕೋರ್ದಬ್ಬುಗು ಮದಿಪೇರ್ಲ ಬರ್ಪೇರಾರು ದೈವದ ಕಲಟ್ ನಿಕಲ್ನ ಒಂಜಿ ರಾಜ್ಯದ ಕಲಟ್ ಬರ್ತದೆ ಕುಲ್ಲು ಬೇರೆ ನಮ್ಮೊಟ್ಟಿಗೆ ಇತ್ತೆ ಮಸ್ತು ಜನ ಪುರ್ಸೊತ್ತಿಜ್ಜಿ ಈ ಕಾರ್ಯಕ್ರಮ ನೇರ ಪ್ರಸಾದ ತೂಪನಕಲು ನಮಕ್ ಕುಡ್ಲ ಕಿಶು ಪಣ್ಪನಾರು ಪಾತ್ಯರೊಂದುಳ್ಳೇರು ಒಡಿಪುದ ತುಳುವ ಕಿನ್ನು ಭಂಡಾರಿ ಮೇರು ಫೋನ್ ಮಲ್ ತೊಂದುಳ್ಳೇರು ಅಂಚನೆ ಜಿತು ವಾಚಿಂಗ್ ನಮ್ಮೊಂದು ತೊಂದುಳ್ಳೇರು ಅಮರ್ ಪೂಜಾರಿ ಸುನೀಲ್ ಅಂಚನೆ ಶೋಭಾ ಮೊಕಲ್ಪುರ ಕಾತೊಂದುಳ್ಳೇರು ಬೊಕ್ಕ ಮಲ್ಲಿಕಾ ರತ್ನಾಕರ್ ಜೋಗಿ ಮೇರು ತೊಂದುಳ್ಳೇರು ಗಂಗಾಧರ್ ಶೆಟ್ಟಿ ಕಪಿಲ್ ಎನ್ ಅಂಚನ್
ಕೀರ್ತನ್ ಬಂಗೇರ ಮೇರೆ ಸೊಲ್ಮೆ ಕೊರಂದಲ್ಲಿರೋ ಕಾರ್ಯಕ್ರಮಗೂ ಅಂಚನೆ ದಯಾನಂದ ಅಮೀನ್ ದೈವದ ಕಲತ ಗಣ್ಯ ವ್ಯಕ್ತಿಲಿಗೆ ಸೊಲ್ಮೇಲೆ ನಿಗ್ಲೆ ಕೊರಂದುಳ್ಳೇರೆ ಅಂಚನೆ ಒಡಿಪುದ ತುಳುವ ಕೆನ್ನು ಬಂಡರ್ಲು ನೆಕ್ ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪನ ಬೈಕೊಂದುಳ್ಳೇರೆ ಸುರೇಂದ್ರ ನಾಯಕ್ ದೈವದ ಸವಾರಿ ಪಂಡ ದಾದ ನೆತ್ತ ಬಗ್ಗೆ ತೆರಿಪವಡೊಂದು ಪಣಂತುಳ್ಳೇರೆ ಅಂಚನೆ ಅಶ್ವಿನಿ ಚೇತಕ್ ಕುಮಾರ್ ಸುಜಯ್ ಶೆಟ್ಟಿ ಪ್ರತೀಕ್ ಮೊಕುಲ್ಪುರ ವಿಶ್ವನಾಥ್ ಬಂಗೇರ ಐದೊಕ ಶಶಿಧರ್ ರತ್ನಾಕರ್ ಶೆಟ್ಟಿ ಕೇನೊಂದುಲ್ಲೇರೆ ನಿತಿನ್ ಅಂಚನ್ ಕೇನೊಂದುಲ್ಲೇರೆ ಆರೂಢ ಪ್ರಶ್ನೆ ತಾಂಬೂಲ ಪ್ರಶ್ನೆ ಇಂಚಿತ್ತಿನ ಪ್ರಶ್ನೆ ಚಿಂತನೆಡು ಇಂಚಿನನೇ ದೈವಳು ಪಂಡದು ಸೂಕ್ಷ್ಮ ತೆರಿವುಂಡ ಪಂಡದು ಕೇನೊಂದುಳ್ಳೇರೆ ನೆತ್ತ ಬಗ್ಗೆ ನಮ್ಮ ಪಾತ್ರಗ ಪ್ರಶಾಂತ್ ಪಾತ್ರಲೆ ಈರು ತೂನಗ ಒಂಜಿ ಜಕ್ಕರ್ ಜವನೆ ದೈವ ಪಾತ್ರೆಡು ಮಸ್ತ್ ಹಿರಿಯಾಕುಲು ಈ ದೈವದ ಪಾತ್ರತ್ವ ದೆತೊಂದರೆ ಇತ್ತೆ ಈರ್ನ ಪಾತ್ರಿಸ್ಥಾನ ಈರೆಗ್ ಎಂಚ ಬತ್ತಂಡು ಈರ್ನ ವಂಶಾವಳಿ ಹಿಡ್ದು ಎಂಚ ಬತ್ತಂಡು ಈರ್ನ ಹಿರಿಯಾಕುಲು ಮಲ್ತೊಂದಿತ್ತೀರ ಅತ್ತಂಡ ಈರೆಗಿ ಪಾತ್ರ ಸ್ಥಾನ ತಿಕ್ಕೊಡ್ಡದು ಈರು ದಾದಮಣ್ ತಂದಿತ್ತಾರೆ ನೆತ್ತ ಬಗ್ಗೆ ಈರು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪೋಡು ಐದು ಮುಂಜಿ ಕರೆಕಾತಂದುಂಡು ನಮಸ್ಕಾರ ಸರ್ ನಮಸ್ತೆ ಸರ್ ಮಂಜುನಾಥ್ ಬಾಬುಗಟ್ಟೆ ಮಂಜುಣ ಬಲ್ಲೆ ಸರ್ ಮಸ್ತ್ ಥ್ಯಾಂಕ್ಸ್ ಸರ್ ಎಂಕಲ ಒಂದು ಎಲ್ಲಿ ಲೆಪ್ಪು ಮಲ್ಲ ಮನಸ್ಸು ಮಲ್ತದೆ ಲೆಪ್ಪ ಇಜ್ಜಿಜಿ ಉಂದೇನು ಲೆಪ್ಪೆರ್ನ ಇತ್ತೆ ಯಾಂದಾದ ಗೊತ್ತುಂಡೆ ಅವ ಹಂತ ಹಂತ ಅದು ನಡು ನಡು ಸೇರೆ ಬೆಲಿತು ಒಂಜಿ ಕಲ ಮುಗಿನಾಗ ಒಂದು ಬರಡು ದಯಗಂಡ ನಮ್ಮ ಟಿವಿ ತಂಡಕ್ಲ ಇರೇಗ್ಲ ಸೋಲ್ಮೇಲೆ ಬೊಕ್ಕೊಂಜಿ ದಾದಗೆಂಡ ಕೋರ್ದಬ್ಬು ಕಲ ಬಂಡ ಒಂಜಿ ವಿಶಿಷ್ಟತೆ ಉಂಡು ಯಾನೆ ಕಡೆ ಬಂಡತುಲೆ ಐಟು ಪ್ರತಿ ಒಂಜಿ ಚಾಕಿರ್ಲ ಒಂಜೇ ವರ್ಗದ ಕುಳಿತೇನೆ ಆತ್ರ ಐತ ಬಗ್ಗೆ ನಮ್ಮ ಭಾರಿ ಜಾಗೃತೆಡು ಬಾರಿ ಪೊರ್ಲುಡು ಮಲ್ಪುಡು ಐಕೊಂಜಿ ಪ್ರತ್ಯೇಕ ಅದು ನಮ್ಮ ಮಲ್ತನ ಬಾಕಿದಿಟ್ಟು ಬೇತೆ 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 ವಿಭಾಗ ಉಂಡು ಅಂಚ ಅದು ಸೊಲ್ಮೇಲಿರೆಗೆ ಇತ್ತೆ ಇರಡನೆ ಕೆನ್ನು ಇರ್ನ ಈ ಒಂಜಿ ಎಂಜಿನ ಬಂಡ ಈ ಒಂಜಿ ಸೇವೆ ಕೋರ್ದಬ್ಬುದ ಚಾಕಿರಿ ಬಂಡ ನೆಕ್ಕೊಂಜಿರಿನ ಸಂದೈತ ಮಲ್ತೆ ಇರ್ನ ಕುಟುಂಬದಕ್ಕಲು ಆ ರೀತಿ ಮಲ್ತೆ ಸಮಸ್ತ ನಮ್ಮ ಟಿವಿ ಚಾನಲ್ದ ದೈವದ ಕಲತ ಅಭಿಮಾನಿಲೆಗ್ ಜಾತಿ ಮುಂಡಾಲ್ದ ಸರ್ವ ಸದಸ್ಯರನ್ನ ಪರವಾದ ಒಂದೆಂಕಲ್ಲ ಅರ್ಹತೆ ಅಥವಾ ಸಾಧನೆತ್ತು ಒಂದೊಂದು ಅವಕಾಶನು ಎಂಕಲ್ನ ಕುಲದೇವರಾಯನ ಸತ್ಯಲು ಅಪ್ಪೆ ಮಾಲ್ದಿದೇವಿ ಕೊರ್ಪಾಯಿನ ನಡೆಟಿಂಕಲ್ ಪಾತಿರ್ನು ಈ ಪ್ರಕಾರವಾದ ಬಬ್ಬುಸ್ವಾಮಿನ ಕತೆ ಸಾರಾಂಶನು ಮೂಜಿಮೂರ್ತಿಲಿನ ಹೇಳಿಕೆಡು 84 ಲಕ್ಷ ಜೀವರಾಶಿದ ತನ್ಮಧ್ಯಸ್ಥಾನಡು ಬತ್ತಿನ 330 ಮೂಜಿಕುಲ ಕೋಟಿ ಸಂಸಾರದ ನಡೆಟ್ಟು 14 ಮುದ ಅರ್ಥ ತೆರೆಯೊಂಬತ್ತಿನ ಜಾತಿ ಮುಂಡಾಲ್ದ ಕಟ್ಟನು ಕೋಟೇಶ್ವರ ಕೋಟಿಲಿಂಗದ ಅಡಿಕೋಡಿ ಹಿಡ್ದು 50 ಕಲಾ ದೈವದ ಜಾಗ ದೊಡ್ಡಾಣಗುಡ್ಡ ಅಯ್ಯಗೋಡಿ ಕಲಟ್ಟು ಕುಲ ಗುರುವಾದು ದೇವೇರಾದು ಸರ್ವಾ ತೀರ್ಮಾನ ಕೊರ್ನ ದೈವದ ಲೆಕ್ಕಾಚಾರ ಹೊಡೆದು ಬತ್ತಿಂಚಿತ್ತಿನ ಕಟ್ಲೇನು ಎಂಕಲ್ನ ಪೂರ ಏರಿಯಾಕಲ್ ಮಲ್ತೊಂಬೈದಿಂಚಿತ್ತಿನ ಶಾಸ್ತ್ರೋಡು ಎಂಕೆಲೆಗು ಎಂಕಲ್ನ ಹಿರಿಯ ಕಾಲದ ಧರ್ಮೋಡು ಎಂಕಲ್ನ ಪೆದ್ದಿಂಚಿತ್ತಿನ ಅಪ್ಪೆಮ್ಮನ ಎಡಬಲ ಸಂಸಾರದ ಒಂಜಿ ಪುಣ್ಯೋಡು ಕುಲ ತಪ್ಪೆ ಕೊರ್ನ ಒಂಜಿ ಅನುಗ್ರಹ ಉಂಟು ಉನೇನು ಎಂಕಲ್ನ ಹಿರಿಯ ಕಾಲೊಡ್ದು ಅಜ್ಜೇರ್ಲ ದರ್ಶನದ ಪಾತ್ರೆ ಅದು ಇತ್ತದು ಅಜ್ಜೇರ್ನ ಪುದಾರ ಕಾಜು ಪಾತ್ರೆ ಬಂದು ಕುಂಜಿಬೆಟ್ಟು ಬುಡ್ನಾರು ದೇವಸ್ಥಾನದ ಉರ್ಕರಾದಿತ್ತೇರು ಅದೇ ರೀತಿ ಕಡಿಯಾಳಿ ಮಹಿಷಮರ್ದಿನಿ ದೇವಸ್ಥಾನದ ನಡೆಟ್ಟು ಎಂಕಲ್ನ ಅಪ್ಪ ವಾಸುಮುಖಾರಿ ಬಂದದ್ದು ವಾಸುಮುಖಾರಿ ಅರ್ನ ಅಲ್ಲು ಚಾಕರಿ ಮಲ್ತೊಂದಿತ್ತೇರು ಎನ್ನ ಪಲೈ ಎನ್ನ ಸರ್ವ ಕಾರ್ಯಭಾಗೋಗು ಎಡಮಲ್ಪಾದಿನಿ ದೈವರಾಜ ಬಬ್ಬುಸ್ವಾಮಿ ಪಲಾಯನ ಕೈಟು ನವೀನ್ ಪಾತ್ರಿ ಬಂದದ್ದು ಅವು ಒಂದೇ ಚರ್ಚೆ ಒಕ್ಕಡೆ ಅರವಿಂದ್ ಭಟ್ರು ಕಂಬೆರ್ಲೇಡ ಎನ್ನ ಎಂಕಲೆಂಚ ಇರುವೇರು ಸತ್ಯಲು ಉಲ್ಲ ನವೇ ರೀತಿ ಚಾಕಿರಿನ ಒಲ್ಪೋಡು ಮನ್ಪಿನ ವಾಗ್ದಾನಕ್ಕೆ ಏನು ಪುಡ್ತುಡು ಒಂದೊಂದು ಚರ್ಚೆನು ಕುಂಜಿಬೆಟ್ಟು ಗ್ರಾಮಡು ಕಡಿಯಾಳಿ ಮಹಿಷಮರ್ದಿನ ನಡೆಟ್ಟು ನಡಪಾದದು ಅಲ್ಲು ಕೊರಿನ ತೀರ್ಮಾನ ವಾಕ್ಯ ಒಂಜಿ ರಡ್ಡನೆ ಅಂದರೆ ಅಂತರಂಗದಾದ ಬಂದು ಎಂಕಲ ಗೊತ್ತುಜ್ಜಿ ಎಂಕಲ್ನ ಕುಲದೇವರನ ಚಾಕಿರಿನ ಮಲ್ಪಾದು ಜಾತಿದ ಲೆಕ್ಕೊಡತ್ತು ನೀತಿದ ಲೆಕ್ಕೊಡು ಪ್ರೀತಿಡು ಎಂಕಲ್ನ ಲೋಕಜ್ಜೇರು ಬಂದದ್ದು ಎಂಕಲ್ ವಾಕ್ಯ ಮಲ್ಪುನಾರು ಎನ್ನ ಆಕರ್ಷಣೆ ಮರ್ಪಿನ ವಿಷಯನು ವಾ ನಡೆಟಲ ವಿಮರ್ಶೆ ಮಲ್ಪನಗ ವಾ ದೇವೇರು ಬಂದ ತೀರ್ಮಾನಕ್ಕೆ ಏನಂದಿನ ಪುಡ್ತುಡು ತನ್ನ ರಾಶಿದ ಕಡೆಟು ಉಸಿದಿನವಳು ಈ ದರ್ಶನದ ಪಾತಿರಿ ಒಂದು ಲೋಕು ಬನ್ಪಿನೊಂಜಿ ವಾಗ್ದಾನ ಮಲ್ತದು ಎಂಕಲ್ಡ ಅರ್ನ ಮುದೇಲು ಪೋರೆಗು ಅನವದ ಕೊರತೆಪ್ಪನ ಪೊಡ್ತುಡು ಕೈದಿಂಜಾದ ಕೊರ್ತಿನ ಅರೆನ ನೆನವರಿಕೆ ಮಲ್ತದು ಈ ಚಾಕಿರಿನ ಮಲ್ತೊಂದು ಬೈದ ಪೂರ್ವ ಹಿನ್ನೆಲೆದ ಬಗ್ಗೆ ಹಿಡ್ದು ಈ ಒಂಜಿ ಸಮಯ ನಿಗದಿ ಇತ್ತಿನ ಇಟ್ಬೋಡಾದು ಆ ಪೂರ್ವ ಹಿನ್ನೆಲೆ ಎನ್ನ
ಅಪ್ಪಮ್ಮನ ಪಲಾಯನ ಕುಟುಂಬ ಸಂಸಾರದ ಎನ್ನ ಜಾತಿ ಬಾಂಧವ್ಯರ್ನ ಎಂಕಲ್ನ ಎಡಬಲ ಸಂಸಾರದ ಸರ್ವ ರೀತಿ ನಡತೊಂದು ಬಂದ್ರಿಗೆ ಇಚ್ಛೆ ಮಲ್ಪೆ. ಪ್ರಶಾಂತ್ ಅಣ್ಣ ಹೆಂಗೆ ಭಾರಿ ಖುಷಿ ಆಯ್ನೆ. ಇಡೀ ಒಂಜಿ ಕೋಡ್ದಬ್ಬು ಇರಗು ಆ ಸ್ವಾಮಿ ಇರಗು ಎಂಚ ಕೊರಿಯರು ಭಾರಿ ಪೊರ್ಲುಡು ಒಂಜಿ ಅವೇನು ಎಂಕ್ಲಿಗೆ ಸಾಹಿತ್ಯಿಕವಾದಲ್ಲ ಜನಕ್ಲಿಗೆ ಅರ್ಥ ಆಪಿಲಕಲು ಬಿಡ್ಪಾದ ಬೇರೆ ಹೆಂಗೆ ಪನ್ನಗ ಮೇರೆ ಓಮಂಚನ ಹಾಪುಂಡೆ ನಾನು ಮನಪೂರ್ವಕ ಅನ್ಪನೆ ಇರಡ ಯಾನೈತೆ ಒಂಜಿ ಪ್ರಶ್ನೆಕೆನ್ನು ದಾಯಪಂಡು ಇರಡ ಕೇನುಡೆ ದಾಯಪಂಡು ಇರಡಾಗ ಆ ತಾಕತ್ತುಂಡು ಯಾನಕ್ಕೇನು ಇತ್ತೆ ಈರೆಗ್ ಈತು ಪೂರ ನೆಟ್ಟು ಈರೆಗ ದೈವದ ಪಾತ್ರಿತ್ವ ತಿಕ್ಕದಂಡ ಈರ್ನ ಅಣ್ಣೆ ಪಾತ್ರೆ ಆದುಲ್ಲೇರು ಮಾಡ್ತಾರೆ. ಒಂಜಿ ವಂಶೋಡು ಒಂಜಿ ಮರತ ರಡ್ಡು ಎಗ್ಗೆಲ ಪಾತ್ರಿಯಾಪನ ಕಟ್ಟುಪಾಡುಂಡ ನಮ್ಮೆಟ್ಟು ಕಟ್ಟುಪಾಡದ ವಿಚಾರಣೆ ಬೈದುಂಡು ಅವು ದೈವಳ್ಳ ವಿಮರ್ಶೆ ಆತುಂಡು ಗ್ರಾಮದಗಲೆ ಕೇಂದೇರು ಅವು ಆಪುಜಿ ಮನ್ಪಿನ ತೀರ್ಮಾನ ಬೈದುಂಡು ಅವು ಹಿರಿಯ ಕಾಲದ ಕಟ್ಲೆಡ್ ಆತಿನವು ಅವು ಮಲ್ಪೋಡೆ ಬನ್ಪಿನ ತೀರ್ಮಾನ ಬತ್ತಿನ ಇಟಸ್ರಾದು ಮಲ್ದಿ ಅಂಶ ಇರ್ನ ಈ ಪ್ರಶ್ನೆಗೆ ಉತ್ತರ ಕೊರೊಲಿ ಅಣ್ಣೆ ಪೂಜೆ ಮಲ್ಪನಗ ದೈವ ತತ್ವಗುಂದ ಒಡ್ಡ ಯಾನು ಎಂ ಕಾಲೇಜಿದ ಓಲ್ಡ್ ಸ್ಟೂಡೆಂಟ್ ಯಾನು ಯಾನ ಈ ಮಣಿ ಬಂದನ ನೀ ಕೇಂದೆ ಅವು ದಾದ ಶಬ್ದ ಮಲ್ಪುನು ಬನ್ಪಿನ ವಾಕ್ಯ ಕೇಂದೆ ಸತ್ಯನು ಮುಚಿದಿವೇರೆ ಗಾಪುಜಿ ಈ ಪೊಡ್ತುಡು ಪನೋಡಾಪುನು ಆ ಪೊಡ್ತುಡು ಆಯಲೆ ಬಂತೆ ಒಂದೇ ಮಣಿನಿ ನಿನ್ನ ಕೈಟು ಪಂದಾವೆ ಬನ್ಪಿನ ವಾಕ್ಯ ಬನ್ಪಾದೆ ಅಣ್ಣನ ಬಾಯಿಡು ಬತ್ತುಂಡ ಬೈದುಂಡು ಆಯ್ತ ಹಿನ್ನೆಲೆ ಕಾರಣ ಗೊತ್ತುಜ್ಜಿ ಅಂತೂ ಮಲ್ಪಾಯನ ಕಾರ್ಯ ಬಾಗೋಡು ಅಪ್ಪೆ ಮಾಲ್ದಿ ದೇವಿಲ ಬಬ್ಬು ಸ್ವಾಮಿಲ ಪರಮಾತ್ಮ ಪಂಜಿರ್ಲಿಲ್ಲ ಯಾನ್ ನೆನಪುನ ಸರ್ವಶಕ್ತಿ ಇಲ್ಲ ಗ್ರಾಮ ದೇವಿರ್ಲ ಪ್ರಶಾಂತ್ ಪೂಜೆ ಮೂರ್ತಿ ಇಲ್ಲ ಮಲ್ಪಾದೇರು ಪ್ರಶಾಂತ್ ಅಣ್ಣ ಈರ್ನ ಈ ಪಾತೆರಗು ಯಾನ್ಲೊಂಜಿ ದೈವದ ಕಲತಾಯ ಅದು ಈ ವೀಕ್ಷಕ ಬಂಧುಳೆಗೆ ಅತ್ತಂಡ ನೆತ್ತ ಬಗ್ಗೆ ಜಿಜ್ಞಾಸೆತ್ತನೆಗಳು ಒಂಜಿ ಉತ್ತರ ಕೊರವೆ ದೈವಗೂ ಚಾಕಿರಿ ಕಟ್ಟುಪಾಡವು ನರಮಾನಿ ಮಲ್ತನವು ಪ್ರಾಜ್ಞರ ನರಮಾನಿ ನಮ್ಮ ಹಿರಿಯಾಕಲು ಮಲ್ತನವು ಅಂಡ ದೈವ ಸಂಕಲ್ಪ ನಂಗೆ ಬೋಡುಂದಂಡ ವಾನಮನೆಲ್ಲ ಕನ್ಪಾವೆ ಒಂಜಿ ದೈವದ ಪಾತ್ರಿ ಆವಡುಂದಂಡ ಆಯೇ ಕಟ್ಟುಗುದ್ದುದೊಂಜಿ ಕೋರುಂದಂಡ ಈ ವರ್ಚಸ್ಸು ಈ ನುಡಿಕಟ್ಟದ ಪೊರ್ಲು ಆ ದೈವದ ಕಟ್ಟುಬಾರ್ದ ತಿರ್ಲು ಅದು ಸುಲಭಡು ಬರೆಯರ ಸಾಧ್ಯತೆ ಹೆಚ್ಚಿದೆ ಅಪಂಡ ಒಂಜಿ ಮರತ ರಡ್ಡು ಫಲಲ ಕೋರ್ದಬ್ಬಗೆ ಬೋಡುಂದ ಆತಂಡು ಅತೆ ಕಂಬೆರ್ಲಿಗೆ ಬೋಡುಂದ ಆತಂಡು ದೆತ್ತೊಂದೇರು ಅಂಚೆನೆ ಇಡೀ ಇರು ಬತ್ತಿ ಬೊಕ್ಕ ಇಡೀ ಎಂಚಿನ ನಿಖಲ್ನ ಕುಲಕೋಟಿ ಕುಟುಂಬ ಐಕದಾಲ ಅನುಗ್ರಹ ಆದಿತ್ತಂಡ ಐತ ಬಗ್ಗೆ ನಂಗೆ ಮಾತಿರಗ್ಲ ಭಾರಿ ಸಂತೋಷ ನಮಗೊಂದು ಕರಕಾತಂದುಂಡು. ನಮಸ್ಕಾರ. ಹಲೋ ನಮಸ್ತೆ. ನಮಸ್ಕಾರ. ಏರ್ ಪಾತಿರ್ನ ಹೊಲ್ತಿರೋದು ಶಶಾಂಕ್ ಬಂದು ಅಲ್ಲೇ ಅವ್ರು ಉಡುಪಿ ಹಿಡಿದು ಬರ್ತಾರನಲ್ಲ ಪನ್ಲೆ ಅಣ್ಣ ಪನ್ಲೆ ಮುಖ್ಯವಾದ ಇನ್ನಿತ ಯಾನ್ ಭಾಷದ ವಿಷಯ ಇನ್ನಿತ ವಿಷಯದ ಬಗ್ಗೆ ಅಷ್ಟು ಪಂಡ ಒಂದಿತ ಕಲಿನ ವಿಷಯ ಕಲಿದ ಕೋಡೆದ ಎನ್ನ ವಿಷಯ ದಿಸದ ಕೋಡೆ ಇತ್ತು ಕೋಡೆ ಕಾಲ್ ಕನೆಕ್ಟ್ ಆಗ್ತದೆ ಅಂತ ಪಾತರಿಗೆ ಆಗ್ತದೆ ಪನ್ಲೆ ಪನ್ಲೆ ಮುಖ್ಯವಾದ ಪೂರ ಅತಿಥಿಗಳ ಬಕ್ಕ ಹಿರೇಗ್ಲ ದಯಣ್ಣ ಮತ್ತು ತೊಲ್ಮೇಲು ಬಾರಿ ಹೆಚ್ಚೆ ಕಾರ್ಯಕ್ರಮ ಅದು ಮೂಡ್ ಬರೋದುಂಟು ನಿಖಿಲ್ನ ಅಭಿಮಾನ ತೋಂದುಲ್ಲೆ ಅವಳ ಈ ಮಧ್ಯಾಹ್ನ ಯಾನೊಂಜಿ ಆಫೀಸ್ ಹೋಪಿನ ಪುರ್ತುಡು ಈ ಮಧ್ಯಾಹ್ನ ಈ ಲಂಚ್ ಟೈಮ್ ಏನೊಂದು ಆ ಟೈಮ್ ಹುಡುಗಲೊಂದು ಏನು ತೋಂದಿಲ್ಲ ತಪ್ಪನೆ ತೋಂದಿಲ್ಲ ಲೈವ್ ಅನ್ನು ಯಾನಿಸ ಇನ್ನಿ ಪಂಡ್ರೆ ಪೋತಿನ ವಿಷಯ ಏನ ಪಂಡ ಒಂದು ಮೂಜಿ ವಿಷಯದ ಬಗ್ಗೆ ಕರಿನ ಈರ್ನ ಎಪಿಸೋಡ್ ಏನೋ ಉಂಟು ಐತ ಒಂದು ಸಂಬಂಧಪಟ್ಟ ವಿಷಯದ ಅಂದ್ರೆ ಐಟ್ಲ ಕೋಟದ ವಿಷಯದ ಬಗ್ಗೆ ಪನ್ಲೆ ಸೊ ಮೂಜಿ ವಿಷಯದ ಬಗ್ಗೆ ಪ್ರಸ್ತಾಪ ಮಾಡ್ತಾರೆ ಒಂಜಿ ಬೈದೆ ಅವನಿ ಕಲೆದ ಒಂಜಿ ಈರ್ನ ಕಲಿನ ಕಲ್ತಡ ಒಂಜಿ ಕಾಲ್ ಮಲ್ದದ ಪಾತ್ರ ಪಂಡ ವಾದ್ಯದಾಗಲು ಈ ಪಿಕ್ಚರ್ದ ಪದ್ಯ ಒಂದಿತ್ತ ಬಗ್ಗೆ ಪಾತ್ರನುಲ್ಲೆ ಮಲ್ತೊಂದುಲ್ಲೇರು ವಾದ್ಯ ಹೊರ್ತೊಂದುಲ್ಲೇರು ಒಂದು ಕೆಲವು ಅನಿಸಿಕೆ ಇರ್ತದೆ ಕೆಲವರನ್ನ ಅವೆಲ್ಲ ಒಂಜಿ ರಡ್ಡು ಕಲಾವಿದರನ್ನ ಪುದರ್ ಬಂದು ಒಂಜಿ ತೆಂಕಾಯ್ದಾರ ಬಾರಿ ಪುಗಾರ್ಮೆ ಪಡಿಸಿನಾರಲ್ಲ ಅಂಚನೆ ಬಡಕಾಯ್ದು ನಮ್ಮ ಈ ಸೈಡ್ ಪುಗಾರ್ಮೆ ಕಲಿತ ರಡ್ಡು ಜನದ ಪುದರ್ ಪಂಡ್ಯಾರ ತೆಂಕಾಯ್ದಾರ್ನ ಯಾನ ಪದ ಪುಗಾರ್ಮೆ ಪಡಿಸಿನ ಕಲಾವಿದರನ್ನ ಯಾನು ಲೈವ್ ಅದು ತೋರೆ ಪೋತು ಜಿನಮಟ್ಟ ಅಲ್ಲಿ ಸೈಡ್ ಅಂತ ಅದು ಒಂದು ಬಡಕಾಯ್ದೆ ಅನ್ನು ಕಿನ್ಯರ್ದಿ ಎಲ್ಲೇ ಅಲ್ಲಿಯವರು ಗ್ರಾಮದ ಅಲ್ಲಿಯವರು ಉದಯ ಸೇರಿಗಾರ ಬಂದು ಸೊ ಆರ್ನ ಇಲ್ಲರ ಕೈತಲ್ಲ ಅದು ನಾನು ಎಲ್ಲರ ತೊಗೊಂಡು ಬರ್ತಾನಲ್ಲ ಆರ್ ಗಿರಕಲ್ ಮತ್ತೊಂದು ಚಾಕರಿ ನಾನು ತೊಗೊಂಡು ಬರೋದಿಲ್ಲ ಅಂತ ಕಲಕ್ಲ ಹೋಗಿಲ್ಲ ನಾನು ಸೊ ಉನ್ನತ ಮುಖಾಂತರ ಒಂದೊಂದು ಎಷ್ಟೇ ಅವಕಾಶ ಬಂದ ಆ ಮುರನೆ ಹಾಕಿರ್ನೆ ಅವ್ನ ಕ್ವಶನ್ಗೆ ನೀನೊಂದು ಇದಕ್ಕೆ ಪ್ರಸ್ತಾಪ ಮತ್ತೊಂದು ಪನ್ನೊಂದಿಲ್ಲ ಆರು ಏನನೇ ಉತ್ತೊಂದು ಬರಡು ಇದು ಅವ್ರು ಪಂಡ್ಲಕ್ಕ ಫಿಲ್ಮಿ ಏನನ್ನ ಉತ್ತೊಂದುಲ್ಲೇರು ಆಯ್ಕೆ ಉತ್ತರ ಕೊಡ್ತಾರೆ ಕಾಲಡು ಉತ್ತೊಂದುಲ್ಲೇರು ಪಂಪಿನ ಮುಖ್ಯ ಹಾಕೋದು ಆರು ನಿಗಲ್ನ ಪಂಪಿಲಕ್ಕ ನಮ್ಮ ದೈವದ ಆವೇಶದ ಪೊರ್ತುಡು ಇಡಮುಟ್ಟಲ ಓ ಪದ್ಯಲ ಅಂಜಿತ ಓಲ ಉರ್ತು ಜೇರಾರು ದೈವದ ಏನ ಬರೋದು ಅವೇನು ಉರ್ದೊಂದು ಬರೋದಿಲ್ಲೇರಾರು ಪೊರ್ಲುಡು ಈ ಮಧ್ಯದ ಸಮಯದ ಈ ಕಚೇರಿದ ಸಮಯ ಏನೊಂದು ಜೀತಿಗೆ ಬಲಿ ಆಯ್ವಕ್ಕ ನೇ ಅವನ ಹೋಮ ದೀಪಿನ ದುಂಬತ ಈ ಒಂದು ಕಚೇರಿ ಮಲ್ಪುನ ಕ್ರಮ ಆ ಕಾಲೋಡು ಆರು ಉರ್ಪೆ ದೇಗ ಬಂಡ ಒಂಜಿ ಆ ಕೋಡೆ ಬಣ್ಣಕ ಇದು ನಮ್ಮ ಸಾಹೇಬರ್ ಬಣ್ಣಲಕ್ಕನೆ
ಪಣವ್ ಕೊರ್ಪಿನಗಲ್ನ ಒಂಜಿ ಕೋರಿಕೆ ಇಟ್ಕೊಂಡು ಈ ಚಿಂಡು ಬಂಡ ಆರ ಒಂಜಿ ಆರ್ನ ಅಭಿಮಾನಿನ ಒಂದು ಕೆಲವರು ಇಪ್ಪೇರು ಸರಿ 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 ಅರ್ಥ ಆ ಒಂಜಿ ಕಾಲಡು ಮಾತ್ರ ಆ ರುತ್ತೊಂದುಲ್ಲೇರು ಅವೆಲ್ಲ ಆ ಕೊರ್ತುಡು ಅವೇನು ದೈವದ ಆವೇಶ ಪೂಜೆ ನೀಲೆ ಇದಕ್ಕೆ ತಿಳಿದಿನ ವಿಷಯನೇ ಖಂಡಿತ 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 ಈ ಪ್ರಶ್ನೆ ಅಂడి ಎರಡನೇ ಪ್ರಶ್ನೆ ಅಂದ್ ಆ ಕಚೇರಿ ಬೇಗ ಉದ್ದೇಶ ಭಕ್ತನ ಮಂಡಳಿ ಇದಕ್ಕೆ ಹಿನ್ನೆಲೆ ಗೊತ್ತುಂಟು ಸರಿ ಜನಕ್ಕಲು ಬಾಕಿದಕ್ಕಲು ಕಣ್ಣು ಗುರಿಯರ ಬಲ್ಲಿ ಜನಕ್ಕಲೆ ಕೊಂಚ ಮನರಂಜನೆ ಆವಡು ಆ ಪೊರ್ತು ಬೋಡು ಸರಿ ಸರಿ ಎಲ್ಲಿ ನಮ್ಮ ಪೀಳಿಗೆ ಎಲ್ಲೇ ತಗಲೆಗ ಸಭೆತ ಏನ ಕೋಡಿಗೆ ಉಂಟು ಆ ಪೋಪಿನ ಉದ್ದೇಶ ಆ ಪೊರ್ತುಡು ನಲ್ಪುನಾಗುದು ಸರಿ ಸರಿ ಅಣ್ಣ ಈಸಿದ ಕಾಲ ನೋಡ್ತು ಒಂದು ಏನನ್ನೇ ಪಡೋ ಸಾಮಾಜಿಕ ಜಾಲತಾಣ ಕೆಲವರ್ನ ವಿಡಿಯೋ ಉಂಟು ಆಯ್ತು ಫಿಲ್ಮಿ ಸಾಂಗ್ ಮಾಡ್ತಿಪ್ಪರೆಗ ಒಬ್ಬರೇ ಪರ ಆ ಉತ್ತಿನ ಪೊರ್ತು ಮಾತ್ರ ಆವೇಶ ದಾಂತಿನ ಪೊರ್ತುಡು ಉತ್ತಿನ ದೈವದ ಆವೇಶ ಏನುಂಟು ಆ ಸರಿ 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 ಆಯ್ತು ಒಂಜಿ ರಚನೆದವರ ಎನ್ನ ವಿಡಿಯೋ ಚಿತ್ರೀಕರಣದ ಬಗ್ಗೆ ಕೆಲವು ಕ್ವಶನ್ ಬರೋದುಂಡಾರ್ನ ಕೆಲವು ಕ್ವಶನ್ ಕೇಳಿದ್ರೆ ವಿಡಿಯೋ ಚಿತ್ರೀಕರಣ ಮಾಡ್ಕೊಂಡು ಸಮಾನ ದೈವಾರಾಧನೆ ಒಂದು ಸೊ ಎನ್ನ ಅಭಿಪ್ರಾಯ ಏನಪ್ಪ ಅಂಡ ದೈವಾರಾಧನೆ ಚಿತ್ರೀಕರಣ ಬೇಗ ಮಲ್ಪೋಡು ಬಂತೀನಿ ಎನ್ನ ಅಭಿಪ್ರಾಯ ಆಂಡ ಕೆಲವು ಪೊರ್ತುಡು ಮಲ್ಪರೆ ಬಲ್ಲಿ ಈ ಏಪ ಪಂಡ ಒಂಜಿ ನುಡಿ ಕೊರ್ನಾಗ ದೈವದ ಏನೊಂದು ಕುಟುಂಬ ಲೆಪ್ಪು ಒಂದು ನುಡಿ ಬರ್ಬೋದು ಆ ಕೊಟ್ಟುಡ್ಲ ಅಂತ ಅಂದ್ರೆ ಆ ಕೊಟ್ಟ ಒಂದು ಬಗ್ಗೆ ಚಿತ್ರೀಕರಣ ಮಾಡ್ತಾರೆ ಒಂಜಿ ಚಿತ್ರೀಕರಣ ಮಲ್ಪನ್ನೇ ಪೊತ್ತು ಬಂದಿತ್ತಂದ ಈರ್ ಪಂಡ್ಲಕ್ಕನೆ ಕೋಡಜಿ ಪಂಡರು ಒಂದು ಬುಗರ್ನ ಬಂದ ತಾಪಿದಾರ ನಿಗಲ್ನ ತೆಂಕಾಯ್ದಾಗಲು ಆರು ಈರ್ ಪಂಡಿ ಬಗ್ಗೆ ಜನಕ್ಕೂ ಗೊತ್ತಾಯ್ತು ವಿನಃ ಈಚಿನ ನನ ದುಂಬದಾಗಲೇ ಐತ ಬಗ್ಗೆ ಮಾಹಿತಿ ಇಪ್ಪುಜಿ ಸಿಕ್ಕಿತು ಬಾಯಿಡ್ದ ಬಾಯಿ ಆದವು ನಶಿಸದ್ ಬೋಪುನು ಸರಿ ಅಣ್ಣರೆ ಇನ್ನು ಮೂಜಿನೇ ಪ್ರಶ್ನೆ ಏನುಂಟು ನನ್ನ ದುಂಬದಾಗಲೇ ಗೊತ್ತಾಗ ನಾನು ಚಿತ್ರೀಕರಣ ಮಾಡ್ತದೆ ಒಂದು ಸಾಕ್ಷಿ ತೀಯೋಳ್ಬಿ ನಾನು ಒಂಜಿ ಉದ್ದೇಶ ಮಲ್ಪೋಡ ಸರಿ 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 ಕೆಲವು ಸನ್ನಿವೇಶನ ಹೊರತು ಪಡುತ್ತಿಲ್ಲ ಸರಿ ಸರಿ ಇದೊಂದು ರಡ್ಡದ ವಿಷಯದ ಪಂಡಗಿರ್ತದೆ ಅಣ್ಣ ಯಾನಿರಿಗೆ ಇತ್ತೇನೆ ಅವನು ಮುಗಿತು ಬಿಡ್ಬೇಕೇನ್ಲೆ ಈರು ಚಿತ್ರೀಕರಣ ಮಲ್ಪೋಡು ಒಂದು ಪನ್ನಗ ಖಾಲಿ ನುಡಿಕಟ್ಟದ ಮಾತ್ರ ಮಲ್ಪಿರಲ್ಲಿ ನೇಮದ ಮಲ್ಪೊಲಿ ಅಂಚ ಮಲ್ತಂಡ ಈರು ಅಂಚ ಮಲ್ಪೋಡು ಅನ್ಪನೆ ಐಡ್ದು ಬಾರಿ ಸುಲಭೋಪಾಯದಾದ ಗೆಂಡ ಏರು ದೈವಗೂ ಸೇವೆ ಕೊರ್ಪೇರು ಆ ಸೇವೆ ಕೊರ್ಪುನ ಮಾತ್ರ ಚಿತ್ರೀಕರಣ ಮಲ್ಪೋಡು ಆಯ್ನ ಕಾರ್ದ ಅಡಿ ಅಂಗಿದ ಅಡಿಟ್ಟು ಮೊಬೈಲ್ ತಿಕ್ಕಿನೆಟ್ಟು ಚಿತ್ರೀಕರಣ ಮಲ್ಪಂದಿಲಕ ತೋಡು ನೇಮ ಮಲ್ಪುನಾಯ ಮಾತ್ರ ಚಿತ್ರೀಕರಣ ಮಲ್ತದು ಒಂಜಿನೆಟ್ಟು ಆಯ್ಗ ದಾಖಲೆ ಬೋಡು ಮಲ್ಪೋಡು ಮಲ್ತದಿ ಒಡತ್ತಂದೆ ತಿಕ್ಕಿನಕುಲು ಬತ್ತದು ಗಗ್ಗರ ದೀಪ ನಲ್ಪ ಬತ್ತದು ಅತ್ತಂಡ ಬಣ್ಣ ಬಾಡ್ ನಲ್ಪ ಬತ್ತದು ಬೆತೆ ಬೇತೆ ರೀತಿ ಪೊಟದಿತ್ತು ಮಲ್ಪನ ನೇಮ ಮಲ್ಪವು ನಾಯಿ ಎಂಚಿನ ದೆಪ್ಪೆ ಆತ ಮಲ್ತಂಡ ದಾಖಲೀಕರಣಗೆ ಯಾವುಂಡು ಒಂದು ತಿಕ್ಕಿನಕಲು ಮೊಬೈಲ್ ಬತ್ತಾಕ್ಲಿ ಬೋಡ್ತಿಲಕ ಬಾಡ್ನು ಬೊಡ್ಚಾಂದಿಲಕ ವಿಶ್ಲೇಷಣೆ ಮಲ್ಪನೆ ಒಂದು ಸರಿಯತ್ತೆ ಬಣ್ಪ ನಾವು ಬಾರಿ ಎಡ್ಡೆ ಅಂದು ತೋಜುಂಡೆಂಕ ದಾನೆ ಬನ್ ಬರೀನಕ್ಕೆ ಸರಿ ಆರು ಬಾರಿ ಪೊರ್ಲುಡು ವಿಶ್ಲೇಷಣೆ ಕೊರಿಯರು ಒಂದು ನಂಕಲ ಸಂಬಂಧಪಟ್ಟ ವಿಚಾರ ಮತ್ತೆ ನಿಕುಲ್ಲ ಪಾತ್ರಿಲು ಒಂತುಣಗ ಪಿಕ್ಚರ್ದ ಪದ್ಯ ಒಂಜಿ ಉರ್ತುಂಡಂಡ ದರ್ಶನದ ಸಂದರ್ಭಗೂ ಉರ್ತುಂಡಂಡ ಆಭಾಸ ಆಪುಂಡು ಅಂಚಂದು ಆಕುಲು ಕಚೇರಿದ ಸಂದರ್ಭ ಉರಿಪೇರು ಒಂಜಿ ಪ್ರಾದೇಶಿಕವಾದ ಭಿನ್ನತೆ ಇಪ್ಪುಣು ಅಂತ ಆರ ಪಂಡ್ಪನೆ ಅಂಡ ಒಂದು ಸರಿಯೇ ಪಾತ್ರಲೆ ದೈವದ ಕಲೊಟ್ಟು ಸರಿ ತಪ್ಪುದ ವಿಮರ್ಶೆ ಇರ್ದಿಲ್ಲ ತಪ್ಪು ಬನ್ಪಿನ ಪ್ರಕೃತಿ ಆಪು ತಪ್ಪು ವ್ಯತ್ಯಾಸ ಅವೇನು ತಿದ್ದೊಂದು ಸರಿಮಲ್ತಂಬೋಪಿನ ಸಂಸ್ಕೃತಿ ಆಪು ಈ ಪ್ರಕೃತಿ ಸಂಸ್ಕೃತಿದ ಲೆಕ್ಕಾಚಾರ ನಡತಿ ನೆಡ್ಬೇಕ ಪ್ರಗತಿ ಆಪು ಇತ್ತೆ ಒಂದೇನು ನಮ್ಮ ಪನೋಲಿ ಇಂಚಿನ ಅಭಿಪ್ರಾಯವನ್ನೊಂಜಿ ಪನೋಲಿ ಸರಿ ತಪ್ಪುನೊಂದು ಪಣರೆಗ ಆಪುಜಿ ಆಯಾಯ ಕಾರ್ಯವರ್ಗದ ಗೆಲೆಗೆ ಆಯಾಯ ಪೊರ್ತುಡು ದಾದ ಕಾರ್ಯಭಾಗೋಲ್ ಬಂದದ್ದು ಗುರು ಸಾನ್ನಿಧ್ಯೋಡು ಕೊತ್ತಿಂಚಿತ್ತಿನ ಲೆಕ್ಕಾಚಾರಗಳು ಉಂಟು ಕೆಲವೊಂಜಿ ಅಕಲ ಆಲೋಚನೆ ಎಲ್ಲ ಬತ್ತುತ್ತದೆ ಹೊಸತನ ಆವಿಷ್ಕಾರ ಮಲ್ಪೆರೆಗೆ ಬೋಡಾದು ಮಲ್ತಿತ್ತಿನ ತೀರ್ಮಾನ ಇತ್ತುಂಡಲ್ಲ ಇನಿ ದೈವದ ಕಲೊಟ್ಟು ನಮ್ಮ ಸಂಸ್ಕೃತಿ ತೆರಿಯನ್ನೇ ಮಲ್ತಂಡ ತಪ್ಪು ಬಂದು ತಪ್ಪತ್ತು ತೆರಿಯಂದೆ ಅಪರಾಧ ತೆರಿದು ಮಲ್ತಂಡ ತಪ್ಪು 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 ಈ ಒಂಜಾರನ ಪ್ರಶ್ನೆ ಅವು ಎರೆಗೆ ಮತ ಪೋದು ಮುಟ್ಟೋಡ ಈ ವಾಹಿನ ಮುಖ್ಯಂತರವಾದ ಪೋದು ಮುಟ್ಟುದು ಆ ದೈವಲು ನಮ್ಮ ಸಂಸ್ಕೃತಿ ಒಂದು ಧರ್ಮ ನಮ್ಮನೇ ಸರಿ ಮಲ್ಪೋಡು ಮನ್ಪಿನಂಜಿ ಬುದ್ಧಿವಾದನು ಹಿರಿಯ ಕಾಲ ಲೆಕ್ಕಾಚಾರೋಡು ಕೊರ್ದುದು ನಮ್ಮ ಆರಾಧನೆ ಮಲ್ಪನ ಶಕ್ತಿ ಆ ಕ್ಷೇತ್ರ ಆಯ್ತ ಸಂಸ್ಕೃತಿ ಮಲ್ಪಾಡು ಬಂದದು ಎಂಕಲ್ನ ಕುಲದೇವಿಯರನ್ನು ದುಂಬುದಿದ್ದು ಮಾತಾಡಲ್ಲ ಆಯಿನಾತ್ ಆ ಸಂಸ್ಕೃತಿ ಒಂದು ವಿಕೃತಿ ಆವಂದಿನಲ್ಕ ತೂದು ಸಂಸ್ಕೃತಿಡೆ ಸುಸಂಸ್ಕೃತಿಡೆ ಬೋವಡೆ ಪಣಪನ ಎಡ್ಡೆ ಪಾತ್ರ ನಮ್ಮೊಟ್ಟಿಗೆ ಒಂಜಿ ಕರೆ ಕಾತಂದುಂಡ ನಮಸ್ಕಾರ ನಮಸ್ಕಾರ ಏರು ಪಾತಿರಂದೆಲ್ಲರೂ ಹೇಳ್ತಿರೋದು ಪನ್ಲೆಣ್ಣ ಈರಿ ಎಂಚಿನ ಸೊಲ್ಮೆ ಸಂದೈತ ಮಲ್ತಾರಡಲ್ಲ
ಅವು ಸೀದಾ ನಮ್ಮ ಟಿವಿಗೆ ಹೋಗ್ಕೊಂಡು ಅಕ್ಲೆಗೆ ಎಂಜಿನ ಅಕ್ಲ ಕೀರ್ತಿ ಅಕ್ಲೆಗೆ ನಮ್ಮ ಟಿವಿದ ಅಕ್ಲೆ ಆಯ್ತಾ ಪೂರ ದನಿಕ್ಲೇರ್ದ ಬತ್ತಿನ ಸಿಬ್ಬಂದಿ ವರ್ಗಕ್ಕೆ ಪನ್ಲೆ ಪನ್ಲೆ ಹಲೋ ಪನ್ಲೆ ಬಬ್ಬು ಸ್ವಾಮಿನ ನೇಮ ಬಗ್ಗೆ ದರ್ಶನದ ಹೋಮದಿದ್ದೇವೆ ಅವು ನಮ್ಮ ತುಳುಟು ಗ್ರಾಮೀಣ ಹೋಮ ಹೋಮ ಅನ್ಸ್ತೇವೆ ಈ ನಮ್ಮ ಕಜುಬಾನ್ನ ಹೋಮ ಪಾಡುವೆ ಅವು ಪಾಡುವಲ್ಲಿ ಓ ಬಾಡ್ನ ಕಜುಬಾನ್ನ ಹೋಮ ಹೋಮ ಅಂಡತೆ ಹೋಮ ಓಮಗು ಕಜಿಪು ಬಾಡ್ನ ಓಮನು ಪಾಡುವೆರಾ ಪಾಡುವೆ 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 ಒಂದು ಒಲ್ಪ ಪಾಡ್ದೇರು ಒಂಜಿ ಉಲ್ಲೇಖ ಕೊರ್ಲೆ ಅವು ಎಂತೆಲ್ಲ ಪಂಜಾಬ್ಲ ಪಾಡುವೆರು ಮಟ್ಟಿಗೆ ಪಾತಿನ ಹೋಮ ದಿನಾಗ ಒಂದು ಪಾಡೋಲಿಯಾ ಎಡ್ಡೆ ಪ್ರಶ್ನೆ ಪಾಡೋಲಿಯಾ ಬಲ್ಯ ಸರಿ ಸರಿ ಅಣ್ಣ ಸೋಲ್ಮೇಲು ಅಣ್ಣರೇ ನಮ್ಮೊಟ್ಟಿಗೆ ರಾಜೇಶ್ ಅಣ್ಣ ಮನಿ ಪಂದೆ ಕುಲ್ದೇರು ಎಲ್ಲೇ ಜವಣೆ ಅಂಡ ನೆತ್ತ ಬಗ್ಗೆ ಜ್ಞಾನೋಗ ವೃದ್ಧಿತ್ವ ಇಪ್ಪುನು ವೃದ್ಧ ಬಂಡ ಪ್ರಾಯ ಬಂಡ ಜ್ಞಾನದ ಪ್ರಾಯ ಆದಿಪ್ಪೋಡು ಪ್ರಾಯೋಡಿ ಎಲ್ಲಿ ಅದೇ ಪ್ರಶ್ನೆ ಎತ್ತ ನೆತ್ತ ಬಗ್ಗೆ ಅನುಭವ ಇಪ್ಪೋಡು ನಂಗೆ ಇತ್ತೆ ನಿರಡ ಕೇನ್ನ ಆರೊಂಜಿ ಕೇಂಡಿರು ಹೋಮ ನಿಗುಲ್ಪುರ ತೂಪರ್ ಪಾತ್ರೆ ನಕಲು ಗುರುಕಾರೆ ನಿಗುಲ್ ಪುಂಡ ಹೋಮಗು ಹೋಮ ಪಾಡೋಲಿಯಾ ಹಿರಿಯ ಕರ್ತನಕಲು ಮಾತೆಲ್ಲ ಪಾಡೊಂದು ವೈದ್ಯರು ಆ ಕಿರಿಯ ನಕಲು ಎಂಕುಲು ಅವೇನ ಅನುಸಾರವಾದ ನಡ್ತೊಂಬೋಬಿನ ತಂದೆ ಹಿರಿಯ ನಕಲು ಎಂಜಿನ ಪಂದು ಕೊಡ್ತೇವೆ ಎಂಕಲಿ ಅವೇನ ನಮ್ಮ ನಡ್ತೊಂದು ದೈವದ ಕಲಟ್ ಅವೇನು ನಡ್ತೊಂದು ಬೋಪಿನ ನವಧಾನ್ಯಡು ಹೋಮಲ ಬರ್ಕೊಂಡ ಅಂದೇ ಪಾತ್ರೆಲೆ ಈ ಪ್ರಶ್ನೆಗೆ ಉತ್ತರದಾದಕ್ಕೆ ಎನ್ನಾಗ ಬಬ್ಬು ಸ್ವಾಮಿ ಎಂಕೆಲೆ ಗುರು ದೇವರು ದೈವ ಸರ್ವಸ್ವಲಾರೆ ಅರ್ನ ಲೆಕ್ಕ ಕಾಡ ತಪ್ಪು ತೋಡ ನೀರು ಪತ್ತಿನಲ್ಲಿ 10 ಜನ ಸೇರಿನವರು ಪತ್ತಿನಲ್ಲಿ ಯಾನು ಮುತ್ತುದ ರಾಶಿಡು ಮಾಣಿಕ್ಯದ ಪರೆಲಾದ ಮೆರೆಯೊಂಬರ್ಪೆ ಬಂದು 10 ಆಯ್ದಲ ಕರ್ಬನೆ ಅಂದಂತ ಆ ಕರ್ಬೋಡು ಬೊಳ್ಳಿ ಬಂಗಾರು ಮಾಣಿಕ್ಯಗೂ ಸರಿ ಸಮಾನವಾಯಿನ ಕಾರ್ಯಭಾಗ ಮಲ್ಪವನ ಸತ್ಯಗೂ ಅವಿರ್ಭಾಗ ಸಂದವನು ಹೋಮಗು ಆ ಅವಿರ್ಭಾಗ ಹೋಮಗು ಸಂದವನವು ಅಪ್ಪೆಗೆ ಸಂಬಂಧಪಟ್ಟಿನ ಭೂದೇವಿನ ಮಟ್ಟೆಳ್ಳಿ ಜನನಗೂ ಪಾಲನೆಗೂ ಕಾರ್ಯಭಾಗಕ್ಕೆ ಅಧಿಕಾರ ಕೊರಿನ ಮೂಜಿ ಮೂರ್ತಿಲೆಗೂ ಅಷ್ಟ ದಿಕ್ಪಾಲಕರಿಗೂ ಮಮ್ಮಯಿಗೂ ಸ್ಥಳತ ನಾಗದೇವರಿಗೂ ಅವಿರ್ಭಾಗನು ಹೋಮಡು ಸಂದೈತ ಮಲ್ಪಾದು ಉಲ್ಲಾಯ ಕೊರಿನ ಸೇಜನು ಏರೆರೆಗೂ ರಾಜ್ಯದಪ್ಪನೆಗೆ ಮಾನೆಚ್ಚಿಡು ಬತ್ತದು ಹೋಮದ ಬುಗೆನು ಸ್ವಾಮಿಗೆ ಅರ್ಪಿತ ಮಲ್ಪಾಯ ಎನ್ನ ಉಲ್ಲಾಯ ಕೊರಿನ ಸೇವೆನು ಯಾನು ಏರೊಳ್ಳಿಯ ಪಂದದು ರಾಜ್ಯಡ 330 ಮೂಜಿ ಕುಲಕೋಟಿ ಸಂಸಾರಡ ರಾಜ್ಯಾಳ್ವಿಕೆದ ಕುಟುಂಬ ಗುತ್ತು ಬಾಮ ಬರ್ಕೆಡು ಕೇಂದ್ರದು ದೈವ ದೆತೊನೊಂದು ಆ ನಡೆಟಾಯಿನ ಕಟ್ಲೆಡು ಆ ಕ್ಷೇತ್ರಗೂ ಅಭಿವೃದ್ಧಿ ಆದ ಭಕ್ತರು ಎಡ್ಡೆ ಆದದ್ದು ಆ ತತ್ವದ ಸೇವೆ ರಡ್ಡದಾತ ಹೆಚ್ಚಾಪಿನ ನಡಪುನ ಜಾಗೇಡು ಪಾಡ್ನೆ ವಸ್ತುನು ಎಂಕಲಿತ್ತ ಕೇಣರೆಗ ಅಪ್ಪುಚಿ ರೇಪಂಡ ದರ್ಶನದ ಪಾತಿರ್ಲು ಹೋಮದೀಯರು ಬಂದಾರ ಕೇಣಿಯರು ಅವು ಕಣದಿನಿ ಮಾತ್ರ ಪತ್ತೇರಿ ಹೋಮ ಕಣದಿನಿ 10 ಸಮಸ್ತೇರಿ 10 ಸಮಸ್ತೇರಿ ಕಂತಿನ ದರ್ಶನ ಪಾತ್ರೆ ವಿನಿಯೋಗ ಮಲ್ಪನ ಬಳಕೆ ಮಲ್ಪನ ಅಪಂಡ ಹೋಮದ ಬಳಕೆ ನಮ್ಮೆಟ್ಟುಂಡು ಉಂಡು ಅಪಂಡ ಹೋಮದ ಬಳಕೆ ನಮ್ಮ ಹಿರಿಯ ಕ್ರೀಡದ ಬಳಕೆ ಬತ್ತಂಡ ಅಪರಾಧನೆ 10 ತಪ್ಪು 10 ದಯಗೇಂಡ ಹೋಮಗ್ ಐತವೇನ ತಾಕತ್ತುಂಡು ನಮ್ಮ ಎಂಚಿತ್ತಿನ ಅಜೀರ್ತಿಯಲ್ಲ ಸರಿ ಮಲ್ಪನಂಚಿತ್ತನ ತಾಕತ್ತು ಹೋಮಗುಂಡು ಹೋಮದ ಕಷಾಯ ಅತ್ತಂಡ ಹೋಮ ಸತ್ವ ನೆನು ಪರ್ಪ ಅಂಚಿತ್ತಿನ ಹೋಮನ್ ನಮ್ಮ ಹವಿಸ್ಸಿಗೆ ಪಾಡುಂದಂಡ ದಾಲ ಕಟ್ಟು ನಡತ ಬಂದ ನಡಿ ದಾದಾನ್ಲ ಒಂಜಿ ದಯಗೆಂಡ ಒಂಜಿ ಮುಂಡಾಲ ಸಮುದಾಯ ಕಾಲಿ ದೈವದ ಕೆಲಸ ಮಾತ್ರತ್ ದುಂಬುದ ಕಾಲುಡು ಮೂಲಿಗೆಗಳಾಕುಲು ಕರ್ತಾರೆ ರಾದಿತ್ಯರು ಐತ ಪಿರವು ದಾದಾನ್ಲ ಮೂಲಿಗೆಪ್ಪು ಆ ಮೂಲಿಗೆ ಇತ್ತದು ಇರ್ನ ಪಾತ್ರ ವೈದ್ಯನಾಥೆ ಮನ್ಪಿನ ಪುದಾರು ಸಂಕೊಡು ಸಂಬಂಧ ಪಟ್ಟಿನ ದೇಕೆಣ್ಣಗ ಈ ವಸ್ತುಲು ನವಧಾನ್ಯಲ್ಲಾತೆ ಆರೋಗ್ಯಕ್ಕೂ ಸಂಬಂಧಪಟ್ಟಿನನಿ ಆರೋಗ್ಯ ಸಂಬಂಧಪಟ್ಟಿನ ಮಮ್ಮಾಯಿನ ಧರ್ಮೋಡು ಕೊರ್ಪಿನ ವಾಗ್ದಾನ ಪ್ರಕಾರವಾದ 1000 ರೂಪದ 14 ಮುಡಿ ಬಿತ್ತದ ತೊಂದರೆನು ಪಾರುಗತಿ ಮಲ್ಪವನ ಧರ್ಮದ ಶಕ್ತಿ ಆ ದೈವದ ಕಲೊಟ್ಟು ದಾದ ಉಪಯೋಗ ಆಪುಂಡ ಇತ್ತೆ ನಮ್ಮ ದೈವ ಚಾಕಿರಿ ಮಲ್ಪುನಗಿಲು ಇಂಚ ತೂವೆರೆ ಪೋಂಡ ನಂಗೆ ಮೈಪು ಸೂಡಿ ವರ್ಜಿತ ಬಂದು ಉಂಟು ಆಂಡ ನಮ್ಮ ದೈವದ ಸೇವೆ ಮಲ್ಪುನ ಪುಡ್ತುಡು ನಮ್ಮ ತರಗೂಜಾಲಿಡ್ದು ಮಿತ್ತು ಏರುನು ಆ ಕಲ್ಪವೃಕ್ಷದ ವಸ್ತು ಒಂಜಿ ಪಾಡುನ ಕಟ್ಟ ಕೊರ್ದುದ ಕಟ್ಟ ಕೊರ್ದುದ ಕಟ್ಟ ವೈಕ್ ಪಾಡ್ನವು ಅವು
ನಮ್ಮ ಮುಖ ಏರ್ನ ಮುಡಿಯಡಿತ ಕೆಲವು ಕಟ್ಟೋಲು ಕೊರಂದುಡೆ ಕಟ್ಟು ನಾನೀಗ ಬರೋ ಕೊರಂದುಡೆ ಕಟ್ಟು ಆನಿ ಐಕ್ ಪ್ರಾಮುಖ್ಯತೆ ದುಮ್ಮಿನ ಅನಿಜ್ಜಿ ಮರುದಿನ ಅಜ್ಜಿ ನೇಮದ ಮರುದಿನ ಐಟ್ ಒಂಜಿದಾದ ಕೆಂಡ ಪ್ರತಿಯೊಂಜಕ್ಕಲ ಮಹತ್ವ ಅರ್ಪಣೆ ಐಟ್ ವಾ ಕಜ್ಜ ಬೆನ್ಪ ಐತಲೆಕ್ಕ ಇತ್ತು ನರಮನಿ ಇತ್ತೆ ನಿಖಲ್ನ ನಮ್ಮ ಸಮುದಾಯ ಇತ್ತೆ ಮುಂಡಾಲ ಸಮುದಾಯ ಬನ್ಪನೆ ಆರು ದೈವಗ ಪಾತ್ರೆ ಆದಂತನಾಕ ಗುರ್ಕಾರದಂತನಾಗ ಸಾಮಾನ್ಯ ಒಂಜಿ ಅಂಗಡಿಗೆ ಇಂಚ ಬೇಲೆ ಮಲ್ಪನಾಗಲ ಸಮಾಜದ ಒಂಜಿ ವ್ಯತ್ಯಾಸ ಇಪ್ಪುಂಡು ಗೌರವ ವ್ಯತ್ಯಾಸ ಅಂಚ ಒಂಜಿ ಜಾಲ ಅಡಿಪುನ ಮೈಪು ಕೊರಂದನು ನೆಕ್ಕ ಗಲಸಲಕ್ಕೆ ಅವು ಮೈಪು ಜಾಲ ಅಡಿತ್ತಂಡ ಮಾತ್ರ ಮೈಪು ಕಜವ ಅಡಿತ್ತಂಡ ಮೈಪು ಇಜ್ಜಿಂಡ ಕೊರಂದು ಒಂದು ಹೋಮಗ ಉಪಯೋಗ ಮಲ್ಪನ ಅವಿರ್ಭಾಗಲ ಅಂಚೆ ಕಜಿಪು ಗಲಸಂಡ ಕಜಿಪುದ ಸಾಂಬಾರ ಹೋಮ ಗಲಸಂಡ ಹೋಮದ ಹವಿಸ್ ಇತ್ತೆ ಅಂಗಡಿತ್ತಿನ ಅಂಚಿತ್ತನ ಪರಂದಂಡ ದೇವರೆಡೆ ಬೋದು ಬಿದಾಯವನ್ನ ಪ್ರಸಾದ ಆ ರೀತಿ ಕರೆಕ್ಟ್ ಸರಿಯಾನ ಪಾತ್ರ ಇಂಕ್ ರಾಜೇಶ್ ರೆಡ್ಡಿ ಒಂಜಿ ಪಾತ್ರ ಉಂಡು ಒಂಜಿ ಕರೆಗಾತಂದುಂಡು ನಮಸ್ಕಾರ ನಮಸ್ಕಾರ ಏರ್ ಪಾತ್ರ ಅಂದೆಲ್ಲ ರೋಲ್ತಿರೋದು ನಮಸ್ಕಾರ ಉಮೇಶ್ ಅಣ್ಣ ಪದಮಿತ್ತದ ಗುರುಕಾರ್ಲಿಗೆ ಸೊಲ್ಮೇಲೆ ನಮಸ್ಕಾರ ನಮ್ಮೊಟ್ಟಿಗೆ ಕೋರ್ದಬ್ಬು ಸ್ವಾಮಿನ ಕಲತ ಮಾತ ಒಂಜಿ ಚಾಕಿರಿ ಮಾನಿಯರುಲ್ಲೇರು ಪಾತೆರ್ಲೆ ಮೂರು ಜನಕ್ಕೆ ನಮಸ್ಕಾರ ನಮಸ್ಕಾರ ಎಂಕಲ ಇತ್ತೆ ಧರ್ಮ ಚಾವಡಿ ಎಂಕಲ ಮಾಜಿ ಮಂಟ ಇತ್ತಿಲ್ಲ ಕಾನೆ ಎಂಕಲ ಕೋರ್ದವಲ್ಲ ಎಂಕಲ ಮನೆ ದೈವನಿ ಮಾತರೆಗಳ ಊರ್ದ ದೈವ ಅಂದ ಎಂಕಲ ಇಲ್ಲದ ದೈವ ಕೋರ್ದಬ್ಬು ಕೋರ್ದಬ್ಬನ ಸ್ಥಾನ ವಾರ ಇತ್ತು ಎಂಕಲು ಪುನರ್ ನಿರ್ಮಾಣ ಮಾಡ್ತದೆ ಪ್ರಶಾಂತ್ ಪೂಜಾರ್ಲಿಕ್ಕೆ ಎಂಡಾರ್ ಬಂತೇಳಿ ಎಂಕಲಿಗೆ ಕೋರ್ದಬ್ ಎಂಕಲಿಗೆ ಜಿಮಾದಿ ಬಂಟೆ ಏತು ಮುಖ್ಯನಾ ಅವೇ ಪ್ರಕಾರ ಎಂಕಲಿಗೆ ಕೋರ್ದಬ್ಬನ ಅದೇ ಮುಖ್ಯ ಕುಟುಂಬನು ರಕ್ಷಣೆ ಮಾಡ್ತಿದ್ನ ಆ ಜನಾಂಗ ಅಪ್ಪ ಕೊಂಚ ಕಾಲೋಡು ಇನ್ನಿಕಲ ಎಂಕಲಿಗೆ ಸೂತಕ ಬರ್ತಂದ ಮೂಜಿ ದಿನ ಸೂತಕ ತುಲ್ಲೇರು ಅವ್ರು ಪೂರ್ಣೀರ್ದಿ ಪೂಜೆರು ಜನಾಂಗದ ಅಕ್ಲೆಗೆ ಎಂಕ್ಲೆ ತುಲ್ಯರ ವ್ಯವಸ್ಥೆ ಎಂಕ್ಲ ಹಿರಿಯಾಕಲು ಕರಿಬೋಯಿನ ಹಿರಿಯಾಕಲು ఆయన చాకరికి ఓడాది పూర మంచి కొడుతుంది ఆ ప్రశాంత్ పూజారులే కొడుతుంది పూర ప్రశాంత్ పాత్రలే కొడుతుంది ఒక్క ఎక్కడోరి పండేరు ఎల్లియాకలే నన్ను కుల్లారు కోర్దాకు ఎపలా వెళ్ళారు ఇట్లా కర అనుకున్నాక ఎల్లియాకలే ఆయనకు ఇంట్లెత్తారు కోర్దాకు ఓల్లా వెళ్ళారు ಆ ದೈವಲ್ಲ ಎಲ್ಲಿಯ ಬಂದ ಅವ ದೈವ ಐವ ಸ್ಥಾನದ ಐಕೈಕೇನ ಕಲಾಕಾರ ಎಲ್ಲ ಎಲ್ಲಿ ಮಲ್ಲ ನಮ್ಮ ಎಲ್ಲ ಪನೇರರು ದೈವಲೇ ಮಾತ ದೈವಲ್ಲ ನಂಗೆ ನಮ್ಮನ್ನು ರಕ್ಷಣೆ ಮಾಡ್ಕೊಂಡು ಒಪ್ಪುನಾನೆ ದೈವಲು ಎಲ್ಲಿ ಅಂದತ್ತು ಚಾಕಿರದ ವ್ಯಕ್ತಿ ಒಂದು ಎಲ್ಲಿಯ ಪ್ರಾಯದ ಎಂಕುಲ ಚಾಕಿರದ ಎಂಕುಲಿತ ಮಲ್ಪ ಮಾತೆಲ್ಲ ದೈವದ ಜಾಕಿರಿಯಲ್ಲ ದೈವದ ಜಾಕಿರಿಯ ಸರಿ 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 ಆಯವಲ್ ಮ್ಯಾನೇಜರ್ ಹಚ್ಚಿ ಆಯಲ್ಲ ದೈವದ ಜಾಕಿರಿ ಮಾಡ್ತಾರೆ ಯೋಗ ಎತ್ತಿನ ಇಟ್ಟಿತ್ತು ಯಾನ್ ಮಾಡ್ತೀನಿ ನಂಗೆ ಯೋಗ ಹಾಕಿನಿ ಮಾತೆಲ್ಲ ಚಾಕಿರಿ ದಾಕಿಲ್ಲ ಅವಳು ಗೊತ್ತದೆಲ್ಲ ದೈವದ ಚಾಕಿರಿ ಅವಳು ಮಾಡ್ತೀನಿ ಸರಿ ಸರಿ ఆయన స్థానం అడుకుంటూ అవ ಕೆಲಸ మాట్లాడుతుండే ప్రతి వర్ల మల్పుని చాకరీ అయితే ఏర్లైట్ కీళ్ళు మేలుద్ది ప్రతి పాత్ర అవాడు కట్టున అవాడు మూల్య దిగదేవాడు ఇటుకదేవాడు మాತೆಲ್ಲ మల్పు ఆయన చాకరీ మల్పుని ನಮ್ಮ ಏರಲ್ಲ ಏನು ಕೀಳರಿನ ಮಾತೆಲ್ಲ ನಮ್ಮ ಕೂಟು ಕೂಟು ಮಲ್ಪ ನಮ್ಮ ಸೇರುನು ಸರಿ ನಮ್ಮದು ಹಿರಿಯಾಕಲು ನಮ್ಮನ್ನು ಸೇರ್ಯಾರ ಮಲ್ಪಿನ ಒಂಜಿ ಕಟ್ಟಪ್ಪ ತುಂಬ ಮಾತೆಲ್ಲ ಎಲ್ಲಿ ಮಲ್ಲ ಅವಳು ಇಚ್ಚಿದೆ ಇರಲ್ಲ ಆಯನ ಪ್ರಾಯ ಬರ್ಪುಜಿ ಆಯನ ಅನುಭವ ದೈವದ ಸೇವೆ ಅವಳು ಬಾರಿ ಪ್ರಾಮುಖ್ಯತೆ ಬರ್ಪುಂಡು ಜಾತಿ ಬರ್ಪುಜಿ ಜಾತಿ ಬರ್ಪುಜಿ ವಿದ್ವತ್ ಬರ್ಪುಂಡ ವಿದ್ವತ್ ಬರ್ಪುಂಡು ಅನುಭವ ಬರ್ಪುಂಡು ಬೊಕ್ಕ ಆ ಅನುಭವ ಉಮೇಶ್ ಅಣ್ಣ ವಿದ್ವತ್ತರ್ದಲ ಮುಖ್ಯವಾದ ಆಯನ ನಿಷ್ಠೆ ಬರ್ಪುಂಡು ಅವಳು ನಿಷ್ಠೆ ಬರ್ಪುಂಡು ಸರಿ ನಿಯಮ ಪ್ರಕಾರ ಮಂತೊಂದು ಪೋಯಿನ ನಿಯಮ ಹಾಕಿನಿ ಬಕ್ಕವು ನಾನು ಎಂಟು ಎನ್ನ ಕಟ್ಟ ಅಂಚಂಡು ಮುಂತ ಕಟ್ಟಿ ಇಂಚಂಡು ಮತ್ತೆ ನಮ್ಮ ಪಾತ್ರಿ ಪನ್ನಂಡ ಅಂಚಟ್ ಅವ ಊರು ನಿನ್ ಕಟ್ಟುಪ್ಪುಂಡು ಅವನ ಅಡೆ ಅಡೆ ನಮ್ಮ ಮಂತೊಂದು ಪೋಡಕ್ತಂದೆ ಕೆಡ ಬಡ ಸಂಸಾರ ಬಂತೇರು ನಿಖಲ್ ಅಯ್ಯನ್ ದೆಪ್ಪಲೆ ಇಡೆ ಪಾಡ್ಲಿ ನೇನ್ ದೆಪ್ಪಲೆ ಅಡೆ ಪಾಡ್ಲಿ ಅಂದು ಒಕ್ಕೋರಿ ಬರ್ತ ಅಂಚೆ ಇಂಚಿ ಪಾಡ್ಲಿ ಅಂಚೆ ಪಾಡ್ಲಿ ಅಂಚೆ ಬರ ತೆರಿನ ಎಕ್ಕಲು ಏರ್ಲ ಮಲ್ಪುಜೇರು ಪ್ರಶಾಂತ್ ಪಾತ್ರೆಲ್ಲ ಅಂಚೆ ಮಲ್ಪುಜೇರು ಸರಿ ಉಮೇಶ್ ಅಣ್ಣ ಭಾರಿ ಪೊರ್ಲು ಪಾತೆರಿಯರು ಉಮೇಶ್ ಅಣ್ಣೆ ಇಡೀ ಒಂಜಿ ಭಾರಿ ಒಂಜಿ ಎಡ್ಡೆ ಸಂದೇಶ ಕೊರಿಯರು ಒಂಜಿ ಆ ಕಕ್ಕೆಟ್ಟು ಕಂಡೆಟ್ಟು ಇನ್ನು ಬಿಕರ್ನ ಕಟ್ಟೆ ಬಂಡ ಇತಿಹಾಸ ಪ್ರಸಿದ್ಧ ಜಾಗೆ ಚರಿತ್ರೆದ ದಾಖಲೆ
ಅಂಚಿತ್ತಿನ ಜಾಗಿಡು ಕಕ್ಕಿಟ್ಟು ಕಂಡಿಟ್ಟು ದೊಡ್ಡ ಮಡ್ಡಲನ್ನು ಬೆರಿಪತ್ತೊಂದು ಬತ್ತನ ಅಂಚಿತ್ತನ ದೈವ ಜುಮಾದಿನ ಸಾನ್ನಿಧ್ಯವಲ್ಲ ಎಂಕ್ಲಿಗೆ ಜುಮಾದಿ ಬಂಡೆ ಎತ್ತ ಪ್ರಾಮುಖ್ಯನ ಎಂಕ್ಲೆ ಕೋರ್ದಬ್ಬುಲ ಅತೇ ಪ್ರಾಮುಖ್ಯ ಎಂಕಲ್ನ ಇಡೀ ಕಕ್ಕೆಟ್ಟು ಕಂಡಿಟ್ಟು ಆ ಮುಕುಲ್ನ ಅಕಲ್ನ ಒಂಜಿ ಗುತ್ತುಗು ಅಮೆಸೂತಗ ಬತ್ತಂಡ ಮುಕುಲ್ಲ ಅಮೆಸೂತಗ ಆಚರಿಪಿರಂದಂಡ ಅಕ್ಕಲು ಎಂಕ್ಲಿಗೆ ಬಂಧುಳಿಗೆ ಸಮಾನ ಎಡ್ಡೆ ಒಂಜಿ ಸಂದೇಶ ಕೊಡ್ತಾರೆ ಬೊಕ ಎಲ್ಯ ಮಲ್ಲ ಅದಭೇದ ಪ್ರಾಯತ್ ಪ್ರಾಯ ಮುಖ್ಯತ್ ಅನುಭವ ಮುಖ್ಯ ಅಪಂಡ ರಾಜೇಶ್ವರನ ಒಂಜಿ ಅನುಭವ ಒಂಜಿ ಕೇನಗ ನಮಗೆ ಕಲಮಂಜ ಸೇರುಡು ಯಾಕೊಂಡೊಂಜಿ ಸುರೂತಾರನ ಪ್ರಶ್ನೆ ಉಂಡು ಕಲಮಂಜ ಸೇರುಡು ಒಂಜಿ ಕಂಬೆರ್ಲೆಗ್ ಮುಕ್ಕಲ್ದಿ ಅನಾಗ ಪಾತ್ರೆ ಅನಾಗ ಕಲಮಂಜ ಸೇರುಡು ಬಂಪಿಗೆ ದಾದ ಕಲಮಂಜ ಬಂಡ ಕಲಮಂಜ ಪಂಡ ನಮಕ್ ದೇವೇರ್ ಪಂಪಿನಂಚಿ ತೀರ್ಮಾನಡು ಕಂಬೇರ್ಲೆನ್ ನಮ ಪ್ರಾರ್ಥನೆ ಮಲ್ಪಂಚಿತ್ ಸಂದರ್ಭ ನಾಗ ದೇವೇರಿಗೆ ಸರಿಯಾಯನಂಚಿತ್ತಿ ದೈವ ಲ ದೇವೇರ್ಲ ಆರೆ ಪಂಪಿನಂಚಿತ್ತಿ ನಿರ್ಣಯ ಮಲ್ತಂಬೈದಿನ ಸಂದರ್ಭ ಹಿರಿಯ ಕರ್ತನಕುಲು ಎಂಗಲ್ಡ ಕಲಮಂಜ ಪಂಪಿನಂಚಿ ತೀರ್ಮಾನಡು ಆ ದೈವರಾಜ ಕೋರ್ದಬ್ನ ಸೇವೆ ಮಲ್ಪೊಡಂಡ ಈ ಕಲಮಂಜ ಕೋರ್ದಬ್ ಕಂಬೆರ್ಲನ ಕಲಮಂಜ ಸೇರುಡು ಪ್ರಧಾನವೈನಂಚಿತ್ತಿ ನಮ್ಮ ಜಾತಿ ಮುಂಡಾಲ್ದ ದೇವೇರ್ ಪಂಪಿನಂಚಿತ್ತಿ ನಿರ್ಣಯ ಕಂಬೆರ್ಲು ಕಂಬೆರ್ಲನ ಕಲಮಂಜ ಸೇರಿದ್ದೇ ನಿಖಲ ವಾ ಚಟುವಟಿಕೆಗಳು ನಡಪಡು ಕಂಬೆರ್ಲು ಬಂಡ ಏರಿಂದುಕೆಂಡ ನಿಖಲು ನಾಗಗ ಸಮಾನ ನಿಜವಾದಿಯರಿಗೆಂಡ ಬೆರ್ಮೇರು ಒಂದೇನು ನಮ್ಮ ತೆರಿಯೋನು ಯಾನೊಂದೇನು ದಾಯ ಒಂದೇನು ಬಣ್ಣದಲ್ಲಿ ಅಕೇರಿಗೆ ಯಾನಕ್ಕೆ ಸ್ಪಷ್ಟೀಕರಣ ಕೊರಪೆ ಪೂರ ನಮ್ಮಡ ಉಂಡು ಯಾನ್ ದಾಯಗಂಡ ಕೆಲವು ಜನ ಬೇತೆ ಬೇತೆ ರೀತಿಡು ಮುರಣದ ದಿನೋಡ ದಿಂಚ ಬರಂದುಲ್ಲೇರೆ ಈ ಬೆರ್ಮೆರ್ನ ಬಗೆಟ್ಟೆ ಅತ್ತಂಡ ಕೆಲವೊಂಜಿ ವಿಚಾರಡು ತೆರಿಯಂದೆ ನಮ್ಮ ತಪ್ಪು ಹೆಜ್ಜೆ ದೀತನ ಸರಿ ಮಲ್ಪೆರೆ ಪೊಂಡ ಮೂಲೋಡು ನಮ್ಮ ಪೂರ ಏರು ಪಣಪೆನಕ್ಕೆ ಒಂದೊಂಜಿ ನಂಗೆ ದಾಖಲೆ ಕೊರ್ಪುಂಡು ಇತ್ತೆ ನಂಗೆ ಈರು ರಡ್ಡು ಶಬ್ದಗಳು ಯಾನು ತೆರಿಯೊಂಡೆ ನಿಕಲ ಪಾತ್ರೆಡು ಒಂಜಿನೆ ಪಂಜುರ್ಲಿಡ ಕೇನಂದ ನಿಕಲ್ನ ಓವುಲಾ ಇಜ್ಜಿ ಅಪಂಡ ಬಬ್ಬುದ್ದುಲ ನಿಕ್ಲೆ ಮೂಲತವಾದ ಬಬ್ಬುಗುಲ ಮೂಲ ಎತ್ತಿನ ನಿಕ್ಲಿಗೆ ಪಂಜುರ್ಲಿ ಬಬ್ಬು ಸ್ವಾಮಿ ನಿಖಲ್ನ ಕುಲಜನ್ಮದ ದೇವರ ಆವಡ್ಡ ದೈವ ಆವಡ್ಡ ದುಂಬು ಇಡೀ ಮುಂಡಾಲ ಸಮುದಾಯದಾಗಲೇ ಕುಲಜನ್ಮದ ಅಪ್ಪೆ ಆದಿತ್ತನೆ ಕಂಬೆರ್ಲುಲ ಪಂಜುರ್ಲಿ ಒಂದೇನು ನಮ್ಮ ಸುರುದೇವನಡು ನಿಖಲ್ನ ಜನಾಂಗದ ಪಂಡ ಯಾನು ದಾಯ ನಿಖಲ್ ಪಂಡ ಈ ರೀತಿ ಇಂಚ ಪ್ರತ್ಯೇಕ ಅಂದತ್ತೆ ಒಂಜಿ ಈ ಜಾತಿ ಜನಾಂಗನ ಒಂಜಿ ದೆರ್ತು ಪತ್ತೆರೆ ಎಂಚ ಯಾದವ ಕುಲನು ಪಾವನ ಮಲ್ಪೆರೆ ಕೃಷ್ಣೆ ಬಿಟ್ಟಿಯರೋ ಅಂಚೆನೆ ಒಂಜಿ ಮುಂಡಾಲ ಸಮುದಾಯನ ಪಾವನ ಮಲ್ಪೆರೆ ಆ ಜನಾಂಗಡ ಅಪ್ಪೆ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭಡು ಮೇರು ಪುಟ್ಟಿಯರು ಅಪ್ಪಂಡ ಯಾದವ ಕುಲಕ್ಕೂ ದುಂಬುಗು ನಮ್ಮ ದೇವರಿಜ್ಜಾಂಡ ದೈವಜ್ಜಾನಂದ ಅತ್ತು ಇತ್ತೆರು ಒಂಜಿ ಗುರುಕರ ಪಾತ್ರೆ ಒಂಜಿ ಕರೆಗಾತಂದ ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರೆಂದಲ್ಲ ಹೊಲ್ತುರ್ದು ಒಂದು ಬೆಳಪುರ್ದು ರವಿರಾಜ್ ಬಂದು ರವಿಯಣ್ಣ ಪಲ್ಲೆ ಸರ್ ಹೆಂಗ್ ಪ್ರಶಾಂತರನ ಬಗ್ಗೆ ಹೆಂಗ್ ಗೊತ್ತುಂಟು ಪ್ರಶಾಂತ್ ಅಣ್ಣನ ಗುರ್ತುಂಡ ರೆಂಗಲಾಡಿ ಪೂರ ಬರ್ತೀರಿ ಬೆಳಪುಗು ಪ್ರಶಾಂತ್ ಅಣ್ಣ ಹೆಂಗಲು ಐತೆ ಪ್ರಶಾಂತ್ ಅಣ್ಣ ಅಭಿಮಾನಿಲಾಯ ಬಾರ್ಲ ಹಾಕಿ ಬರ್ತೀರಿ ಅರೆಗ್ಲ ಏನೋ ಗುರ್ತೊಪ್ಪು ರವಿರಾಜ್ ಬಂದ ಬೆಳಪುರ ಗುರ್ತೊಪ್ಪು ಅರೆಗೆ என்ன क्वेश्चन सर இருடா கத்தல் सरடா என்னடா அது இருடಂತ ಎರೆಗ್ಲಾ ಪುಂಡ ಎಂಕ ಒಂಜಿ ಡೌಟ್ ಒಂಜಿ ಬನ್ಲೆ ಸಂಶಯ ಇಪ್ಪರಲಿ ಬನ್ಲೆ ಏನ ಪನ್ನಾಗ ಬಬ್ಬು ಸ್ವಾಮಿನ ಕ್ಷೇತ್ರ ಬಂದು ಕಚ್ಚೂರು ಉಪ್ಪುನು ಅಂದ ಆಂಡ ಬಬ್ಬು ಸ್ವಾಮಿ ಪುಟ್ಟುದು ಮಲ್ಲಾತಿನ ಚಾದು ಪನ್ನಾಗ ಕೋಡಿಕೊಂಡನ ಗುರ್ತು ಆಂಡ ಅವಳಾತು ಉಂಡು ಸ್ನಾನ ಮಂಡೆ ಪುರ ಉಂಡು ಆಂಡ ಅವತ್ತು ಜಾಸ್ತಿ ಅವಳು ಕಚ್ಚೂರು ಮಲ್ಪೇರು ಕಚ್ಚೂರದ ಜಾತ್ರೆ ಪುರ ಮಲ್ಪೇರು ಆಂಡ ಅವಳು ದೈವಾಲಯದ ಕಟ್ಟಿಡು ಕೋಲ ನೇಮ ಮಾತ್ರ ಉಪ್ಪುನು ಆಂಡ ಜಾತ್ರೆ ಮಲ್ಪುನ ಎತ್ತು ಒಂಜಿ ಉಂಡು ಆಂಡ ಬಕ್ಕೊಂಜಿ ದೈವಾಲಯ ಕಟ್ಟಿಡು ಕೊಡಿ ಎರ್ದು ನೇಮ ನಡವಳಿ ಆಂಡ ರಥ ಇತ್ತದು ಒಂಜಿ ಎತ್ತು ಸರಿ ಇದೆನ್ನ ಒಂಜಿ ಕ್ವಶನ್ ಅಂಚನೆ ಬಕ್ಕೊಂಜಿ ಬಬ್ಬು ಕರಿಗಂಧ ಪಂಚಿನ ಒಂಜಿ ಬಬ್ಬು ಸ್ವಾಮಿನ ಒಂದು ಹಿಡಿದು ಬೈದಿನ ಆಂಡ ಇತ್ತದ ಕಾಲಡು ಕೊರಗಜ್ಜಗ್ಲ ಕರಿಗಂಧನೇ ಕೊಡ್ಪೇರು ಅವು ಎಂಚ ಬರ್ಪೇನು ಒಂದು ಎನ್ನ ಕ್ವಶನ್ ಎರಡು ಕ್ವಶನ್ ಸರಿ ಈ ಎಡ್ಡೆ ಪ್ರಶ್ನೆ ಕೇಂಡರು ಒಂಜಾತ್ ಸಂಘರ್ಷಾತ್ಮಕವಾದ ಚಿತ್ತನ ವಿಮರ್ಶಾತ್ಮಕವಾದ ಚಿತ್ತನ ವಿಚಾರ ಒಂದೇನು ಎಂಚತೆ ತೊಂದುಕೆಂಡು ವಿಶಾಲ ಮನಸ್ಸುಲದೆ ತೊನಡು ಸಂಘರ್ಷಾತ್ಮಕತೆ ತೊನ್ನತ್ತು ವಾಸ್ತವ ಸತ್ಯದಂಚಿ ನಮ್ಮ ದೃಷ್ಟಿ ದಿವಡು ಒಂದೇನು ವಾದೈವ ಎಲ್ಯ ಮಲ್ಲ ನನ್ನೊಂಜಿ ಬೊಕ್ಕೊಂಜತ್ತು ಇತ್ತೆ ಕಚ್ಚೂರು ಪಣಪನಂಚಿತ್ತ ನಕ್ಷತ್ರ ಅಪ್ಪೆನ ಸಾನ್ನಿಧ್ಯ ಕಚ್ಚೂರ ಮಾಲ್ದಿ ಜನ್ಮಾಯನ ಜಾಗೆ ಕೋಡಿಕಂಡಾಲ ಕೊಡಂಗೆ ಬಣ್ಣಾರಿನ ನಿಲಟ್ಟು ನಮ್ಮ ಬಬ್ಬು ಸ್ವಾಮಿನ ಉಗಮ ಅವಾಗ ಕಚ್ಚೂರುಡು ಮಾಲ್ತಿ ದೇವಿಗೆ ರಥೋತ್ಸವ ಪುಂಡು ತೇರು ವೈಪೇರು
ಒಂದು ಏತು ಸರಿ ಅಂತ ಒಂಜಿ ಪ್ರಶ್ನೆ ಒಂಚಿನೆ ಬೊಕ್ಕ ಅವಳು ಆತು ಗೌಜಿ ಹಾಕೊಂಡು ಕೋಡಿ ಕಂಡಾಲ ದಾಲ ಆಪುಜಿಂತ ಪಂಪರೆ ದಾದ ಪಂಪರೆ ಪಾತ್ರ ಒಂದಕ್ಕೆ ಉತ್ತರ ಕೊರ್ನಾಗ ಅಪ್ಪನ ಕ್ಷೇತ್ರೋಡು ಜಾತಿ ಜನಾಂಗ ಸರ್ವ ಸಮಾಜ ಬಾಂಧವ್ಯರು ಸೇರ್ದು ಮಲ್ಪುನ ಕಾರ್ಯಭಾಗ ನಂಗೆ ತರಗಿ ತೆರೆದಿಪ್ಪು ಒಂಜಿ ಮಮ್ಮಾಯಿನ ಕ್ಷೇತ್ರ ಈಶ್ವರ ಸಾನ್ನಿಧ್ಯ ಮಹಾಗಣಪತಿನ ಸೇವೆ ವಿಷ್ಣುಮೂರ್ತಿ ದೇವರನ ಲೆಕ್ಕಾಚಾರ ಉಲ್ಲಾಯಗ ನಡಪುಂಚಿತ್ತಿನ ಸೇವೆ ಎಂಕಲ ಜನಾಂಗಗೂ ಸಮುದಾಯಗೂ ಕೊರ್ಪಿನ ಅವಕಾಶ ಇಚ್ಚಿ ಇತ್ತೆ ಬಬ್ಬುಸ್ವಾಮಿನೊಂಜಿ ಧರ್ಮೋಡು ಮಾತಾ ಜನಕುಲನೊಂಜಿ ಜ್ಞಾನ ವೃದ್ಧಿಡು ಅರ್ಣ ಬಲಬಲಿಕೆಡು ಅಪ್ಪನ ಸತ್ತೋಡು ಈ ಅವಕಾಶ ತಿಕ್ಕದುಂಡು ಐಕೆ ಉದಾಹರಣೆ ಎಂಕಲ್ ಮೂಜಿ ಜನ ಈ ಒಂಜಿ ಕೂಟೋಡು ಬತ್ತದ ಕುಲ್ದಿನ ಐತನೆ ಒಂಜಿ ಅಂಶ ಒಂದು ಪ್ರಶಾಂತ ಪಾತ್ರಿ ಹೊನ್ನಯ್ಯ ಗುರುಕಾರರು ರಾಜೇಶ ಮಧ್ಯಸ್ಥರು ಮಲ್ದಿನ ಸಾಧನೆ ಎತ್ತುಂಡು ಒಂದು ಬಬ್ಬುಸ್ವಾಮಿ ಮಲ್ಪಾಯಿನ ಅನುಗ್ರಹ ಅವು ಸಮಾಜ ಬಾಂಧವ್ಯರು ನಮ್ಮ ಇಟ್ಟೆ ಮಲ್ತೊಂಬೋಡು ಬಂಪಿನ ತೀರ್ಮಾನ ಅಪ್ಪೆ ಗುರ್ತಿನ ವಾಗ್ದಾನ ಪ್ರಕಾರ ನಡತೊಂದು ಬುದ್ಧಿ ಬಟ್ ಅಲ್ತ ಇತಿಹಾಸನು ಅಲ್ತ ಕಾರ್ಯಭಾಗಲಿನ ಪಂಪಿನಾತ ಯೋಗ್ಯತೆ ಏಕ ವ್ಯಕ್ತಿಡ ಅವು ಸಮಷ್ಟಿಗೆ ಸಂಬಂಧ ಅಲ್ಲಿ ದಾದ ಅಪ್ಪೆ ತೀರ್ಮಾನ ಮಲ್ಪೇರ ಲೆಕ್ಕಾಚಾರ ಅವು ಒಂಜಿ ಅಪ್ಪೆನ ಇಲ್ಲಿ ಕೋಡಿ ಕಂಡಾಲಡು ನ್ಯಾಯ ಬರು ಆರು ಕಚ್ಚೂರು ಕಟ್ಟು ಉಪ್ಪೂರು ಮೂಲ ಕೋಡಿ ಕಂಡಾಲ ನೆಲೆ ಸಾನ್ನಿಧ್ಯ ಒಂದು ಸುರೂತ ಕಟ್ಟು ಕಚ್ಚೂರು ಕಟ್ಟು ಅಪ್ಪೆನ ಅಧಿಕಾರ ಉಳುಪ್ಪುನು ಕೋಡಿ ಕಂಡಾಲಡು ಪುಟು ಬಲತದು ಸಾಧನೆ ಬೆಂತಿನ ಲೆಕ್ಕಾಚಾರ ಮೂಲ ಇಂದಕ್ಕೆ ಈರು ಪನ್ಲೆಕ್ಕನೆ ಇಂದಕ್ಕೆ ನಮ್ಮ ಇತ್ತೆ ಪಾತ್ರೆ ಪೋಂಡ ಒಂದು ಕೆಲವೊಂಜಿ ಮನಸ್ಸಿಲೆಗ್ ಬೇನೆ ಕೊರ್ಪು ಬೇನೆಂತುಂಡು ಕೆಲವುಡ್ದಲ ಹೆಚ್ಚ ಮನಸ್ಸು ಗರಿಷ್ಠ ಮಟ್ಟದ ಮನಸ್ಸಿಗೆ ಒಂದೇಟು ಬೇನೆ ಹಾಪುನು ಕನಿಷ್ಠ ಮಟ್ಟದ ಮನಸ್ಸಿಡು ಪ್ರಶ್ನೆ ಹಾಪುನು ಒಂದು ದಾನಿಕೆ ಅನ್ನಗ ಈಶ್ವರ ಅಂಶ ಸಂಭೂತೆ ಬಬ್ಬುಸ್ವಾಮಿ ಆಯ್ನೇಡು ಬಕ್ಕ ಈಶ್ವರಗ ಸನ್ನುನ ಆದಿಮಾಯೆ ದೇವಿ ಆಯ್ನೇಡು ಬಕ್ಕ ಹಾಗೆಲ್ಲ ಕುರ್ರೆಬಲ್ಲಿ ಬಂದು ದಾಲಜ್ಜಿ ಅವನು ನಮ್ಮ ಯಾನ ಐಕೊಂಜಿ ಎಲ್ಲಿಯ ಸಮರ್ಥನೆ ಕೊರಪೆ ದಯಬಂಡ ಮಾತಿರಗ್ಲ ಒಪ್ಪು ಲೆಕ್ಕ ಒಂಜಿ ವಿಚಾರಗಳು ತಿಕ್ಕೊಡು ಶಕ್ತಿನಗರದ ರಮಾದೇವಿ ಮಂದಿರ ಅಂದುಂಡು ಅವಿತ ದೇವಸ್ಥಾನ ಉಂಡು ನಿಜವಾದ ಒಂಜಿ ಗೌಡ ಸಾರಸ್ವತ ಸಮುದಾಯಕ್ಕೆ ಸಂಬಂಧ ತಂಡ ಅವೇ ಸಮುದಾಯಕ್ಕೆ ಮುಟ್ಟದ ಸಮುದಾಯದವು ರಮಾದೇವಿ ಪಂಪನ ಶಕ್ತಿನಗರಗೆ ಶಕ್ತಿನಗರದ ಬತ್ತಿನ ಇರ್ದೆ ಆಂಡ ಒಂಜಿ ಪೊಂಜು ಹೆಚ್ಚ ಸಮಯ ಆಯ್ತು 100 ವರ್ಷದ 6 ದೇವಿನ ಉಪಾಸನೆ ಮಲ್ತೇರು 6 ಅಡೇಗೆ ಎಂಚಿನ ಸಮಾಧಿ ಆಯರು ಭಾರಿ ಕಾರ್ಣಿಕದಾರ ಮಂಡ ಆ ನಮೂನಿ ಇನಿಕ್ಲಾರ್ನ ಧರ್ಮ ನಡ್ತೊಂದುಂಡು 6 ನಮಿತ ರಮಾದೇವಿಯಿಂದ ಕಟ್ಟದೇರು ದೇವಸ್ಥಾನ ಆತಂಡ ಅವು ಅಕ್ಕೂಲು ಆರಿನ ದೇವರ್ಲ ಕಾರದನ ಅವನ ಏರು ಅನುಸರಿಸೊಂದು ಬರ್ಪರು ಮಲ್ಪದು ಮನಸ್ಸಿಜ್ಜ ಕುಲ್ಲೆ ವಿಷಯ ಇತ್ತೆ ಕಚ್ಚೂರುಡು ಅಪ್ಪೆ ಮಾಲ್ದಿನ ಆ ಜಾತಿ ಜನಾಂಗ ಅತ್ತನನ್ನು ಒಪ್ಪು ನಕುಲು ಮಾತೆಲ್ಲರಿನ ದೇವಿನ ಹೊರಟು ಕನತ ಕುಲ್ಲಾದೇರು ಆರು ಸಮಾಧಿ ಆತಿನ ಅತ್ತಡ್ಲ ಆರೆ ಮಾಯಾತಿರಲ್ಲ ಆಯ್ತ ನಮಕ್ಕೆ ಗೊತ್ತುಜ್ಜಿ ಅಂಡಲ ಆರಿನ ದೇವೇರ್ನ ಹೊರಟು ಮಲ್ತೊಂದುಳ್ಳೇರು ಅವೇನು ಆ ರೀತಿಡು ನಿಕುಲು ರಥೋತ್ಸವ ಮಲ್ತೊಂದು ಬರೊಂದುಳ್ಳಾರೆ ಪಣಪನಂಚತ್ತನ ರೀತಿ ನಿಕುಲು ಸಮಾಜಕ್ಕೆ ಸ್ಪಷ್ಟೀಕರಣ ಕೊರಪನತ್ತಂದೆ ಅವೇನು ನಮ್ಮ ಅವು ಸರಿಯ ತಪ್ಪೊಂದು ವಿಶ್ಲೇಷಣೆ ಮಲ್ತಂಡ ನೂದೆಟ್ಟು ಸೊನ್ಪತ್ತ ಎನ್ಮ ಮನಸ್ಸಿಲೆಗೆ ಬೇನೆ ಹಾಪುಂಡು ರಡ್ಡು ಮನಸ್ಸು ಪ್ರಶ್ನಾರ್ಥಕ ಅದು ಇಪ್ಪುಂಡು ಇಂಚ ನಿಖಲ್ನ ಉತ್ತರ ಸರಿ ಅಂದ್ ಇತ್ತೆ ನಿಖಲ್ದ ಒಂಜಿ ಭಾರಿ ಪ್ರಾಮುಖ್ಯ ಒಂದನ್ನು ಬಂದಾಗ ಇಂಚಿನ ಸಂಘರ್ಷಾತ್ಮಕ ಪ್ರಶ್ನೆಗಳು ಕೇನುಂಡ ಎದುರೆದುರು ಪಿರವಡತ್ತ ನಮ್ಮ ಕೋರ್ದಬ್ಬು ಸ್ವಾಮಿನ ಕಲೆಕ್ಟ್ ರಥ ಕೊಡಿಮರ ಪಣ್ಣ ಧ್ವಜಸ್ತಂಭ ಒಂದು ಮಲ್ತದಂಡು ಮಲ್ಪೇರು ಒಂದು ಸರಿಯಾ ಪಂಪನ ಪ್ರಶ್ನೆ ನೇರ ಪ್ರಶ್ನೆ ಒಂದು ಸರಿಯಾ ಅಂತ ಗುರುಕಾರ ಎನ್ನ ಅನಿಸಿಕೆ ಪಂಡ ಎಂಕುಲು ಎಲ್ಲಿಯಪ್ಪ ಯಾನ್ ತೂತಿನ ಯಾನ್ನ ಅನುಭವದ ನೆಟ್ಟು ಎಂಕಲ ಹಿರಿಯ ಕುಲಲ್ಪ ಪಾಲದ ಮುಗಟ್ಟು ಕೊರ್ದಬ್ಬು ನಮ್ಮ ಅಂತೇರು ಖಂಡಿತ ಪಾಲದ ಮುಗ ಅವಲೆಂಚ ಸುರುಟು ನಿರ್ಮಲ ಮಲ್ತನು ಅಪ್ಪಗ ಕಾಲೋಡು ಕೊಟ್ಟೆ ಅನುಬಲ್ ಅಂತೇರು ಅವನ ನಿರ್ಮಲ ಮಲ್ತೇರು ಬತ್ತದು ಹೋಮದಿಯರು ಇಸಮಕಲ್ ನಕುಲು ಬತ್ತೇರು ನಮ್ಮ ದೈವದ ಆರಾಧನೆ ಮಲ್ಪಲ ಮುಕುಲು ಕಟ್ಟು ನಕುಲು ಎಂಕುಲು ಇಸಮಕಲ ಮಲ್ಪ ನಲಿಕೆದಕ್ಕಲು ಖಂಡಿತ ಖಂಡಿತ ದೈವ ಕಟ್ಟು ಅಕುಲು ಬತ್ತೇರು ಶೃಂಗಾರ ಮಲ್ತೇರು ಸುರುಟು ಕೋರ್ದಬ್ಬಗೊಂಜಿ ಪಾಲದ ಮುಗ ಮಲ್ತೇರು ಮಲ್ತದ ಎಂಕಲ ಗುರುಕಾರಡ್ರ ಮೂಲೆಡನ ಕೊರಿಯರು ಅವನು ಶುದ್ಧಾಚಾರ ಮಲ್ತೇರು ಅವನು 5 ಬಕ್ಕ ಅವನು ಮನೆ ಮಂಚಾವಡು ದಿಯರು ಮನೆ ಮಂಚಾವಡು ದೀಪಕ್ಕ ಹೋಮ ಹಾಪುಡು ಕಟ್ಟು ಪ್ರಕಾರ ನಡಪುಂಡು ಎಂಕ ತೂತಿನ ಇತ್ತಲ ಮನಸ್ಸಲ್ಲಿ ಹಾಪುಡು
ಪಾಲದಮ್ಮು ಗೊಟ್ಲ ಹತ್ತು ಶಕ್ತಿ ಇತ್ತು ಇತ್ತನ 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 ಪಾಲದಮ್ಮು ಗೊಟ್ಲ ಆ ಕಾಲೋಡು ಎಂಕ್ಲಿಗೆ ಹೊಣ್ಣ ಗುರುಕಾರ್ರೆ ಕಾಲಿ ಕೋರ್ದಪ್ಪನ ಕಲಟತ್ತು ಅಲ್ಲ ಪೂರ ದೈವದ ಕಲಟ್ಲ ಪಾಲದ ಮಗನ ಅಪ್ಪಗ ಅನುಕೂಲ ಅನುಕೂಲ ಇಜ್ಜಿ ಗುತ್ತು ಬರಕದ್ದವಳು ಅಕ್ಕಲು ಕೊರ್ನ ಪನ್ನಗಿರಿ ಕಣ್ಣ ನೀರು ಬರ್ಪುಂಡು ಹೃದಯ ಒಂದಾಪುಂಡು ಗೊತ್ತಾಪುಂಡು ಭಾವುಕತೆ ಇಡಲ್ಲಾರು ಭಾರಿ ಸಂತೋಷ ಕರೆಗಾತಂದು ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲರೂ ಹೋಲ್ತಿರೋದು ಭಾಸ್ಕರ್ ಮೂಡಬೆಳ್ಳೆ ಪನ್ಲೆಣ್ಣ ಭಾಸ್ಕರಣ್ಣ ಪನ್ಲೆ ನಮ್ಮ ದೈವದ ಕಲಟು ನೀರಿಂಚಿಲ ಮತ ನಿಗಲು ಕೆಲವು ದೈವದ ಬಗ್ಗೆ ದೇವರನ ಬಗ್ಗೆ ಭೂತಲಯದ ಕಟ್ಟುಮಕ್ಕ ಕೆಲವು ಮತ ಸಂದರ್ಶನ ಪಾತ್ಯರಗತೆ ಮತ ಕೇನುಲ್ಲರು ಅಗಲಗಲ ಅಭಿಪ್ರಾಯನು ಮತ ಕೇನುನ ಸರಿಯೇ ಕೆಲವೊಂದು ಸಮಸ್ಯೆಲು ಉಪ್ಪುವ ಒಂಚೂರು ಕೆಲವ್ರದ ಕಟ್ಟುಪಾಡು ಕೆಲವು ನಮೂನಿ ಮಾತ ನಡತೊನುಂಡು ಒಂಚೂರು ಕುಡ್ಲದಂಚಿ ತೂವನಗ ಒಂಚೂರು ಗುಲಿಗನಗಲ ನೇಮೋಡು ಮಾತ ಒಂಚೂರು ಆಡಂಬರ ಜಾಸ್ತಿ ಆವೊಂದು ಉಂಡು ಆಗಲು ಇನಿ ಒಂಜಿ ಪೊಟ್ಟು ದೈವ ಭಕ್ತಿನೇ ವೇಡು ಬಕ್ಕ ಒಂಜಿ ದೈವದ ಕಟ್ಟುಪಾಡ್ಲೇನು ಮಾತ ಒಂಚೂರು ದೂರ ಮಲ್ತದ್ದು ಜನಕುಲನ ಮಿತ್ತು ಎರ್ಬುನು ಇಂಚಿತ್ತಿನ ಸಮಸ್ಯೆಲು ಮಾತ ಅವನುಂಡು ಬಕ್ಕ ಕೆಲವೊಂಜಿ ದೈವದ ಕಟ್ಟುಪಾಡು ದಾದ ಆವರೆ ಪುನಃ ಕೆಲವು ಕಾರ್ಯಕ್ರಮ ಸ್ಥಾನಲೇನು ಮಾತ ಗುಡ್ದುದು ಅಯ್ಯನ ಇಚ್ಛೆ ಬತ್ತಿನಕ್ಕ ಮಲ್ತೊಂದುಲ್ಲೇರು ಒಂದೊಂಚೂರು ಮಾತ ಮನಸ್ಸಿಗೆ ಬೇಜಾರಾಪಿನ ಕತ್ತಿನ ಪರಿಸ್ಥಿತಿ ಮಾತ ನಡತೊಂದುಂಡು ನೆಕ್ ಭಿನ್ನಾದಿಗೆದ ಕಟ್ಟೆಡು ಕುಲ್ದಿನಂಚಿತ್ತಿನ ಮೂಜಿ ಜನ ಎಲ್ಲ ದಾದನೊಂದು ಬಂದ್ಬಿನಿಗೆ ಖಂಡಿತ ನೆತ್ತ ಬಗ್ಗೆ ಪಾತೆರ್ಗ ಈರು ನೇರ ಪ್ರಶ್ನೆಗೆ ಎಂದರೆ ಸೊಲ್ಮೇಲು ಅನ್ನೆರೆ ಒಂದೇನು ಮುಗಿತದ ಕೊಂಚ ಉತ್ತರ ಇತ್ತೆ ಅನುಕೂಲ ಇದ್ದಂಗಿನ ಕಾಲಘಟ್ಟೋಡು ಪಾಲೆದ ಮುಗಟ ಆತನು ಐದು ಬಕ್ಕ ಪಾಲೆ ಬೋದು ಕಂಚಿದ ಮುಗ ಬತ್ತನು ಕಂಚಿದ ಮುಗ ಬೋದಿತ್ತು ಬೊಳ್ಳಿದ ಆತನು ಬೊಳ್ಳಿದ ಈ ಬಕ್ಕ ಬಂಗಾರದ ಆತನು ಕೆಲವು ತಿಕ್ಕಡು ಬಂಗಾರದ ಮುಗ ದೈವ ನಿಖಿಲಿನ ದೈವ ಬಂಗಾರದ ಲೆಕ್ಕ ಕೊಂಡೋದಿತ್ತೀರಿ ಬಂಗಾರದ ಮುಗ ಮೂರ್ತಿ ಮಲ್ತಾರೆ ದುಂಬು ನಿಖಲು ಪಾಲೆಡ್ ಪಂಡ ಇತ್ತೆ ಎಂಕುಲ್ಲ ದುಂಬು ಎಂಕುಲು ಪಾಲೆಡ್ ಒಂದೊಂದಿಪ್ಪುನ ಈಗಲೇ ಪಾಲೆದ ಮುಗ ಅವ ದೇವರು ಎಂಕ್ಲೆ ಬಂಗಾರ ಕೊರ್ನಾಗ ಎಂಕ್ಲು ಬಂಗಾರ ಎಂಕ್ಲೆಗೆ ಎಂಚ ದೇವರು ಕೊರಿಯರು ಐಕ ತಕ್ಕ ದೈವಳಿಗೆ ನಡಪುನ ಪಂಡ್ಪಾರ ಆಂಡ ಮುಗಮೂರ್ತಿ ಸೊತ್ತುಳು ಪೂರ ಮಲ್ಪನಮ ಕಟ್ಟು ಬದಲಾಪುಂಡೆ ಪಾತ್ರಿಲ ನೇರಗೆನ್ನ ಕಟ್ಟು ನಿಕ್ಕಲ್ನ ನುಡಿ ಕಟ್ಟುಂಡು ಅನ್ನ ಸಂದಿಡಿ ಎಂಕೊಂಚೂರು ಓದುನ ಮರಲಿ ಜಾಸ್ತಿ ಐಟುಂಡು ಇರೆಗು ಬೊಳ್ಳಿ ಬಂಗಾರಂದಂಡು ಉಳ್ಳಾಯ ಎಂಕ ಕಂಚಿ ಕಡಮುಟ್ಟು ಅತೆ ಇರೆಗು ಸಾನಂಗಾರಮಣಂದಂಡು ಉಳ್ಳಾಯ ಎಂಕ ಕೊಟ್ಟ್ಯ ಇಂಚಿನ ಪೂರ ಉಂಡು ಈ ನುಡಿ ಕಟ್ಟಲು ಅತೆ ಈ ನುಡಿ ಕಟ್ಟಲು ಒಂದು ಉಂಡ ಹತ್ತು ನಮ್ಮ ನುಡಿ ಕಟ್ಟಡು ಕೊರ್ಪಿನ ಒಂದು ಈ ನುಡಿಕಟ್ಟು ದೈವದ ಕಲೊಟ್ಟು ಉಲ್ಲಾಯ ಸತ್ಯಲ್ಲ ನಡಿಟ್ಲ ಬೊಕ್ಕ ಯಾನ ಮಸ್ತ್ ನುಡಿಟ್ಲಕ್ಕೆ ಅಂದೆ ಬಬ್ಬು ಸ್ವಾಮಿನ ಸಾನ ಪಂಡ ಕಡಂಬಿ ಸಾನ ಪಂಡ ಅವು ನುಡಿ ಕಟ್ಟಡೆ ಅನ್ಕೇಂದೆ ಅವೇನು ಜುಮಾದಿಡ ಎಂಕುಲು ಅವು ಜುಮಾದಿನ ಒಂಜಿ ಗೆಲ್ಪು ಮಲ್ತದೆ ಜುಮಾದಿನ ಒಂಜಿ ದೆತ್ತೊಂದಿನಿ ಪಂಡದು ಅವಳು ಬಾರಿ ಪೊರ್ಲುದ ಕತೆ ಉಂಡು ಐನು ಗ್ರಾಮ ಪುದು ಕೋರ್ದಬ್ಬನ ಲೀಲೆ ಅವಳು ಬಾರಿ ಆ ಪೀರಬತ್ತು ಕೋರ್ದಬ್ಬ ತೆಲಿಪೆರುಂಡೆಗೆ ಕುಲ್ದಾನಾಗ ಈ ದಾನೆ ಇಂಕ ಅವ ಕಳುಗೊಬ್ಬ್ಯನ ಈ ಜಾನಿ ಗೊತ್ತಿನ ಭಾಷೆ ಉಂಡತ್ತಿ ಒಂದು ನಡಪಲ್ಲಿ ಬಾರಿ ಪೊರ್ಲ ಆಪುಂಡು ಆ ಕತೆಕ್ಲಿನಕ್ಕೆ ಏನಾದ್ರೆ ಅಂಡ ಈ ನುಡಿ ಕಟ್ಟಲು ದಾದ ಪಂಡ ಈ ಸತ್ಯಾಂಶಡು ಒಂದೈತ ಲೆಕ್ಕ ಎಂಚ ಪೋಪುಂಡು ಬಂದಾಗ ಈ ನುಡಿ ಚಾಲ್ತಿಡುಂಟು ದೈವದ ಕಲ ರಡ್ಡರ್ ತೋಡಿಗೆತ ನೋಡಿ ಒಂಜಿ ಬಬ್ಬು ಸ್ವಾಮಿ ಪನ್ಪಿನ ಒಂದೆಟ್ಟಿಚ್ಚಿ ಉಲ್ಲಾಯ ಕೊರ್ತಿನ ಸೇಜ ನೇಮ ನಡವಳಿ ಪನ್ಪಿನ ಲೆಕ್ಕಾಚಾರಣೆ ಉಲ್ಲಾಯ ಕೊರ್ತಿನ ಸೇಜ ಬಂದು ಬಕ್ಕು ಆರು ಕೊರ್ನಗ ದಾದ ಪಂತೇರ ಆ ತತ್ವ ಎಂಕಲು ಬಳ್ಳಿ ಬಂಗಾರಡು ಮೆರೆಯನ ನಿನ್ನ ಕಂಚಿ ಕಡು ಮುತ್ತುಡು ಮೆರೆ ಪಾವ ಬಂದು ಅವು ಹಿರಿಯ ಕಲ ಕಾಲೊಡ್ದು ಕೇನೊಂದು ಬೈದಿನ ಒಂದು ಯಾನ ಜನ ನಾವು ಹೊಡ್ದುಂಚಿಲ್ಲ ನಡತೊಂಬೈದಿನ ಕಟ್ಲೆ ಸತ್ಯ ಮಾತ್ರ ಉತ್ತರ ಕೊರ್ನಪ್ಪ ನೋಡ ಕಾಲಗಟ್ಟೋಡು ಆ ಒಂದು ಬತ್ತಲಿ ಒಂದು ಆ ಪೊರ್ತುಡ್ದು ನಮ್ಮ ಜಾತಿ ಜನಂಗೋಗು ಸಂಬಂಧಪಟ್ಟದಿಲ್ಲ ಇಂಚಿನೇ ಮತ ವಸ್ತ್ರ ವಿನ್ಯಾಸ ಬಂದು ಬತ್ತಿತ್ತು ಕಾಲೋಡು ಇತ್ತೆ ನಮ್ಮ ಮೂಲ ಪ್ರಶ್ನೆ ಮಲ್ಪದ ಅದಕ್ಕೆ ಎನ್ನಾಗ ಬಬ್ಬು ಸ್ವಾಮಿಗಳ ಉಲ್ಲಾಯಗಳ ಪ್ರಶ್ನೆ ಬರ್ಪುಂಡು ಸಾರ್ವಜನಿಕ ದೈವದ ಕಲು ನ್ಯಾಯಬದ್ಧವಾದ ಒಂಜೊಂಜಿ ಜಾತಿ ಜನಂಗೋಗು ಒಂಜೊಂಜಿ ರಾಜ್ಯ ಭಾಷೆಡು ಒಂಜೊಂಜಿ ಕಟ್ಟಡು ತಿನ್ಪಿನ ತಿನಸಿರ್ದು ಬತ್ತಿನ ಗಂಧ ಪಾಡ್ನೈಟ್ ಗಂಧದ ವರ್ಣ ರೂಪ ಪಾಡುಂಚಿತ್ತಿನ ಲೆಕ್ಕಾಚಾರ ಇತ್ತೆ ಭಟ್ರು ಪಾಡ್ನವೆಲ್ಲ ನಮ್ಮ ಪಾಡುವಂಚ ಗುತ್ತುದಾರು ಪಾಡ್ಲಕ್ಕಲ್ಲ ತೆಂಕಲ್ಲ ಪಾಡುವ ಮುಂಡಸಲ ಕಟ್ಟುವ
ಅವೇನಿಯರ್ಲ ಪ್ರಶ್ನೆ ಮಲ್ಪುಜೇರು ಹಾಂ ಅವೇ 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 ಅವೇನಿಯರ್ಲ ಪ್ರಶ್ನೆ ಮಲ್ಪುಜೇರು ದೇಕೆಂಡ ಅಯಕು ಸ್ವಾತಂತ್ರ್ಯ ಉಂಡು ಎನ್ನ ಮನದಾಳದ ಪ್ರಶ್ನೆದಾದ ಕೆಂಡ ಈ ಸ್ವಾತಂತ್ರ್ಯ ಮಾಲ್ದಿ ದೇವಿಗಿಲ್ಲ ಬಬ್ಬು ಸ್ವಾಮಿಗಿಲ್ಲ ಇಜ್ಜ ಸರಿ ಇತ್ತೆ ಉಲ್ಲಾಯ ನಡೆ ಪೋಪಿನ ಕಟ್ಟು ಈರ್ ಲೆಕ್ಕನೆ ಎಂಕ್ ದುಂಬುತ್ತುಂಡು ಓದುನ ಪತ್ತುನ ಮಾತ ಅಭ್ಯಾಸಲು ಇತ್ತೆ ಒಂಚೂರು ಮಾತ ತಿರಾತು ಪುರಾಣ ಗ್ರಂಥೋಡು ಓದಿ ಲೆಕ್ಕನೆ ರಾಮದೇವರನ ಅವತಾರೋಡು ವಿಷ್ಣುದೇವರು ಬತ್ತಿನಾರು ಲಂಕೆಗೆ ಪೊಗ್ಗೊಡ್ಡ ಈಶ್ವರ ದೇವರನ ಪೂಜೆ ಮಲ್ತದ್ದು ಕಾರ್ಯಭಾಗ ಮಲ್ದೇರು ಬಂದು ನಾ ಕೃಷ್ಣದೇವರನ ಜನನಾಂಡು ಬಂಪಿನ ಕಾಲೋಡು ಈಶ್ವರ ದೇವರು ಋಷಿ ರೂಪೋಡು ಬತ್ತು ತೂತೇರು ಬಂಪಿನಂಜಿ ತತ್ವ ಉಂಡು ನಮ್ಮ ಬಾಂಧವ್ಯ ಸನಾತನ ಹಿಂದೂ ಧರ್ಮ ತುಳುವನಾಡದ ಸಂಸ್ಕೃತಿಗೆ ಸರಿಸಮಾನ ಆವೊಡ್ಡ ಈ ಉಲ್ಲಾಯನಲ್ಲ ಬಬ್ಬು ಸ್ವಾಮಿನಲ್ಲ ಲೆಕ್ಕಾಚಾರಲು ಅವು ಒಂಜಿ ಮಾನದ ರಡ್ಡು ಕಣ್ಣಲ್ಲ ಈರು ಪನ್ನೆ ಬೆಡ್ದು ದುಮ್ಮುದ ಒಂಜಿ ಸಾಲುಂಡು ಕುಲ್ಲುಂಡ ಕಟ್ಟೆ ಒಂಜಿ ಮಲ್ಪುಂಡ ಪಂಚಾತಿಗೆ ಒಂಜಿ ನಡಪುಂಡ ಸಾದಿ ಒಂಜಿ ಕಡಪುಂಡ ಕರಿಯ ಒಂಜಿ ಈ ಕಟ್ಲೆಲ್ಲುಂಡು ಅಂಡ ಇತ್ತೆದಾದಾತನಿಕೆ ಎನ್ನಾಗ ಅವು ಉಲ್ಲಯ ಕೊರ್ತಿನ ಸೇಜ ನಡತೊಂದುಂಡ ಇಜ್ಜೆ ಒಂದಿಲ್ಲ ಕೇಂದ್ರಗುಂಡು ಮೂಲು ಬಬ್ಬು ಸ್ವಾಮಿಗೆ ನೇಮ ಕೊರ್ನಲ್ಲ ಐತ ಹೆಗ್ಗಳಿಕೆ ಕೀರ್ತಿಪತಕ್ಕೆ ಐತ ಮೂಲ ಮುನ್ನುಡಿ ಸಂದುನು ಉಲ್ಲಯಗೆ ಅವೆರ್ದಲ್ಲ ಒಂಜಿ ಜಾರಂದಾಯಿ ಐವೇರ್ ಜುಮಾದಿ ಜಾರಂದ ಐವೇರ್ ಎಲ್ಲ ಐಟೆಲ್ಲ ಪ್ರಶ್ನೆ ಬರು ಬರ್ಪುಜಿ ಮಂದ ಇತ್ತೆ ದಾದಾತಂಗೆ ನಮ್ಮ ಹಿರಿಯಗಳ್ಡ ಉತ್ತರತ್ತಂಡು ಏಕೆಂಡ ಸಾಧನೆ ಎಂಕಲ್ ನೈಟ್ ಬೈದದ ಕಟ್ಲೆ ಪಾಡ್ದಾನ ಒಂದೇಟು ಮತ್ತೆ ಉತ್ತರ ನುಡಿತಡ್ಡ ಈರ್ನ ಬೈದಾಗಿ ಯಾನು ಪರಿಪೂರ್ಣ ಶರಣು ಯಾನೊಂಜಿ ರಾತ್ರಿ ಬತ್ತದ ಬೈದ ಎಂಗ್ಲ ನವೀನ್ ಸರ್ ಒಳ್ಳೆದು ಎಸ್ಪಿ ಆರು ಎಂಗ್ಲು ಎತ್ತದಿತ್ತಾರೆ ಎಂಗ್ಲು ಪೋದಿತ್ತ ಭಾರಿ ಪೊರ್ಲದ ಒಂಜಿ ಆಯ್ತಾ ಒಂಜಿ ಚರ್ಮವಾದ್ಯ ಕೆಂಚಿನ ಬಣ್ಪೇರೆ ಕಿರಣ ಯಾನ ಏನು ಭಾರಿ ಭಾರಿ ಯಾನ ಮೆಚ್ಚಿ ಯಾನ ಬೊಕ್ಕ ಯಾನು ಪಂಡದಿತ್ತೆ ದೈವದ ಕಟ್ಟಿಗೆ ತತ್ತರ ಆಪುಂಡ ತೊಂದರೆ ಆಪುಂಡ ಬೊಡ್ಚಿ ಇಜ್ಜಿಂಡ ಬೈದ್ಯನು ಅಕಾಡೆಮಿದ ಮುಖೇನ ಒಂಜಿ ದಾಖಲೀಕರಣ ಮಲ್ಪಡು ಒಂಜಿ ಯೋಚನೆ ಇರ್ನ ಪಾತಿರಡ್ಡ ಈ ನಮ್ಮ ಈ ದೈವದ ಕಲೊಟ್ಟು ಬಬ್ಬು ಸ್ವಾಮಿಗೆ ಸಂಬಂಧಪಟ್ಟದ್ದು ಬತ್ತಿನ ದಾದ ಪ್ರಶ್ನೆ ಉಂಡ ಐಕ್ ಪೂರ ಉತ್ತರ ಬೋಡ್ಡ ಒಂಜಿ ಗಂಟೆದ ಕಾರ್ಯಕ್ರಮ ಆಪುಜಿ ಮುಂದಕ್ಕೆ ಬೈದ್ಯ ಲಕ್ಕದ ಬತ್ತಂಡ ಏರು ದರ್ಶನ ಮಲ್ಪೋಡು ಏರು ಎಂಚ ಕಟ್ಟುನಾಯಿ ತಪ್ಪುವೇನ ಪೂಜೆದಾಯಿ ತಪ್ಪುವೇನ ದರ್ಶನದಾಯಿ ತಪ್ಪುವೇನ ಒಂದು ಸರಿಯಾದ ಬರೋಡ್ಡ ಬಬ್ಬು ಸ್ವಾಮಿಯ ಭೂಮಿ ಮಂಡಾಲೋಡು ಅಪ್ಪನ ಸಾಲ್ಮು ಕೊಟ್ಟು ಕಂದಿನ ವೈದ್ಯಶಾಸ್ತ್ರ ಲಕ್ಕದ ಬತ್ತನ್ನೇ ಒಂದಕ್ಕೆ ಪೂರಕವಾಯಿನ ಉತ್ತರ ತಿಕ್ಕು ಖಂಡಿತ ಕಲ್ಪೆರೆ ಮನಸಂಖ್ಯೆಲೆಲ್ಲ ಉಂಡು ಕಲ್ಪವನ ಜಾಗ ಮಾತ್ರ ಎರ್ಮಾಳದ ನಡೆಟ್ ಮಬ್ಬ ಅದು ಉಂಡು ಇತ್ತೆ ಈರ್ನ ಪಾತ್ರದ ಉಳತಿರ್ಲಿ ಅನ್ನ ಪಂಪೆ ಒಂಜಿ ಕಾಲೋಡು ಬಬ್ಬು ಕಚ್ಚೂರ ಮಾಲ್ದಿನ ಕಾಲೋಡು ಬೊಳ್ಳಿ ಬಂಗಾರ ಇಜ್ಜಾಂಡ್ ಆ ಸಂದರ್ಭ ಜಿತ್ತೆ ಆ ಕಚ್ಚೂರ ಮಾಲ್ದಿನ ಬಬ್ಬು ಸ್ವಾಮಿನ ಜೋಕುಲು ಎಂಕ್ಲೆ ಬೊಳ್ಳಿ ಬಂಗಾರ ಕೊಡ್ತೇರೆ ಎಂಕ್ಲು ಬೊಳ್ಳಿ ಬಂಗಾರ ಮಲ್ತೋದಿಲ್ಲ ಅಂಡ ಎಂಕ್ ಇನಿಕ್ಲೊಂಜಿ ಸಂಶಯಾತ್ಮಕ ಚಿತ್ತನ ಪ್ರಶ್ನೆ ಅಂಡು ಅವು ಅಗತ್ಯ ಪ್ರಶ್ನೆ ಇಡೀ ಸಮುದಾಯ ಅಂಡ ನಿಷ್ಠುರ ಅನ್ಲ ಬೇಜಾರಿಜ್ಜಿ ಏನ ನೇರ ಬಣಪನೆ ಕೊಡಿಮರತ ಈ ಕೊಡಿಮರ ಒಂಜಿ ಮಲ್ಪುನಂಡು ಈ ಕೊಡಿಮರ ದೈವದ ಕಲಟ್ ಬಬ್ಬು ಸ್ವಾಮಿ ನಡಟ್ ಕೊಡಿಮರ ಮಲ್ಪಿರಂದು ಸರಿಯಾ ಕೊಡಿಮರ ಮಲ್ಪುನ ಲೆಕ್ಕಾಚಾರ ಎಂಚಕೆನ್ನಾಗ ದೈವ ತತ್ವಡು ಐತ ಪೂರ ಇನ್ನಲೆ ಗೊತ್ತುಜ್ಜಿ ಆಂಡ ಎಂಕಲು ಎನ್ನ ಲೆಕ್ಕೋಡು ಮನ್ಪುಂಡತ್ತೆ ಎಂಕಲ್ಲ ಒಂಜಿ ಮೂಜಿ ಮೂರ್ತಿಲೇನೆ ಸೃಷ್ಟಿದ ಜನಾಂಗ ಅಂತ ಎಂಕೆಲೆಗು ಬ್ರಹ್ಮೇಶ್ನು ಮಹೇಶ್ವರಿ ಮಾತಾ ಜಾತಿ ಎಂಕೆಲೆಗು ಆ ಮೂಜಿ ಮೂರ್ತಿಲೇಡು ಬತ್ತಿನ ದೈವ ದೇವೇರು ದೇವಿ ಉಲ್ಲಾಯೆ ಸಾವಿರ ಮನ ಸತ್ಯೋಲು ನಾಗ ದೇವೇರು ನಾಗ ಬ್ರಹ್ಮೇರು ಉಂದೇನು ಮುಟ್ಟುನ ಅಧಿಕಾರ ಈ ಕೊಡಿಮರತ ಸೇವೆ ಮಲ್ಪನ ಯೋಗ ಎಂಕೆಲೆಗೆ ಇಜ್ಜಿಡ ಕೊಡಂಜಿಲ್ಲಾಡು ಸರಿ ಸರಿ ಬೊಡ್ಡ ಒವೇ ಕಜಿಪು ಮಲ್ತು ತಿನ್ನಾಡು ಎಂಕಲ್ಲಾಡೊಂಜಿ ತೆಲಿ ಅಂಡಲ ಉಪ್ಪ ಅಂಡಲ ಪಾಡ್ದು ಪರ್ತಿನ ಲೆಕ್ಕಾಚಾರ ಮೂಜಿ ಪೊಡ್ತು ತಿಂತಿನಾಯಿ ರಡ್ಡು ಪೊಡ್ತು ತಿನ್ನೋಡು ರಡ್ಡು ಪೊಡ್ತು ತಿನ್ರೆ ಗಾವನ್ನ ಒಂಜಿ ಪೊಡ್ತು ತಿನ್ನೋಡು ಎಂಕಲ್ನ ಆ ಆಶಯನು ಎಂಕಲ್ನ ದೈವದೇವರನ ಸಾನ್ನಿಧ್ಯೋಡು ಮಲ್ಪೋಡೆ ಆಪುಂಡು ಮಲ್ಪೋಡೆ ದೇಕೆನ್ನಗ ಎಲ್ಲೆ ಮಲ್ಲೆ ಈರ್ನ ಪಾತ್ರೆ ದಡ್ಡ ಯಾನು ನೆಕ್ಕೂರ್ಪಿನ ಸಮರ್ಥನೆ ದಾದಂತ ಪಂಪಕ್ಕೆಲ್ಲ ನೆಟ್ ನಿಖಲ್ನ ಜಾತಿ ಜನಾಂಗ ಬರ್ಪುಜಿ ಕೊಡಿಮರತ ವಿಚಾರ ಯಾನೇನು ಈ ಪೊರ್ತುಡು ಸ್ಪಷ್ಟೀಕರಣ ದೈವದ ಕಲಟ್ ಒಂಜಿ ಕೊರಡೊಂದುಳ್ಳೆ ಈ ಕೊಡಿಮರ ಪಣಪನವು ವ್ಯಕ್ತಿಪೋದು ಶಕ್ತಿಯಾತಿನ ವಾ ಕುಲಜನ್ಮದ ಕಲಟ್ಲೆಚ್ಚಿ ಇತ್ತೆ
ಉದಾಹರಣೆಗೆ ಕೋಟಿ ಚೆನ್ನೈರು ಬೈದಿರ್ಲು ಇನ್ನು ಬಾರಿ ಪುಗರ್ತೆಂಡು ಸಾನಗರಳು ಅಸಂಖ್ಯ ಗರಡುಲಂಡು ಅವುಲ್ಲ ಇಜ್ಜಿ ಅಂಡ ಕೊಡಿಮರ ಉಂಡವಳು ಏರೆಗು ಬೆರ್ಮೆರೆಗು ಕೊಡಿಮರ ಎಂಕಲ್ನ ಬಂಟೆ ಪೆರಾರದ ಬ್ರಹ್ಮ ಬಲವಂಡಿಗೆ ಕೊಡಿಮರ ಇಜ್ಜಿ ಅವಳು ಬಂಟೆರ್ನಕಲ್ನ ಪಿರವಡು ಆರಾಧನೆ ಮಲ್ಪುನ ಜೈನರ ಬತ್ತಿನ ಆರಾಧನೆ ಬಲವಂಡಿಗೆ ಕೊಡಿಮರ ಇಜ್ಜಿ ಅವಳು ಕೊಡಿಮರ ಏರೆಗು ಬೆರ್ಮೆರೆಗು ಕೊಡಿಮರ ನಿಕ್ಕುಲ್ನ ಉಲ್ಲ ನಿತ್ಯ ಪನ್ಪ ನಮ್ಮ ಪಾತ್ರಡ್ಡ ಈರು ಎಕ್ಕಡು ಪನ್ಯ ಪ್ರಶ್ನೆ ಉಂಡು ಇತ್ತೆ ಬಬ್ಬು ಸ್ವಾಮಿನ ಕ್ಷೇತ್ರೋಡು ಕೊಡಿಮರ ಮಲ್ಪಾಡು ಮಾಲ್ದಿ ದೇವಿನ ಕ್ಷೇತ್ರೋಡು ಮಲ್ಪಾಡು ಅವು ಮಲ್ತಿನವು ಮಾತ್ರ ಈರು ಪನ್ನೆಡೆಗೆ ಬರ್ಪುಂಡು ಬೆರ್ಮೆರೆಗೆ ಬರಡು ದಾದ ಆ ಕ್ಷೇತ್ರೋಡು ಉಂಡು ಇತ್ತೆ ಮಾಲ್ದಿ ದೇವಿನ ದೇವಸ್ಥಾನದ ಎದುರುಡು ಕೊಡಿಮರ ಮಲ್ಪುನು ಈ ದೇವಸ್ಥಾನಡು ಮಾಲ್ದಿ ದೇವಿ ಇಳ್ಳೇರು ಬ್ರಹ್ಮೆರೆಗೆ ಕಂಬೆರ್ಲನ ಪಟ್ಟವುಡು ಸುರೂತ ಅಧಿಕಾರನೆ ಬರ್ಪಿನಿ ಬ್ರಹ್ಮೆರ ಓಳು ಉದಿಪಾನ ಓಲುಂದು ಕೇನ್ನಾಗ ಆ ಶಬ್ದೋಡು ಬರ್ಪಿನಿ ಬ್ರಹ್ಮೆರ್ನ ಓಳು ಕಂಬೆರ್ಲು ಗಡಿ ಮಲ್ಪೊಂಡಲ್ಲ ಬ್ರಹ್ಮೆರೆಗೆ ಬೆಮ್ಮೆರನ ಜಾಗೇಡು ಬ್ರಹ್ಮೆರೆಗೆ ಕಾಣಿಕೆ ಸಂದಾಯ್ತ ಬ್ರಹ್ಮರೆ ಬಿಟ್ಟಿ ಕಾಣಿಕೆ ಸಂದಾಯ್ತ ಮಲ್ತದು ತೀರ್ಮಾನ ಮಲ್ಪರೆಗುಂಡು ಇಂದಕ್ಕೆ ಪನೋಡ ಹಾಕೊಂಡು ದೇಕೆನ್ನಾಗ ಎಂಕಲ್ನ ಮೂಲ ಕ್ಷೇತ್ರ ಬಾರ್ಕೂರು ಬಂದದ್ದು ಇತ್ತುಂಡಲ್ಲ ತುಳುವನಾಡು ಬಾರ್ಕೂರು ಮಂಗಳೂರು 2 ಜನ ಅರಸರ್ನ ಲೆಕ್ಕಾಚಾರ ತುಳುವನಾಡದ ರಾಜಧಾನಿ ಬನ್ಪೊಂಬತ್ತಿನ ಬಾರ್ಕೂರು ದೈವದ ಸಾನ್ನಿಧ್ಯ ಅಲ್ತಿಡ್ದು ಬನ್ನ ಗ್ರಾಮ ಕರೆ ಮಾಗಣ ಸೀಮೆ ಇಂದಕ್ಕೆ ಬನ್ನಾಗ ಒಂಜೊಂಜಿ ನದಿ ದಾಂಟನಾಗ ಒಂಜೊಂಜಿ ಕಟ್ಟುಪಾಡಲು ಒಂಜೊಂಜೆ ರೀತಿ ಬದಲಾವಣೆ ಪೋಪು ಎಂಕೆಲೆಗ್ ಸುರತ್ಕಲ್ ಮಾಯಿಲಗುಡ್ಡೆ ಮುಟ್ಟೋಗು ಕಂಬೆರ್ಲೆನ ಕಟ್ಟುಂಡು ಆತ್ರಾಡಿಬೂಡು ಪ್ರಧಾನ ಸುರುತ ಲೆಕ್ಕಾಚಾರ ಆತ್ರಾಡಿಬೂಡು ಹೊಡ್ದು ಅಡೆ ಬನ್ನ ಮುಟ್ಟಗುಂಡು ಐಡ್ದು ಬಕ್ಕ ಇಜ್ಜಿ ಆಂಡ್ ಐಕ್ ಸಂಬಂಧಪಟ್ಟಿನ ಪೂರಕವಾಯಿನ ಕಟ್ಟು ಮಧ್ಯ ಮಧ್ಯಡು ಉಂಡು ಕೆಲವೊಂದೆಟ್ಟು ಅವು ಹಿರಿಯ ಧರ್ಮೋಡು ದಾದಾತನವೇನು ಪ್ರಶ್ನೆ ಮಲ್ಪನ ನಂಗೆ ಉಂದಿಜ್ಜಿ ಅವು ನಡತೊಂದು ಬೈದಿನು ಆ ಕಟ್ಟಡು ಬನ್ನಾಗ ಒವೇ ಸೇವೆ ಮಲ್ತಂಡಲ್ಲ ಇತ್ತೆ ನಮ್ಮ ದೀಪದ ಬಟ್ಟಲು ಪಾಡ್ನಲ್ಲ ನಂದ ದೀಪೋಡು ಪಾಡ್ನಲ್ಲ ಟಿಬಿಲೋಡು ಪಾಡ್ನಲ್ಲ ಕಡೆಕ್ ಆ ಬುಲ್ಪು ಬೋದು ಅನಂತ ರೂಪಗು ಸಂದುನಕ್ಕನೆ ಈ ಕಟ್ಲೇನು ಮಲ್ತೊಂದು ಬೈದೇರು ಆಂಡ ಉಂದೆಕ್ ಆಲೋಚನೆ ಮಲ್ಕೊಡೆಂಚಕ್ಕೆ ಎನ್ನಾಗ ಆ ಕೊಡಿಬರ ಮಲ್ಪನಾಗ ಪ್ರಕೃತಿ ದತ್ತವಾದ ಸರ್ವ ಸಹಕಾರಲ ಸಿಕ್ಕದಿನ ಒಂಜಿ ಮಾತಾಡಲ ಸಿಕ್ಕದು ಪೊರ್ಲುಡು ಆಚಿನವೇನು ಅವು ದೈವಗು ಸಂದದು ಮನ್ಪಿನ ವಿಶ್ವಾಸ ಕ್ಷೇತ್ರೋಡು ಭಕ್ತರು ದೀವೊಂದಿರು ಯಾನೊಂದೇನು ದಾಯ ಬಂಡೆಗೆಂಡ ಒಂದು ಕತ್ತಲ್ ಸಾರನ ಜಿಜ್ಞಾಸೆ ಅತ್ತ ಜನಕುಲು ಎಂಚಿನ ನಮಕ್ ಪ್ರಶ್ನೆಗೆ ಏನು ಬೇರೆ ಅವಿನ ದೀಪನೆ ಇತ್ತು ಈತನೇಟಲ್ಲ ಎಂಗೆ ಈನ ಉತ್ತರ ಬಾರಿ ತೃಪ್ತಿ ಅಂಡೆ ದಯವಂಡ ಒಂಜಿ ಸಂಶಯ ನಮ್ಮಡ ಇಪ್ಪುಂಡು ಅದನ್ನ ಉತ್ತರ ಕೊರ್ಪುನ ನಮಕ್ ಧರ್ಮ ಇತ್ತಿತ್ತೆ ಕೆಲವು ಕಡೆ ಇತ್ತು ಎಂಕ್ಲಿಗೆ ಬಣ್ಪನೆ ಒಂಜಿ ಕಲಟು ಎಂಕ್ಲ ಕಟ್ಟುಬಾಡುಂಡು ಎಂಕುಲು ಬೋದು ಒಂಜಿ ದೇವಸ್ಥಾನದ ಕಲಕ್ಬೋದು ಮಿತ್ತು ಪೋಪುಲ ಕೆಚ್ಚಿ ನೇಮ ಕಟ್ಟದು ಪೋಪುಲ ಕೆಚ್ಚಿ ಅವೇ ಬಬ್ಬು ಸ್ವಾಮಿ ಜೋ ನಿಕಲು ಪಾತ್ರೆ ಬತ್ತಂಡ ಈ ಕಲಕು ಜಪ್ಪುನಲ್ಕೆ ಒಂಜಿ ಕಟ್ಟುಬಾಡು ಊರ್ದ ಕಟ್ಟುಬಾಡು ಈ ಕಟ್ಟುಬಾಡ್ಲಿಂದ ನಮ್ಮ ಕ್ರಮವತ್ತಾದ ಬದಲು ಮಲ್ಪೊಲಿಯೋ ತೆಂಚಗೆಂಡ ಆಲೋಚನೆ ಮಲ್ಪಲೆ ಇತ್ತೆ ಜುಮಾದಿ ಭೇಟಿ ಜಾರಂದಾಯ ಭೇಟಿ ತೆಂಗ್ಲ ಪೊರ್ಕೋಡಿ ಸೋಮನಾಥ ದೇವಸ್ಥಾನ ಅಡೆ ಬನ್ನಾಗ ಅವಳೊಂಜಿ ಕಂಡದ ಕರೆಟ್ ಬಬ್ಬುನ ಭೇಟಿ ಇಪ್ಪುಂಡು ಕಂಡುಡು ಕೊಡಮಂದಾಯ ನೇಮ ಕೊಡಮಂದಾಯ ಬಬ್ಬು ಭೇಟಿಯಾರೆ ಮಾನೆಚ್ಚಿಡ್ ಅಡಿಯಂಗನ ಒಪ್ಪೇರು ಮಾಡಿ ಈ ದೈವ ಕಟ್ಟದು ಮಿತ್ತು ಬಾರೆಚ್ಚಿ ಮಾನೆಚ್ಚಿಡ್ ಒಪ್ಪುಂಡು ಅವಲೆ ಉಳಯಂಗನೋಗು ಮಾನೆಚ್ಚಿಡ್ ತಗಲು ಬಾರೆಚ್ಚಿ ಬಲಿಮೂರ್ತಿ ತಗಲು ಮಾತ್ರ ಬಾರೆ ಇಂಚ ಪುರ ಕ್ಷೇತ್ರುಡು ಕಟ್ಟುಬಾಡುಂಡು ಉಂದನ್ನು ಪುರ ಮೀರಿಯರ ಸಾಧ್ಯನ ನೆತ್ತಬೇಕೊಂಜಿ ಪ್ರಶ್ನೆ ಪಾತಿರಗ ಒಂಜಿ ಕರೆಕಾತಂದುಂಡು ಅಂಡ ಅಂಡ ನೆತ್ತ ಒಂದೇನೊಂಜಿ ಚುಟ್ಟು ಕೊಡು ನಂಗೆ ಸಮಯ ಒಂದೇಟು ವಿಷಯದ ಅದಕ್ಕೆ ಎನ್ನಾಗ ದೈವ ಓಲು ಮತ್ತ ಭೇಟಿ ಆವಿರೆಗೊಂಡ ಅವು ನಿರ್ದಿಷ್ಟವಾಯಿನ ಜಾಗದಾದ ಉಂಡ ಐತ ಪ್ರಶ್ನೆ ಇಜ್ಜಿ ಮುಂದೆ ಇತ್ತೆ ಬರ್ರೆಗೊಂಡು ಭೇಟಿಗೆ ಬರೋಡು ಒಂದು ಬಬ್ಬು ಸ್ವಾಮಿ ಎಂಕಲ್ ಪನ್ನಾಗ ಬಬ್ಬು ಸ್ವಾಮಿ ಬಂದು ಗ್ರಾಮ ಪತ್ತೇರು ಪಂತ ಪನ್ನಾಗ ಬಬ್ಬು ಬರೋಡು ಒಂದು ಸರಿ ಬತ್ತದು ಮೂಲಿಪ್ಪುನು ಅಡೆಗೆ ಪೋದುದು ಉಂತುನ ವ್ಯವಸ್ಥೆ ದೈವ ಬತ್ತಿನವು ಓಲು ಉಂತೋಡು ಈಗ ನಗನಾನ್ಯಲ್ ಮತ ಒಪ್ಪುಂಡು ದಯಕೆನ್ನಾಗ ಅಪ್ಪೆನು ಬಾಲೆ ತೂಯ್ಲೆಕ್ಕ ಅಪ್ಪೆನು ಬಾಲೆ ಕಾಲುಗೊರ ತೂಯ್ಲೆಕ್ಕ ತಾನು ಗೊರ್ತಿನ ಲೆಕ್ಕಾಚಾರನು ಕೇಣ್ಣು ದೈವ ಅಗಳ್ಳ ಕೇಣ್ಣು ಇಂಚ ಮಲ್ತೊಂಬೈದಾರು ಯಾನು ಕೊರ್ತಿನ ವಾಗ್ದಾನ ಒಂದು ಹಿರಿಯ ಕಟ್ಲೆ ನಡತೊಂಬೈದಿನ ಕಾಲ ಸಂದರ್ಭದ ಆದಾತನ ಮನ್ಪಿನವು ವಿಷಯಗಳಿಗೆ ದೈವ ದೇವರನ್ನ ಮುಟ್ಟುನ ಮನ್ಪಿನ ಉಂಡು ನನ್ನೆಲ್ಲ ಸರಿಯಾವು ಇಂದು ಬರ್ತದೆ ಅಗತ್ಯ ಪುಂದಾದಕ್ಕೆ ಎನ್ನಾಗ ಬರ್ಪಿನ ಕೆಲವೊಂಜಿ ಕ್ಷೇತ್ರೋಡು ಈ ದರ್ಶನಲೇನು ಮತ ಮಲ್ತದು ಬತ್ತಿನ ಚಾಕಿರ್ದಾಗೆಲೆ ಕೊರ್ರೆಗೆ ಮತ ಇಪ್ಪುಜಿ ಈ ಅವಸ್ಥೆಯಲ್ಲಿ ಮತ ಭೇಟಿಲಿ ಬೇಜಾರು ಕಾರಣ ಆಪುಂಡು ಅಂತೂ ಆರೋಗ್ಯಕರವಾಯಿನ ಈ ಭೇಟಿ ನಡಪೋಡು
ಆರೋಗ್ಯಕರವಾಯಿನ ಒಂದಕ್ಕೆ ಸಂಬಂಧಪಟ್ಟಿನಗಲು ಲೆಕ್ಕಾಚಾರ ಮಲ್ಪೋಡು ವೇಟಿನ ಉಂತೋಡು ಪನ್ಪಿನ ಲೆಕ್ಕಾಚಾರ ತವು ಆದಿಕಾಲೋಡ ತೀರ್ಮಾನ ಉಂತಾವನ ಬತ್ತಿನಂಚಿತ್ತಿನ ದೈವದ ಆ ಕಲತ ಜನಮಂದಿಗೆ ದೈವವು ಸರಿಯಾಯಿನಂಚಿತ್ತಿನ ಸ್ಥಾನ ಸರಿಯಾಯಿನ ಮಾನ ಗೌರವ ಒಂದೇನು ಪೂರ ಕೊರೋಡು ಒಂದು ಕೊರೋಡೆ ಒಂದೇನು ಬತ್ತೆ ಖಾಲಿ ಬರಟೆ ಉಂತುದು ಅವನ ನಗಣ್ಯ ತೂಪು ನಾವು ಆಯ್ತ ಬಗ್ಗೆ ನಮಲ ಬಾರಿ ತಪ್ಪು ಅವು ಸಾನ ಇತ್ತ ದೈವದ ಕೊಡಿಯಟ್ಟು ಎಂಗ್ಲು ಕುಲ್ದು ಎಂಗುಲ್ ಅಂಚನೆ ಎಂಗ್ಲು ಸರಿ ವ್ಯವಸ್ಥೆ ಇಜ್ಜಿನ ಮಗಳು ಹೋಪಿಂದೆ ಹೋದು ಪ್ರಯೋಜನ ಹೆಚ್ಚಿ ಪಿಲಿಕಾವಡು ಎಲಿಕಾವಡು ಆತ್ಮ ವಣ್ಪನ ಉಪ್ಪುಂಡು ಅತೆ ಐತ ತನ್ನ ವಣ್ಪನ ಉಪ್ಪುಂಡು ಅವು ಜನ್ಮ ದೇವರು ಕೊಡ್ತ ನಾವು ಅತೆ ಅಂಚಾನ ಒಂದು ಪೂರ ಸರಿ ಹೆಂಗೆ ಭಾರಿ ಸಂತೋಷದ ಕಂಡ ನಮ್ಮ ಟಿವಿದ ಇತಿಹಾಸೋಡೆ ಅತಿ ಹೆಚ್ಚ ಎಂಕುಲು ದೈವ ನಡೆ ಮಲ್ತಂದಿತ್ತಂಡ ಬಬ್ಬುಸ್ವಾಮಿ ದೈವಸ್ಥಾನ ಅತಿ ಹೆಚ್ಚ ಎಂಕುಲು ಪೋತಂದಂಡ ನೀವು ದಾಯ ಬಣ್ಪೆಗಂಡ ನೆತ್ತ ಬಗ್ಗೆ ಭಾರಿ ಗೌರವ ಉಂಡು ಶ್ರದ್ಧೆ ಉಂಡು ಭಕ್ತಿ ಉಂಡು ಅಂಡ ಈ ಕಟ್ಟುಕಟ್ಲೆದ ಬಗ್ಗೆ ವಿಮರ್ಶೆ ಬಂದಾಗ ಎಂಗ್ಲು ವಿದ್ವಾಂಸರನ್ನ ನೆಟ್ಟು ಪೋನಾಗ ಒಂದೇನು ಪೂರ ನೇರ ವಿಮರ್ಶೆ ಮಲ್ಪಡ ಅವು ಕೇರ್ನಾಗ ಕೆಲವು ಜನಕ್ಕೆ ಬೇನೆ ಹಾಪುಂಡು ಕೆಲವು ಜನ ಖುಷಿ ಹಾಪುಂಡು ಆಂಡ ಈ ತುಳಿಪುನ ಸಂಘರ್ಷ ಅಂಡ ಐಟೊಂಜಿ ಬೊಳ್ಳೆ ಇವನ್ಪುನ ಪಿದೈ ಬರ್ಪುಂಡು ಸಮಾಜಕ್ಕೆ ವಾಸ್ತವ ಸತ್ಯದ ತಿರ್ಲಿ ಎತ್ತುಂಡು ಇಂಥ ದಿನ ಒಂದೇ ಮಸ್ತ್ ಪೊರ್ತುಕೊಂಡು ಇನಿ ಕಾಲು ಗಂಟೆ ನಮ್ಮ ಹೆಚ್ಚಿಗೆ ತಂಡ ಅವು ನಮ್ಮ ಕೆಜಿಂಡ 2 ಗಂಟೆಗೆ ಈ ಕಾರ್ಯಕ್ರಮ ಮುಕ್ತಾಯ ಹಾಪುಂಡು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಬೈದರು ಭಾರಿ ಎಡ್ಡೆ ಜನಕ್ಕಲ್ನ ಸಂಶಯ ಉಂಡು ಏನಕ್ಕೇನ ಪ್ರತಿ ಒಂಜಿ ಪ್ರಶ್ನೆ ಇಲ್ಲ ಕೊಡಿಮರತ ಪ್ರಶ್ನೆ ಆದಿಪ್ಪು ಅತ್ತಂಡ ಎಕಡೆ ರಥದ ಪ್ರಶ್ನೆ ಆದಿಪ್ಪು ಒಂದು ಪೂರ ಫೇಸ್ಬುಕ್ಡು ನಿರಂತರವಾದ ಬರಂತುಂಡು ಚೆಕ್ ಮಲ್ಪಲ್ಲ ಪೂರ ಬತ್ತಿನ ಪ್ರಶ್ನೆಲೇನ ಯಾನಕಳ್ಳ ಕೇನಂತುಳ್ಳೆ ಅಂಚೆನೆ ಕೆಲವೊಂಜಿ ಕಟ್ಟುಬಾಡ್ಲೆನ ಯಾನ ಮಾತ ನಿಕುಲ್ಡಲ ವಿನಂತಿ ಮಲ್ಪನೈತೆ ದಾದಕೆಂಡ ಸಮಾಜಗ ನಮ್ಮ ಪೂರ್ವ ಕಟ್ಟಿ ಎಂಚನುಂಡ ಅವೇನ ಮ್ಯಾಕ್ಸಿಮಮ್ ಅತಿ ಹೆಚ್ಚಿಗೆ ಆ ಕಟ್ಟುಪಾಡಿಗೆ ಚ್ಯುತಿದ ಅಂತಲಕ ನಡಪುಗ ಬೊಕ್ಕ ನಮ್ಮ ತನಕು ಒಂಜಿ ಅಪಮಾನ ಮಲ್ಪುನ ವ್ಯವಸ್ಥೆ ಅನ್ನಗೆ ಅವನ ಸೆಟೆದುಂತುದು ನಮ್ಮ ಅವೇನು ತಡೆಪುನ ಧರ್ಮ ಅಂಡ ಕ್ಷೇತ್ರಾಚಾರ ಕ್ಷೇತ್ರ ಕಟ್ಟುಪಾಡಲು ಒಂದೇನು ಪೂರ ಸರಿಯಾದ ಪಾಲನೆ ಮಲ್ತಂದುಂಡ ನಮ್ಗೆ ದುಂಬುದ ದಿನಗಳೇ ನಮ್ಮ ದೈವಾರಾಧನೆ ಕೂಡಿಯಡಿತ ಈ ವ್ಯವಸ್ಥೆಲು ಶಾಶ್ವತ ಆದ ಒರಿ ಉಂಡು ಭಾರಿ ಪೊರ್ಲುಡು ಇನ್ನಿತ ಈ ಕಾರ್ಯಕ್ರಮ ಬರ್ತದೆ ಒಂಜಿ ವಿಚಾರ ಜಾತಿ ಮಂಡಲದ ಬಬ್ಬುಸ್ವಾಮಿನ ಕಾರ್ಯಕ್ರಮ ಉಂಟು ಇಂಕೆಲೆ ಕೊಂಚ ಅವಕಾಶ ಅರ್ಹತೆಲ್ಲ ತುಂಬ ಸಾಧನೆ ಇಲ್ಲತ್ತೆ ಎಂಕಲ್ನ ಅರ್ಹತೆ ಸಾಧನೆಡು ಮೆರೆದಿನಾರೆಂಕಲ್ನ ಹಿರಿಯರು ಮುಕ್ಕದ ಭೋಜಪಾತ್ರಿ ಒಂದು ಎನ್ನ ಗುರುವಾರು ಇಂಕ ದರ್ಶನದ ಎಣ್ಣೆ ಗುರ್ತಿನಾರು ಮದಿಪುಡು ಕೆಳರ್ಕಲ ಬಿಟ್ಟು ಅರ್ಕಲ್ಲ ಗುಡ್ಡೆ ಬೊರ್ಕಲ್ಲ ಬದವು ನೇಜಾರ್ದ ಜಾಗೇಡು ರತ್ನಾಕರ್ ಮಧ್ಯಸ್ಥರು ಬಂದು ಒಂದು ಖಾಲಿ ದೈವದ ಒಂದತ್ತು ದೈವ ಚಾರಿತ್ರೆ ಒಂದು ಕಣ್ಣಿಗೆ ತೋಜಿನಕ್ಕ ನಾಲೈಡು ಬತ್ತಿಲಕ್ಕ ಕೆವಿಕ್ ಕೇನ್ಲಕ್ಕ ಹಿಂಪಾಯತ್ತಿನ ಒಂದು ಲೆಕ್ಕಾಚಾರ ಅತ್ತು ವಿದ್ಯೆ ಬುದ್ಧಿ ಆರೋಗ್ಯಗೂ ಅನುಗ್ರಹಗೂ ರಡ್ಡಾಯಿನ ಸಂಸಾರನ ಒಂಜಿ ಮಲ್ಪುನ ಕಟ್ಲೆ ಊರು ಗ್ರಾಮ ವೈಷಮ್ಯ ಇಡುತ್ತಿನೇನು ಒಂಜಿ ಮಲ್ಪನಂಚಿನ ಕಾರ್ಯಭಾಗಲೇಡು ಅಗಲು ಇರುವೆರು ಬಬ್ಬುಸ್ವಾಮಿನ ಧರ್ಮಡು ಕೆಲಸ ಮಲ್ತಂ ಬೈದೇರು ನನ್ನದುಂಬುಗು ನಮ್ಮ ಟಿವಿ ದೈವದ ಕಲೋಟೊಂಜಿ ಅವಕಾಶ ತಿಕ್ಕಂಡ ಎಂಕಲ್ನ ಮಾತರ್ನ ಪರವಾದ ಅಗೆರೆನ್ ಲೆತ್ತದು ಅಗಲ್ಡೊಂಜಿ ಲೆಪ್ಪು ಕೊರ್ದಿತ್ತ ಅಕಲ್ ಬತ್ತಿಜೇರಿ ಎಂಕಲ್ ಬಂದಿತ್ತ ನಿಕಲ್ ಗವಣೆರಡ ಪಂಡದಿತ್ತ ಅಕ್ಲೇನ್ ಲೆಪ್ಪೋಡು ಪಂಡದಿತ್ತ ಅಕಲ್ ಒಂಚೂರು ನರ್ಗಿಯರು ಬಂಡ ಕೆಲವು ಮಾಧ್ಯಮ ಗುರು ಬರ್ಪುಜೇರಿ ನಿಕಲು ಜವಣೆರಂತೆ ಧೈರ್ಯ ಮಲ್ತ ಬರ್ಪಾರು ನಮ್ಮ ಟಿವಿ ಅವಕಾಶ ಕೊರಂದೆ ಗುಲ್ದುಜಿ ನಿಕಲ್ ಬರಂದೆ ಗುಲ್ದಿನಾತೆ ಅರ್ಥ ಅಂಡೆ ಅಂಚಂದ ನನ್ನ ದುಂಬುಗುಲ ಈ ನಮ್ಮ ಟಿವಿದ ಚಾವಡಿ ಇಂಚಿತ್ತಿನ ನ್ಯಾಯೋಚಿತವಾಯಿನಂಚಿತ್ತಿನ ತರ್ಕಾತ್ಮಕವಾಯಿನಂಚಿತ್ತಿನ ಪಂಡ ಸುತರ್ಕಾತ್ಮಕವಾಯಿನಂಚಿತ್ತಿನ ವಿಚಾರೊಳಗೆ ಏಪಲ ವೇದಿಕೆಂಡು ಇನಿತ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಭಾರಿ ಪೊರ್ಲುಡು ಎಂಕ್ಲಿಗೆ ಮದಿಪು ಕರಿಯರೆ ಹೊಣ್ಣೆ ಗುರುಕಾರ್ರೆ ಇಡೀ ಅಮ್ಮ ಜವಣರಿಗೆ ಒಂಜಿ ಭಾರಿ ಪ್ರೇರಣೆ ನಾನು ನಿಖಲ್ನ ಕಲಕ್ಕೆ ಬೈದೆ ಅವಳು ಬತ್ತದು ನಿಖಲ್ನ ಕಲೊಟ್ಟು ಇತ್ತದು ದೈವದ ಸೇವೆದು ದೈವದ ಪ್ರಸಾದ ಪುರ ದೆತ್ತೊಂದು ಆ ಕಲರ್ದ ನಮ್ಮ ಅಗತ್ಯನ ಭಾರಿ ಗೌರವ ಉಂಡು ಅಂಚಿತ್ತ ನಕ್ಷತ್ರಡಿನಿ ಪತ್ತೇನು ಬತ್ತೊಂದು ನಡಪ ಅಂದ್ಕೊಂಡ್ರೆ ಹಿರೇಗೆ ಇನ್ನಿತ ನಮ್ಮ ಟಿವಿದ ಬತ್ತಿರ್ದು ಈ ದೈವದ ಕಲ ಕಾರ್ಯಕ್ರಮ ಬತ್ತಿರ್ದು ಉಡಲದಿಂಜಿದ್ದು ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ ಪ್ರಶಾಂತ್ ಪಾತ್ರೆಲೆ ಎಕಡೆ ಬಂಡ ನಲ್ಕನೆ ಪ್ರಾಯ ಮುಖ್ಯತ್ ಆಯನ ಯೋಗ್ಯತೆ ಸ್ಥಾನಮಾನ ಅಧ್ಯಯನಾತ್ಮಕವಾದ ಗುಣ ತುಲನಾತ್ಮಕವಾದ ವಿಚಾರ ಎಂಕುಲು ಕೇನ್ನಂಚಿತ್ತಿನ ಸಂಘರ್ಷಾತ್ಮಕವಾದ ಪ್ರಶ್ನೆ ಬೊಟ್ಟುಂಡ ಮಾತ್ರ ಶಬ್ದ ಆರಪನೆ ಈಜಿನ ಗಂಟೆ ದಿಂಡ ಶಬ್ದ ಆರಪಜಿ ಈರೆಗೆಂಕುಲು ಬೊಟ್ಟಿನಿ ದಯಕಂಡ ಸತ್ಯ ಈರಡ ದಾದ ಸತ್ಯ ಉಂಡು ಪಂಡ ಇಡೀ ಸಮಾಜದ ಬರೋದು ಈರ್ ಬಣ್ಣ ಭೋಜಪಾತ್ರಿ ಅಕಲ್ನ ಮುಖ ಅದು
ಇಡೀ ಸಮಾಜದ ಮೋನೆ ಅದು ಈರು ಎಂಕ್ಲಗಿನೇ ಈ ದೈವದ ಕಲಟ್ ಈರು ಎಡ್ಡೆ ಪ್ರಶ್ನೆಗಳಿಗೆ ಪೂರ ಉತ್ತರ ಕೊರಿಯರು ಸಮಾಜಡು ಜಾತಿ ಪುನಃ ಆನಪೊಣ್ಣು ರಡ್ಡು ಮಾತ್ರ ಪ್ರಕೃತಿಯಲ್ಲಿ ಪುರುಷರ ಮಾತ್ರ ಈ ಕಟ್ಟುಪಾಡು ಪೂರ ನರಮಾನಿ ಮಲ್ತೊಂದು ಬತ್ತಾನೆ ಆಂಡ ಪೂರ್ವಕಾಲದ ಕಟ್ಟಲೆಯನ್ನು ನಡತೊಂದು ಪೋಂಡು ಈತ ಸಂಘರ್ಷ ಆಪುಂಡು ಪನ್ಪನ ಉದ್ದೇಶಕ್ಕೋಸ್ಕರ ಮಾತ್ರ ನಮ್ಮೊಂದೇನು ಪೂರ ಪಾಲನೆ ಮಲ್ತೊಂದುಳ್ಳ ಹಿರಿಯಾಕಲ್ನ ಕಟ್ಟುಪಾಡ್ಲಿನ ಸರಿಯಾದ ಪಾಲನೆ ಮಲ್ಪುಗ ನಮ್ಮ ಪೊಸತ್ತೇನು ತೋಡುನಗ ಪರತ್ತೆ ನಿಗಿಪುನಗ ದುಂಬುದಕುಲು ದಾಯ ತೋಡ್ದು ಇಜ್ಜಾಂಡು ಪನ್ಪನೇನು ದುಂಬು ತೆರೆಯೋನಗ ದುಂಬುದಕುಲು ದಾಯ ತೋಡ್ದು ಇಜ್ಜಾಂಡು ಅವು ನಮಕ್ ತುಳಿತಗೋಸ್ಕರ ತೋಡ್ದು ಜರ ಅತ್ತ ಫಲಿತಗೋಸ್ಕರ ತೋಡ್ದು ಜರ ಪನ್ಪನ ಸರಿಯಾದ ತೆರೆಯೊಂದು ಅವೇನು ಹೊಸ ಕಟ್ಲೆ ನಮ್ಮ ಮಲ್ಪುಗ ಅಂದೆ ಅನ್ನಿಕಲ್ದ ಭಿನ್ನಾಯ ಮಲ್ತೊಂದು ಮಲ್ಪುಗ ಹೊರತಾದ ಜಾತಿ ಜನಾಂಗದ ವಿಚಾರವನ್ನು ನಿಕ್ಲೊಟ್ಟಿಗೆ ನಮ್ಮ ಏಪಲ ಉಳ್ಳ ಯಾಕಂಡ ನಮ್ಮ ಮಾಧ್ಯಮಲುಂಡ ಪ್ರತಿಯೊಂಜಿಲುಂಡ ಆ ರೀತಿಲತ್ತು ಅವೇ ಇಂಚಿತ್ತಿನ ಕಾರ್ಯಕ್ರಮ ಇದ್ದಾರೆ ಭಾರಿ ಪೊರ್ಲುಡು ಎಂಕ್ಲಗಿನಿ ಎಡ್ಡೆ ಮದಿಪು ಕೊಡ್ತಾರೆ ಇರಾಗ ಇಡೀ ಎಂಕಲ್ನ ನಮ್ಮ ಟಿ ವಿದ ವೀಕ್ಷಕ ಬಂಧುಳ್ಳ ಪರವಾದ ಕೃತಜ್ಞತಾ ಪೂರ್ವಕ ಚಿತ್ರನ ಸೋಲ್ಮೇಲಿನ ಸಂದೈತ ಮಂತಂದುಳ್ಳ ಗೌರವಾನ್ವಿತ ರಾಜೇಶ್ ಅಣ್ಣ ಇರಾಗ ಈ ಕಾರ್ಯಕ್ರಮಕ್ಕೆ ಬೈದರೆ ಎಡ್ಡೆ ವಿಚಾರಲೇನು ನಮ್ಮೊಟ್ಟಿಗೆ ಭಾರಿ ಪೊರ್ಲು ಪಟ್ಟುಂಡರು ಇರಗ್ಲ ನಮ್ಮ ಇಡೀ ನಮ್ಮ ಟಿ ವಿದ ಒತ್ತಿರ್ದೆ ಸೋಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ಬರಡಾಂಡ ಇನ್ನೊಂದು ಹಿರಿಯ ಏನಕ್ಕೆ ಜನ ಕಾರಣ ಎನ್ನ ಪಪ್ಪಲ ಚಿಕ್ಕಪ್ಪಲ ಆರ್ಲ ಮಧ್ಯಸ್ಥರು ಪಪ್ಪಲ ಆರೆಡೆ ಬರಡೊಂದಿತ್ತು ಆರ ಒಂಚಿ ಅಸವಕ್ಕೆ ಎತ್ತಿನ ಬರ್ರ ನಿಕ್ಲೇನೆ ಕಡ ಪುಡ್ದು ಕೊಡ್ತಾರೆ ಆವಡ ಈ ದಾದಗೆಂಡ ಕೆಲವೊಂಜಿ ಜನಕ್ಲೆಗ್ ವೇದಿಕೆ ಕುಲ್ದ ಪಾತ್ರೆ ಆಪುಜಿ ದೈವದ ಕರೆಕ್ಟ್ ಎತ್ಲಾಕಲು ನುಡಿ ಕರುಪೇರೆ ಇರಗೊಂಜಿ ಅವಕಾಶ ಅತ್ತಂಡ ಎಂಕ್ಲೆಗೊಂಜಿ ನಿಕ್ಲೇನು ಕುಲ್ಲವನಂಚಿತನ ಅವಕಾಶ ನಿಕ್ಲೆಗ್ ಮೂಜಿ ಜನಕಲ ಅಂಚನೆ ಒಂದೇನು ಏರುಪುರ ವೀಕ್ಷಕ ಬಂದುಳು ಈ ಮಾಧ್ಯಮದ ಮುಖೇನ ತೂಪೇರ ಖಂಡಿತವಾದ್ಲ ತುಲೆ ತುಳುನಾಡು ದೈವಾರಾಧನೆ ಕಟ್ಲೆಡೆ ಕೋರ್ದಬ್ಬುಗು ವೈದ್ಯನಾಥಗ್ ಅತ್ತಂಡ ಊರುಗುದಾತೆ ಮಾರಿಗುದೂತೆ ನಂಬಿನಾಕ್ಲೆ ಇಂಬು ಕೊರ್ಪುನಂಚಿತ್ತನ ಶಕ್ತಿಗೆ ವಿಶೇಷವಾಯಿನಂಚಿತ್ತನ ಸ್ಥಾನಮಾನುಂಡು ಅಂಚಿತ್ತಿನ ಕೋರ್ದಬ್ಬುದ ದೈವದ ಕಲಟಿ ಇನ್ನು ವಿಶಿಷ್ಟವಾದ ಕಟ್ಟುಕಟ್ಲೆಗೆ ಚುತ್ತಿದಾಂತ್ಲೆಗೆ ಸೇವೆ ಮಲ್ಪುನ ಮಾತ ಮುಖ್ಯವಾದ ದೈವ ಕೋರ್ದಬ್ಬು ಪಜೀರ್ದ ಲಕ್ಕೊಡ್ಡ ಐತಾದ ಗಗ್ಗರ್ದೆಚ್ಚಿ ಪೋಡ್ಡ ನಿಖಲ ವಾಲಗದಕ್ಲಿ ನಾನು ಸ್ಮರಿಸವೆ ಎಂಗೆ ಭಾರಿ ಹೆಮ್ಮೆ ಅಪ್ಪ ನಾನು ಭಾರಿ ಮೆಚ್ಚೆ ಆ ವಾಲಗದಕಲು ಆ ದೈವನ ಪ್ರೀತಿಡೊಂಜಿ ಅರಸನು ಕೊನೆಲಕ್ಕೆ ಎದುಕೊಂಡು ಒಂಜಿ ಮೂಜಿ ಸುತ್ತ ಬರ್ಪಿನವು ಅವು ಎಂಚಿತ್ತಿನ ಏನ ಉಡಲ್ಡ ಭಾವನಾತ್ಮಕವಾಯಿನಂಚಿತ್ತಿನ ಆ ಭಕ್ತಿ ಉರ್ಕರುನಲ್ಕ ಮಲ್ಪನಂಚಿತ್ತಿನ ನಿಖಲ ಕಲತ ವಾಲಗದಕ್ಲೆ ಪ್ರತಿ ಒಂಜಿ ಚಾಕಿರದಕ್ಲೆ ಇನ್ನು ಅಂಗಿ ಪಾಡಂದೆ ನಿಖಲು ಕುಂಟು ವಸ್ತ್ರ ಒವೇ ತೊತ್ತಲೆ ಅಂಗಿ ಪಾಡಂದೆ ಆತಿ ನಿಷ್ಠೆಡು ದೈವದ ಜಿಟಿಗೆ ಆದಿಪು ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ಚಾಕಿರಿ ಮಲ್ಪರೆ ಇಡೀ ದೈವದ ಕಂಬೆರ್ಲ ಕಲತ ಕೋರ್ದಬ್ಬು ಕಲತ ಪ್ರತಿ ಒಂಜಿ ಚಾಕಿರಿದಾಕ್ಲೆಗಳ ನಮ್ಮ ಟಿ ವಿದ ಅವತ್ತಿರದ ಸೊಲ್ಮೇಲು ಏರು ವೀಕ್ಷಕ ಬಂದುಳು ತೊಗೊಂದುಳ ನಿಖಲೆಗಳ ಸೊಲ್ಮೇಲು ಆತ್ಮೀಯ ವೀಕ್ಷಕ ಬಂದುಳೆ ನಿರಂತರವಾದ ದೈವದ ಕಲಾ ಕಾರ್ಯಕ್ರಮ ನಾನು ದುಂಬರಿಪೇರೆ ನಿಕುಲತ್ತುವಡು ಅವಕಾಶ ಕಲ್ಪಿಸಬಿಡು ಇನಿತ ಈ ದೈವದ ಕಲಕ್ಕೆ ಏರ್ಪುರ ಲೆಪ್ಪು ಕೊರಿಯರ ಏರ್ಪುರ ತುಯ್ಯರ ನಿಖಲೆಗೆ ಮಹಾತೆರೆಗಳ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೆ ಸಂದೇತ ಮಲ್ತೊಂದುಳ್ಳ ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲು